ಪರ್ಬ ಬತ್ತುಂಡು ಹೊಸ ವರ್ಷ ಬತ್ತುಂಡು ಹೊಸ ಕಳೆನ ಕಂತುಂಡು ಹೊಸ ಕಳೆನ ಕಂತುಂಡು ಬಿಸು ಪರ್ಬ ಬತ್ತುಂಡು ಹೊಸ ವರ್ಷ ಬತ್ತುಂಡು ಹೊಸ ಕಳೆನ ಕಂತುಂಡು ಹೊಸ ಕಳೆನ ಕಂತುಂಡು ಹೊಸ ಕರನ ಕಟ್ಟುದು ಹೊಸ ಜನನ ಮಾಕನ ಹೊಸ ಕರನ ಕಟ್ಟುದು ಹೊಸ ಜನನ ಮಾಕನ ಹೊಸ ಹೊಸ ವರ್ಷ ಬತ್ತುಂಡು ಹೊಸ ಕಳೆನ ಕಂತುಂಡು ಬಿಸು ಪರ್ಬ ಬತ್ತುಂಡು ಹೊಸ ವರ್ಷ ಬತ್ತುಂಡು ಹೊಸ ಕಳೆನ ಕಂತುಂಡು ಹೊಸ ಕಳೆನ ಕಂತುಂಡು ಬೆಲ್ಲ ತಿಂದದ ಪಿರತ ಬೇನೆ ಮರುತದ ಕುಕ್ಕು ತಪ್ಪದ ತೋರಣ ಬಾಕಿಲಗ ಕಟ್ಟದ ಬೇವು ಬೆಲ್ಲ ತಿಂದದ ಪಿರತ ಬೇನೆ ಮರುತದ ಕುಕ್ಕು ತಪ್ಪದ ತೋರಣ ಬಾಕಿಲಗ ಕಟ್ಟದ ರಂಗೋಲಿದ ಚಿತ್ತಾರ ಮಲ್ತದ ಎತ್ಕೊನುಗ ಹೊಸ ವರ್ಷನ ಮನಸ್ಸು ದಿಂಜಿದ ರಂಗೋಲಿದ ಚಿತ್ತಾರ ಮಲ್ತದು ಎಪ್ಪನುಗ ಹೊಸ ವರ್ಷನ ಮನಸ್ಸು ದಿಂಜಿದು ಬಿಸು ಪರ್ಬ ಬತ್ತುಂಡು ಹೊಸ ವರ್ಷ ಬತ್ತುಂಡು ಹೊಸ ಕಳೆನ ಕಂತುಂಡು ಹೊಸ ಕಳೆನ ಕಂತುಂಡು ಮಾತೆರೆಗ್ಲಾ ಸೊಲ್ಮೆಲು ಬಿಸು ಪರ್ಬ ಬತ್ತುಂಡು ಬಿಸು ಪರ್ಬ ಬತ್ತುಂಡು ಹೊಸ ಕಲೆನು ಕಂತುಂಡು ಅಂದು ಲೋಕೊಡುಪ್ಪುನ ಮಾತಜೀವಿ ರಾಶಿಗ್ಲ ಹೊಸ ಶಕ್ತಿ ಹೊಸ ಉತ್ಸಾಹ ಕೊರ್ಪಿನ ನಮ್ಮ ತುಳುವೆರು ಅಂಚೆನೆ ಬೇತೆ ಬೇತೆ ಪುದರ್ಡು ಆಚರಿಸವನ ಬಿಸು ಪರ್ಬದ ಎಡ್ಡೆಪ್ಪುಲು ಯಾನು ಆಲ್ ಅಮೆರಿಕನ್ ತುಳು ಅಸೋಸಿಯೇಷನ್ದ ಮಿಶಿಗನ್ದ ಅಂಬಾಸಿಡರ್ ಪ್ರಜ್ವಲ್ ಶೆಟ್ಟಿ ನಮ್ಮ ಇನಿತ ಲೇಸಡು ಬಿಸು ಪರ್ಬದ ಬಗ್ಗೆ ಒಂಜಿಯಲ್ಲಿಯ ಪರಿಚಯ ಅಂಚೆನೆ ಅಮೆರಿಕಡು ಆ್ಯಂಡ್ ಕೆನಡಾಡು ಪುನಃ ಎಲ್ಲೆಲ್ಲಿಯ ಜೋಕ್ಲಿಡ್ದು ಬತ್ತಿನ ಮಲ್ಲ ಮಲ್ಲ ಹಿರಿಯರ ಮುಟ ಅಕ್ಲ ಬಿರ್ಸದಿಗೆ ತೋಜಾರಪಿದಾಡ್ತೀರು ನಮ್ಮ ಇನ್ನಿತ ಕಾರ್ಯಕ್ರಮನು ಗಣೇಶ ದೇವರನ್ನು ನೆನೆತೊಂದು ಶುರು ಮಲ್ಪುಗ ಇತ್ತೆ ಪ್ರಾರ್ಥನೆ ಇನ್ವೊಕೇಶನ್ ಮಲ್ಪದ ಬರೊಂದುಲೇರು ರಿತೇಶ್ ಸುವರ್ಣ ಫ್ರಮ್ ಫ್ಲಾರಿಡಾ. गणनायकाय गणदैवताय गणाध्यक्षाय धीमहि गुणशरीराय गुणमण्डिताय गुणेशानाय धीमहि गुणातीताय गुणाधीशाय गुणप्रविष्टाय धीमहि एकदन्ताय वक्रतुण्डाय गौरीतनयाय धीमहि गजेशानाय बालचन्द्राय श्रीगणेशाय धीमहि
गानचतुराय गानप्राणाय गानान्तरात्मने गानोत्सुकाय गानमत्ताय गानोत्सुकमनसे गुरुपूजिताय गुरुदैवताय गुरुकुलस्थायिने गुरुविक्रमाय गुह्यप्रवराय गुरुवे गुणगुरुवे गुरुदैत्यकलक्षेत्रे गुरुधर्मसदाराध्याय गुरुपुत्र परित्रात्रे गुरुपाखण्ड खण्डकाय गीतसाराय गीततत्त्वाय गीततोत्राय धीमहि गूढगुल्फाय गन्धमत्ताय गोजयप्रदाय धीमहि गुणातीताय गुणाधीशाय गुणप्रविष्टाय धीमहि एकदन्ताय वक्रतुण्डाय गौरीतनयाय धीमहि गजेशानाय बालचन्द्राय श्रीगणेशाय धीमहि ಧನ್ಯವಾದಗಳು ಜಿತೇಶರೇ. ಇತ್ತೆ ನಮ್ಮ ಮಾತಾ ತುಳು ಬಂಧುಲೇನು ಎದುಕೊಂಡ್ರೆ ಬರೊಂದುಲ್ಲೇರು ನಮ್ಮ ಆಟದ ಬೋರ್ಡ್ ಆಫ್ ಡೈರೆಕ್ಟರ್ಸ್ ಚೇರ್ಪರ್ಸನ್ ಡಾಕ್ಟರ್ ಶ್ರೀಧರ ಆಳ್ವ. ಮಾತರೆಗ್ಲ ಸೊಲ್ಮೆಲು ಬೊಕ್ಕ ಬಿಸುತ ಎಡ್ಡೆಪ್ಪಲು ಯಾನು ಶ್ರೀಧರ ಆಳ್ವ ಕ್ಯಾಲಿಫೋರ್ನಿಯಾದ ಪಾತೆರದುಲ್ಲೆ ಅಖಿಲ ಅಮೆರಿಕದ ತುಳುವೆರನ ಅಂಗಣದ ಪದಾಧಿಕಾರಿಲಾದ ಎಂಕುಲು ಒಂಜಿ ವರ್ಷದ್ದು ನಡಪೋದು ಬತ್ತಿನ ಈ ಸಂಸ್ಥೆದ ಪುಟ್ಟಿನ ದಿನನು ಎಂಕ್ಲಿನ ಒಟ್ಟಿಗೆ ಆಚರಣೆ ಮಲ್ತೊಂದು 2ನೇ ವರ್ಷಡ್ ನನಲ ಎಡ್ಡೆನ ಬುಳೆವಣೆ ಪಂಡದು ಆಶೀರ್ವಾದ ಮಲ್ಪನ ಬತ್ತಿನ ನಿಕ್ಲೆನ ಮಾತರೆಲ್ಲ ಈ ಇನಿತ ಲೇಸಿಗೆ ದುಂಬತ್ತ ಎದ್ಕೊಂಡ್ವೆ. ಅಮೆರಿಕ ಉಡುಪಿನ ತುಳುವೆರು ಮಾತೆಲ್ಲ ಹಳ್ಳಿಡು ಪುಟ್ಟದು ಬುಳೇನಕ್ಲಾತ್ತು ಅಂಚಾದು ಬಿಸುತ ಮಹತ್ವ ಬಿಸುನು ಆಚರಣೆ ಮಲ್ಪುನ ಕಟ್ಟಲೆನು ಸರಿಯಾದ ತೆರಿನಕ್ಲಾತ್ತು. 5 ನಂಕ ತೆರಿಪಾರ ಬತ್ತಿನ ಜಾನಪದ ಸಂಶೋಧಕರಾಯನ ಶ್ರೀ KL ಕುಂದತ್ತಾಯರೇನು ಈ ಇನಿತ ಲೇಸಗೆ ಮಾನಾದಿಗದ ಭಿನ್ನರಾದ ಬರಡೊಂದು ಆಟದ ಪರವಾದ ಕೇಳೊಂದುಲ್ಲೆ ಅಂಚನೆ ಡಾಕ್ಟರ್ ದಿನಕರ್ ರಾಯ್ ಮುಲ್ಪ ಸೇರಿನ ಬಂಟೆರಿಗೆ ಎಡ್ಡ ಪರಿಚಯದಾರ 6 ಇನಿ ಅಮೆರಿಕೊಡು ತುಳುನು ದಾಯ ಒರಿಪಾವಣು ಪಂಡದು ನಂಕ ಪನಿಯರೆ ಈ ಲೇಸದ ಮಲ್ಲ ಭಿನ್ನರಾದ ಬರಡೊಂದು ಆಟದ ಪದಾಧಿಕಾರಿನ ಪರವಾದ ಯಾನು ಕೇಳೊಂದುಲ್ಲೆ ಅಂಚನೆ ಈ ನಮ್ಮೊಟ್ಟಿಗೆ ತನ್ನ ಅನುಭವಗಳನ್ನು ಪಟ್ಟಣ ಬತ್ತಿನ ಶ್ರೀ ಸಂತೋಷ್ ಉಡುಪಿ ಆರೆಲ್ಲ ಈ ಲೇಸಿಗೆ ಮೋಕೆಡು ಎದುಕೊನ್ವೆ. ಆಟದ ಗುರಿಕಾರರಾದ ಅಮೆರಿಕೊಡು ತುಳು ಬುಳೆಯರ ಕಾರಣೀಕರ್ತರಾಯಿನ ಶ್ರೀ ಭಾಸ್ಕರ ಶೇರಿ ಗಾರೆಡ ಇನಿತ ಲೇಸದ ಗುರಿಕಾರ್ಮೆ ನಡಪಾದ ಕೊರಡು ಪಂಡದು ಯಾನು ಕೇಳೊಂದುಲ್ಲೆ ಅಂಚನೆ ಎಂಕ್ಲೆಗ್ ಎಡ್ಡೆಪ್ಪು ಬಯಸಿನ ಅವತ್ತಂದೆ ಇನಿ ಎಂಕ್ಲೆಗ್ ಮನೋರಂಜನೆ ಮಲ್ಪರ ಬತ್ತಿನ ಬೊಕ್ಕ ಸೇರಿನ ನಿಕ್ಲೆನು ಮಾತರೆಲ್ಲ ನನರ ಲೇಸಿಗೆ ಎದುಕೊಂಡು ದುಂಬುದ ಸಭಾ ಕಾರ್ಯಕ್ರಮನು ಮುಂದುವರೆಸಾವುದಿಲ್ಲ. ಸೊಲ್ಮೆಲು ಶ್ರೀಧರ ಆಳ್ವರೆ ನಮ್ಮ ಇನಿತ ಬಿಸು ಪರ್ಬದ ಲೇಸಿಗೆ ಮಾನಡಿಗದ ಬಿನ್ನೆರಾದ ಕುಡ್ಲಾರ್ದು ಬೈದಿರು ಕೊಂಜಾರು ಲಕ್ಷ್ಮೀಕಾಂತ ಕೊಂಡಂತಾಯರು ನಮ್ಮ ಮಾನಡಿಗದ ಬಿನ್ನೆರೇನು ಒಂಜಿ ಎಲ್ಲಿಯ ಪರಿಚಯ ಮಲ್ತು ಕೊರಡುಂದು ನಮ್ಮ ಆಟದ ಸೆಕ್ರೆಟರಿ ಆಯ್ನ ಪ್ರಕಾಶ್ ಉಡುಪೇರಡ ಕೇನೊಂದೆ. ಸೋಲ್ಮೆಲು ಮೇರು ಅದಮಾರು ಕುಂಜೂರು ಎಲ್ಲೂರು ಗ್ರಾಮದ ನಿವಾಸಿ, MA in ಕನ್ನಡ, a reporter, an editor, research scholar pertaining Tulu and ತುಳುನಾಡು culture and traditions. 100ಕ್ಕೂ ಹೆಚ್ಚು ದೇವಾಲಯಗಳ ಜೀರ್ಣೋದ್ಧಾರದ ಸಂದರ್ಭದಲ್ಲಿ ವಿಧಿವಿಧಾನಗಳನ್ನು ಸಮೀಪದಿಂದ ಗಮನಿಸಿ ತಜ್ಞರೊಂದಿಗೆ ಚರ್ಚಿಸಿ ದೇವಾಲಯ ಸಂಸ್ಕೃತಿ ಎಂಬ ಬರಹವನ್ನು ಮತ್ತು ದೇವಾಲಯ ಪೂರ್ವೋತ್ತರ ಪುಸ್ತಕ ಪ್ರಕಟಿಸಿದ್ದಾರೆ. ಪಂಚವಾದ್ಯಗಳ ನುಡಿತ, ಜಾನಪದಗಳ ಸಂಧಿ, ದೈವ ಪಡ್ಡಾಣ, ಕೊರಗಾಗು ಮೊಗವೀರರ ಬದುಕು, ಕುಂಬಾರಿಕೆ ಇಂತಹ ಹಲವು ಕಲೆ ಮತ್ತು ಸಾಮಾಜಿಕ ವಿಷಯಗಳನ್ನು ಸಂಶೋಧಿಸಿ ಬಹಳಷ್ಟು ಲೇಖನಗಳನ್ನು ಪ್ರಕಟಿಸಿದ್ದಾರೆ. ಯಕ್ಷಗಾನ ವೇಷಧಾರಿ, ಅರ್ಥಧಾರಿ, ಸಂಯೋಜಕರಾಯನ ಮೇರೆ
ಮುಂಬೈದ ಯಕ್ಷಗಾನ ಸಾಹಿತ್ಯ ಸಮ್ಮೇಳನಡು ಅಧ್ಯಕ್ಷರಾಗಿದ್ದಾರೆ. ಪುರಾತನ ನಾಗವನಗಳ, ದೇವಸ್ಥಾನಗಳ, ನಾಗಬ್ರಹ್ಮಸ್ಥಾನಗಳ, ಗರಡಿಗಳ ಆರಾಧನೆ ಪೂರ್ವ ದಿನಗಳಲ್ಲಿ ಇದ್ದ ರೋಚಕ ವಿಧಿಗಳ ದಾಖಲೀಕರಣ ಮತ್ತು 50ಕ್ಕೂ ಹೆಚ್ಚು ಪ್ರಕಟಣೆ. ನಮ್ಮ ತುಳುನಾಡಿನ ಒಂದು ಕಲೆ ಸಿರಿಕತೆ. ಇದರ ಬಗ್ಗೆ ಇವರ ವಿಶೇಷ ಅಧ್ಯಯನ ಮಾಡಿ ಲೇಖನಗಳನ್ನು ಮತ್ತು ಸಿರಿನೆಡೆ ಪೇರೂರು ಆಲಡೆ ಪುಸ್ತಕವನ್ನು ಪ್ರಕಟಿಸಿದ್ದಾರೆ. ಭೂತಾರಾಧನೆ ಕಲಾವಿದರನ್ನು ಸಂದರ್ಶನ ಮಲ್ದುದು, ಅಣಿ ನಿರ್ಮಾಣ ಬಣ್ಣಪಾಡನ ವಿಷಯದ ಅಧ್ಯಯನ ಮಲ್ತದು, ಅಣಿ ಆರಾಧಲ ಸಿರಿಸಿಂಗಾರ ಪಂಪಿ ಗ್ರಂಥ ರಚನೆ ಮಾಡ್ತಿದೆ. ಅಂಚನೆ ಸಾಮಾನ್ಯ ಕೋಲ ನೇಮಗೂ ಮಿಗಿಲಾಯಿನ ಧರ್ಮ ನೇಮದ ವಿಚಾರಗಳು ಮೇರನ ಪುಸ್ತಕ ಪ್ರಕಟಣೆ ಆತಂಡು. ಕುಂಜೂರು ಕುವರ, ಯಕ್ಷಗಾನದಲ್ಲಿ ಸೀತಾನದಿ ಪ್ರಶಸ್ತಿ, ಸಂಶೋಧನಾ ಮಹೋಪಾಧ್ಯಾಯ ಪ್ರಶಸ್ತಿ, ವಿದ್ಯಾರತ್ನ ಪ್ರಶಸ್ತಿ, ಅದಮಾರು ಹಾಗೂ ಪಲಿಮಾರು ಮಠಾಧೀಶರಿಂದ ಕೃಷ್ಣಾನುಗ್ರಹ ಪ್ರಶಸ್ತಿ ಮತ್ತು ಜಾನಪದ ಭೂಷಣ ಸನ್ಮಾನ. ಇದು ಹಲವಲ್ಲಿ ಬರೀ ಕೆಲವು ಗೌರವಗಳಷ್ಟೇ. ಅನೇಕ ಯಕ್ಷಗಾನ ಜಾನಪದ ವಿದ್ಯಾಸಂಸ್ಥೆಗಳು ಧಾರ್ಮಿಕ ಪೀಠಗಳಲ್ಲಿ ಈ ಎಲ್ಲ ವಿಷಯಗಳ ಬಗ್ಗೆ ಉಪನ್ಯಾಸ ಮಾಡಿದ್ದಾರೆ, ಗೌರವಾರ್ಪಣೆ ಕೂಡ ಪಡೆದಿದ್ದಾರೆ. ಐ ವುಡ್ ರಿಯಲಿ ಫಾಲ್ ಶಾರ್ಟ್ ಆಫ್ ವರ್ಡ್ಸ್ ಟು ಇಂಟ್ರೊಡ್ಯೂಸ್ ನಮ್ಮ ಇನಿದ ಬಿನ್ನೇರ್ ಶ್ರೀ ಕುಂಜೂರು ಲಕ್ಷ್ಮೀನಾರಾಯಣ ಕುಂದಂತಾಯರ್. ಬಲೆ ಆರ್ಯನ ವಿಚಾರಂಕೊಳೆನ ಕೇಳುಗ. ಶ್ರೀ KL ಕುಂದಂತಾಯರೇ, ನಿಮಗೆ ಸ್ವಾಗತ. ಸೊಲ್ಮೆಲು ತುಳುವಪ್ಪೆನ ಬಾಲೆಲೆಗ ಮಾತೆರೆಗಳ ತರೆದಗ್ಗಾವೆ ಅಂಚನೆ ಯುಗಾದಿದ ಎಡ್ಡೆಪ್ಪುನಿ ಪಂಡ. ಯುಗಾದಿಯಿಂದ ಪಂಡ ಕೃಷಿ ಸಂಸ್ಕೃತಿನ ನಮ್ಮೊಂದು ಅಥವಾ ಕೃಷಿ ಸಂಸ್ಕೃತಿನ ಆಧರಿತೊಂದು ಮಣ್ಣು ನಂಬೊಂದು ಬದುಕಿನ ನಮ್ಮ ಕೃಷಿಗೆ ತೊಡಗುನ ದಿನನೇ ಯುಗಾದಿ. ಪಗ್ಗುದ ತಿಂಗೊಡೆ ನಂಗೆ ಯುಗಾದಿ ಬರ್ಪುನು, ಮೇಷ ಮಾಸದ ಸುರುತ ದಿನ ನಂಗೆ ಯುಗಾದಿ ಬರ್ಪುನು. ಅಂಚಾದೊಂದು ಯುಗಾದಿ, ಯುಗಾದಿ, ಬಿಸು ಬೊಕ ವಿಷು, ಈ 4 ನಮನೆಡು ಈ ಪರ್ಬನ ನಮ್ಮ ಆಚರಣೆ ಮಾಡ್ಬೋದು. ಒಂದು ಪರ್ಬಂದು ಬಂಡ ಮಲ್ಲ ಗಾಂಡಿಗೆ ಉಚಿತ ಪರ್ಬದ ಆಲತ್ತು ಒಂದು ಕೃಷಿಗೆ ತೊಡಗುನ ಪರ್ಬ. ತುಲೆ ಮೇಷಮಾಸದ ಈ ಸುರುತ ದಿನ ಅಥವಾ ಪಗ್ಗುದ ಒಂಜಿ ಪೋಪುನ ತಾನಿ ಪುಲ್ಯಾನಗ ಕಣಿದೂಪುನೊಂದು ಒಂದು ಸಂಪ್ರದಾಯ ಬೇತೆ ಉಂಡು. ಅವು ಅಂಚನೆ ಅವು ತುಳುನಾಡದ ಒರ್ಮೆಲ ಕಣಿತೂಪಿನ ಸಂಪ್ರದಾಯ ಇಚ್ಚಿ ಅಂಡ್ ಒಂಜಿ ಮರ್ಗಿಲ್ಡ್ ಈ ಕಣಿತೂಪಿನ ಅಂತ ಪಂಪರ ಒಂಜಿ ಸಂಪ್ರದಾಯ ಉಂಡು. ಈ ಸಂಪ್ರದಾಯ ಇಂಚ ಅಂದ ಕೇಂಡ ಒಂಜಾತು ಪರಂದು ಒಂಜಾತು ಗೋಕುದ ಬೀಜತ್ತಿನ ಗೋಕುಲು ಕುಕ್ಕು ಈ ಸಂದರ್ಭಗಳು ಹೂ ಮಾತ ಈ ಫಲವಸ್ತುలు ನಂಗೆ ಒದಗೊಂಡ ಅವೇನು ಮಾತ ಒಟ್ಟು ಮತ್ತು ದೇವರನ್ನ ಎದುರುಡು ದೀಪನೆ ಐ ತೊಟ್ಟು ಒಂಜಿ ತಾರಾಯಿನ ದೀಪನೆ ಒಂಜಿ ಕನ್ನಡಿನ ದೀಪನೆ ಒಬ್ಬ ಇತ್ತೀಚೆಗೆ ಸಂಪ್ರದಾಯದ ಪ್ರಕಾರ ಒಂದು ಪಂಚಾಂಗನ್ನ ಇಟ್ಟು ದೀದು ಏಪ ದುಮಿನಾನಿ ರಾತ್ರಿ ಒಂದು ದೀಪ ಮನದಾನಿ ಕಾಂಡೆ ಲೆಕ್ಕದ ಸುರೂಟು ಈ ಫಲವಸ್ತುಲಿನ ಈ ಕನ್ನಡಿನ ಮುಂದಿನ ಮಾತ ತೂಪನ ಮೂಲಕವಾದ ನಮ್ಮ ಸಮೃದ್ಧಿನ ತೂಪ ಅಂದ ಲೆಕ್ಕ, ನಮ್ಮ ಪೊಲಿನ ತೂಪ ಅಂದ ಲೆಕ್ಕ. ನೆಟ್ಟು ಮಾತೆಟ್ಲ ಒಂಜಿ ರೀತಿಯ ಪೊಲಿ ಉಂಡು, ಒಂಜಿ ಸಮೃದ್ಧಿ ಉಂಡು ಒಂದು ಅರ್ಥ. ಅಂಚ ಈ ಕಣಿತು ಒಂದು ಲಕ್ಕಿನ ನಮ ಇಲ್ಲಿಡು ಗುರು ಹಿರಿಯರಿಗೆ ಪೂರ ಅಡ್ಡ ಊರಿನ ಒಂಜಿ ಸಂಪ್ರದಾಯ ಎಲ್ಲ ಉಂಡು. ಅಲ್ಪಡಿದ ಬೊಕ್ಕ ಈ ದೇವಲ್ಯಗೂ ಮಾತ ಪೋದು, ದೇವಲ್ಯಗೂ ದೇವರಿಗೆ ನಮಸ್ಕಾರ ಮಲ್ಪನು, ನಮ್ಮ ಕುಟುಂಬದ ಹಿರಿಯರೆಲ್ಲ ಉಳ್ಳಿಡ ಅಕ್ಕನ ಇಲ್ಲಗ ಹೋದು ನಮಸ್ಕಾರ ಮಲ್ಪನ ಒಂಜಿ ಸಂಪ್ರದಾಯ ಎಲ್ಲ ಉಂಡು. ಒಂದು ಕಣಿತುವುದು ಮಲ್ಪನ ಕರ್ತವ್ಯ. ಬೆನ್ನಿದ ಮಗೆ ಒಂದೇನು ಮಾತದ ಅಲ ಮಲ್ಪುಜಿ ಆಯ್ ಪುಲ್ಯನ ಲಗಿ ನಾಯರ ಪುಗ್ಗಿಡು ದಿಗೊಂದು ಎರಲೇನು ದೇರೊಂದು ಆಯ್ ಕಂಡುకు ಪೋದು 4 ಸುತ್ತು ದಪ್ಪುದೆ ಅಲ್ಪಡ್ದೋಕ ಕಂಡದ ಒಂಜಿ ಮೂಲೆಡು ಒಂಜಿ ಪುಂಡಿ ಬಿತ್ತು ಪಾಡುವೆ. ಈ ಪುಂಡಿ ಬಿತ್ತು ದಾಯಕ ಪಾಡು ಒಂದು ಕೆಂಡ ಈ ವರ್ಷದ ಕೃಷಿಗೆ ತೊಡಗರೆ ಸುರುಟು ನೇಜು ಪಾಡಿನ ಒಂಜಿ ಸಂಪ್ರದಾಯದ ಆಯ್ ಒಂಜಿ ಪುಂಡಿ ಬಿತ್ತಿನ ಪಾಡುವೆ. ಈ ಪುಂಡಿ ಬಿತ್ತು ಪಾಡ್ದು 4 ಮಾದಾದ ಪುಂಡಿ ಬಿತ್ತು ಪಾಡ್ನು ಅಲ್ಪಡ್ದು ಬೊಕ್ಕ ಇಲ್ಲಗ ಬರ್ಪನೆ. ಒಂದು ಪಗ್ಗುಡು ಒಂಜಿ ಪೋನಗ, ಈ ಪಗ್ಗುಡು 12ಮ ಪೋನಗ ನಮ್ಮ ಒಂಜಿ ಸಂಪ್ರದಾಯ ಉಂಟು ನೇಜುಪಾಡ್ನು ದುಂಬುದ ಕೃಷಿಗೆ ನೇಜುಪಾಡಿನ ಸಂಪ್ರದಾಯ. ಈ ನೇಜುಪಾಡ್ನಾಗ ಈ ವರ್ಷ ಎಂಚ ಬರ್ಸ ಎಂಚ, ಈ ವರ್ಷ ಕಪ್ಪು ಗೆಡ್ಡೆನ ಅಥವಾ ಬೊಲ್ದು ಗೆಡ್ಡೆನ ಪಂಡ ಕಜಬಿದೆ ಕೆಡ್ಡೆನ ಅಥವಾ ಮಡಿಬಿದೆ ಕೆಡ್ಡೆನ ಇಂದೇನು ತೊರಿಯನ್ನು ಒಂಜಿ ಕ್ರಮ ಇತ್ತು ನಮ್ಮ ಒಂದು ಯುಗಾದಿದ ವಿಶೇಷವಂತ. ಯುಗಾದಿ ದಾನಿ ಅಥವಾ ಯುಗಾದಿ ಕರೆದು ಒಂಜಿ ವಾರ ಒಂಜಿ 10 ದಿನ ತೊಲೈ ಊರದ ದೇವಲ್ಯಡು ಗುತ್ತುದ ಇಲ್ಲಡು ಅಂಚನೆ ಐಗಳ ಮಟ್ಟುಟು ಬೇತೆ ಬೇತೆ ಎಡ್ಡೆಪ್ಪುದ ಜಾಗ್ಲೆಡು ಮಠ ಮಾನ್ಯಲೆಡು ಪೂರ ಯುಗಾದಿ ಫಲ ಓದುನು ಒಂದು ಸಂಪ್ರದಾಯ ಉಂಟು. ಯುಗಾದಿ ಫಲ ಓದುನು ಪಂಡ ಆ ವರ್ಷ ವಾವಾ ರಾಶಿಡು ವಾವಾ ಗ್ರಹಗಳು ಉಪ್ಪೇರು ವಾವಾ ಗ್ರಹಗಳಿಗೆ ಅಧಿಕಾರ ಉಂಟು. ಇಂದು ಮಾತ್ರ ವಿಷಯ ಆಂಡ ಈ ಬೆನ್ನಿದಾಯಗ ದಾದ ಕೆಬ್ಬಿಕೊಡ್ದು ಕೇಂದ್ರ ಒಬ್ಬೆ ಈ ಸರ್ತಿ ಎಂಚ ಕಪ್ಪು ಗೆಡ್ಡೆನ ಮತ್ತು ಈ ಸರ್ತಿ ಬೊಲ್ದು ಗೆಡ್ಡೆನ ಪಂಡ ನಂಗೆ ಕಜಬಿದೆ ಅನ್ನ ಪಾಡೋಡ ಮಡಿಬಿದೆ ಪಾಡೋಡ. ಈ ನಿರ್ಧಾರ ಪುಂಡಿ ಬಿತ್ತು ಪಾಡ್ದು ಪಗ್ಗುದ ಒಂಜಿ ಪೋಪಿನ ತಾನಿ ಪುಂಡಿ ಬಿತ್ತು ಪಾಡಿ ಬೊಕ್ಕ ಈ ನಿರ್ಣಯ ಮಲ್ತದ ದೇಶದ
ಪಗ್ಗುಡು ಪದ್ನೆಡುವ ಪೋನಾಗ ಇಡೀ ಕೃಷಿಕ ಆಯ್ಗು ಆ ವರ್ಷದ ಬೆನ್ನಿಗೆ ಏತು ಬೋಡ ಆತು ನೇಜಿ ಬೋಡನ ಸಂಪ್ರದಾಯ ಅಂಚಾಂಡ ಆಯ್ ಬೊಕ್ಕ ಬರ್ಸ ಏತು ಬರ್ಪುಡು ಅಂತೇಳಿ ಒಂಜಿ ತೀರ್ಮಾನ ಅಲ್ಪ ಕೆಬಿ ಕೊಡುದು ಕೇಳಿರ ನಾನು ಭಾರಿ ಜನ ಈ ಕೃಷಿಕರು ಅಥವಾ ಬೆನ್ನಿದ ಜೋಕುಳು ಈ ಯುಗಾದಿ ಪದಕ್ಕೆ ಏನು ಅಲ್ಪ ಪೋಯರಂಡ ಪೋದು ಅಕಲಿಗೆ ಬೇತವ ಶಾಸ್ತ್ರದ ಅಗತ್ಯ ಜ ಅಕಲಿಗೆ ಬೋಡಾಯ ನೆಂಚನ ಈ ಸರ್ತಿ ಬರ್ಸ ಏತು ಕೊಳಗ ಬರ್ಸ ನಿಕಲು ಕೇಂದ್ರ ಪರೆಯವು ಬಹಳ ಒಂಜಿ ಜನಪ್ರಿಯವಾಯಿನ ಶಬ್ದ ಏತು ಕೊಳಗ ಬರ್ಸ ಬರ್ಪುಡು ಅಂದರೆ ಏತು ಪ್ರಮಾಣದ ಬರ್ಸ ಬರ್ಪುಡು ಅಲ್ಪಡ್ದು ಬೊಕ್ಕ ದಾನ ತುಫಾನ್ ಮೀನುಂಡ ಎಂಚ ಈ ಸರ್ತಿ ಕಜ ಬಿದ್ದಾವ ಮಡಿ ಬಿದ್ದಾವ ಒಂದು ನಿಜವಾದ ಯುಗಾದಿ ದಾನಿ ಒಂದು ಕೃಷಿಗೆ ತೊಡಗುನ ಒಂಜಿ ರೈತಗೂ ಒಂದು ತೆರಿಯೊನ್ನ ಬಹಳ ಸ್ಪಷ್ಟವಾಯಿನ ಒಂಜಿ ತೀರ್ಮಾನ ಅಂಚ ನಾಲೇರು ಮಾದವನು ಪುಂಡಿ ಬಿತ್ತುಪಾಡ್ನು ಬೇಷಡು ಪಗ್ಗುಡು 17వ ಪೋಪಿನತ್ತ ಉಲಾಯ್ಡು ಈ ನಿರ್ಧಾರನ ಮಂತ್ರ ಪಂಡ ಯುಗಾದಿ ಪದಗೇಳಿ ಬೊಕ್ಕ ಆ ವರ್ಷದ ಯುಗಾದಿ ಪದ ಅಂತ ಬಂದ್ಪುರ ಒಂಜಿ ಸಂಪ್ರದಾಯ ಬರಡ್ಡ ದುಂಬು ಕೃಷಿ ಮಲ್ತ ಜನ ಅಂದೂರಿ ಕೇಣಿಯರೆ ಅವು ಕೃಷಿ ಮಲ್ದೇರಿ ಅಂಡ ಐಕ್ ಬೇತೆ ಬೇತೆ ಈ ಪ್ರಕೃತಿ ಓದುನ ಪ್ರಕೃತಿದ ಹೆಚ್ಚು ಕಡಿಮೆ ಆಲೋಚನೆ ಮಲ್ತೊಂದು ಈ ಸರ್ತಿ ಇಂಚೆನೆ ವರ್ಷ ಬರುವ ಬೇಯಕ್ಕೆ ಮುಂದಿನ ಮಾತ ತೂದು ಮಲ್ಪುನ ಒಂಜಿ ಸಂಪ್ರದಾಯ ನಮ್ಮ ಮೌಲಿತ್ತನು ಅಂಡ ಯುಗಾದಿ ಫಲ ಕೇಳುಣ ಅಥವಾ ಓದಿನ ಒಂಜಿ ಸಂಪ್ರದಾಯ ಒತ್ತಿ ಬೊಕ್ಕ ಬಹುಶಃ ಯುಗಾದಿ ಫಲಕ್ಕೂ ಸರಿಯಾದ ಪಂಚಾಂಗವನ್ನು ಓದನ ಕ್ಲೀನ್ ಕೆಬಿ ಕುರ್ದು ಕೇಳೊಂದು ಆ ವರ್ಷದ ಬಿದೇನ ನಿರ್ಣಯ ಮಲ್ಪನೊಂಜಿ ಮಲ್ಲ ಕ್ರಮ ನಮ್ಮ ಒರ್ಮೆಲ ಉಂಟು ಅಂಚಾದು ಯುಗಾದಿ ದಾನಿ ಭವಿಷ್ಯದ ನಿರ್ಧಾರ ಆಪು ಈ ಭವಿಷ್ಯದ ನಿರ್ಧಾರ ಎಂಚಾಪುಣಂದು ಕೆಂಡ ಆ ವರ್ಷದ ಭವಿಷ್ಯದ ನಿರ್ಧಾರ ಎಂಚಾಪುಣಂದು ಕೆಂಡ ಬೆಂದಿದ ನಿರ್ಧಾರ ತುಲೆ ಈ ಪಗ್ಗುಡು ಒಂಜಿ ಪೋನಾಗ ಇಡೀ ಭೂಮಿಡೆ ಎಂಚಪ್ಪುಣಂದು ಕೆಂಡ ಮಾತ ದಿಕ್ಕಿಲ್ಲ ತೆಗಲು ಪೂರ ಚಿಗುರು ನಮ್ಮ ತೂವರ ದಿಕ್ಕು ತೆಗಲು ನಂಗೆ ತೂವರ ದಿಕ್ಕೊಂಡು ಐತರ್ಥ ಪೊಸತ್ತದ ಸಂಕೇತ ಚಿಗುರುಂದು ಬಂಡ ಪೊಸತ್ತದ ಸಂಕೇತ ತೆಗಲಿಂದು ಬಂಡ ಪೊಸತ್ತದ ಸಂಕೇತ ಇಂಚ ಈ ಪೊಸತ್ತುಲೇನ ಪೂರ ತೂವೊಂದು ನರಮಾಣಿ ಹೊಸ ವರ್ಷವು ಆಯ್ ಕಾರದಿ ಒಂದು ಪೊಸತ್ತಿನ ಆಲೋಚನೆ ಮಲ್ಪು ಎಂಚ ಆಲೋಚನೆ ಮಲ್ಪು ಎಂದು ಕೇಂಡ ತುಲೆ ಈ ಪಗ್ಗು ಪಂಪನ ಈ ತಿಂಗಳು ಊರೊರ್ಮೆ ತೇರು ಆಯನ ಅಂಕ ಒಟ್ಟಾರೆ ಗೌಜಿ ಈ ಗೌಜಿದ ನಡುಟ್ಟೆ ಈ ಕೃಷಿ ಕುಂಜಿ ತೊಡಗುನಂಜಿ ಸಂದರ್ಭ ನನಗೆ ಒಂದೇ ದಿನ ಪಗ್ಗುಡು ಬೇಷುಡು 10 ಪೋಯಿನಟ್ಟ ಈ ತೇರಾಯನ ತಗೌಜಿ ಊರೊರ್ಮೆ ಅಲ್ಪಡ್ದು ಬೊಕ್ಕ ಕೃಷಿಗೂ ತೊಡಗದಾಂಡೆ ಅಂಚೆ ಈ ಬೇಷ 10 ಪೋಪನತ್ತ ಕೃಷಿಗೂ ತೊಡಗುನಕ್ಕೆ ಪೂರ್ವಭಾವಿಯಾದ ಈ ಕೃಷಿತ ಬಿತ್ತುಪಾಡ್ನ ಅಥವಾ ಪುಂಡಿ ಬಿತ್ತುಪಾಡ್ನು ನಾಲೇರು ಮಾದವನು ಬೊಕ್ಕ ಯುಗಾದಿ ಫಲದ ಪ್ರಕಾರವಾದ ನಮ್ಮ ಎಂಚಿನ ತೆರೆಯುಂಡನ ಆ ಪ್ರಕಾರ ಬಿತ್ತುಪಾಡ್ನು ಕಜ ಬಿದ್ದೇವ ಮಡಿಬಿದ ಒಂದು ಯುಗಾದಿದ ಬಹಳ ಸ್ಪಷ್ಟವಾಯಿನ ಒಂಜಿ ತೀರ್ಮಾನ ಅಲ್ಪಡ್ದು ಬೊಕ್ಕ ತುಲೆ ಈ ಕಾಲಗೂ ಸರಿಯಾದ ಬರ್ಸ ಬರುವುದು ಕಾಲಗೂ ಸರಿಯಾದ ಬರ್ಸ ಬತ್ತನ ದಾಂಡ ಬುಲೆಭಾಗ್ಯ ದಿಂಜುಣು ಒಂದು ಲೆಕ್ಕ ಬುಲೆಭಾಗ್ಯ ದಿಂಜಿನ ದಾಂಡ ಮಾತ ದಿಕ್ಕಳ ಮೇಲೆ ಸರ್ವ ಸಮೃದ್ಧಿ ಪ್ರಾಪ್ತಿ ಆಪುಣು ಸಮೃದ್ಧಿ ಬಂಡ ಪೊಲಿ ಪ್ರಾಪ್ತಿ ಆಪುಣು ಈ ಪೊಲಿ ಬಂಡ ಎಂಚಿನ ಬಂಡ ಮನುಷ್ಯ ಒರಿಯಾಡ್ದು ಒರಿಯಾಗ ಬದುಕಿನ ಕ್ರಮಟು ಒರಿಯನ್ನ ಬೆರಿಯ ಪೋಯರಾಚಿ ಆಯಾಗ ಸ್ವಂತ ಬದುಕಿನ ಗೋಡಾಯಿನಾಥ ಆಯಡ ಸಮೃದ್ಧಿ ಆಯ ಸೃಷ್ಟಿ ಆನಂದಾಂಡ ಆಯ ಬೊಕ್ಕರೇನ ಅಂಗಲ್ಪಗು ಹೋಗುಜಿ ಆಯಗ ಬೋಡಾಯ ನಿಜ ಅಂದ್ಕಂಡು ಆಯೆ ಸ್ವಸ್ಥಳು ಬದುಕೊಡು ಆಯಗ ಬೋಡಾಯ ಇಂಚಿನ ಸಮೃದ್ಧಿ ಊರುಡು ಪ್ರತಿವರೆಲ್ಲ ಬತ್ತನಂದಾಂಡ ದೇಶಂ ಕ್ಷೋಭರಹಿತಾನಿ ದೇಶಡು ಕ್ಷೋಭೆನೇ ಎಪ್ಪುಜಿ ಸಜ್ಜನ ಸಂತು ನಿರ್ಭಯ ಅಂದ ಶಾಸ್ತ್ರಕಾರರನ್ನ ಪಂಡೇರು ಅಂಚಾದ ಒಲ್ಪ ಪುಲಿಯುಂಡ ಒಲ್ಪ ಕಾಲಗೂ ಸರಿಯಾದ ಬರ್ಸ ಬರ್ಪಣ ಒಲ್ಪ ಬುಳೆಭಾಗ್ಯ ದಿಂಜುಂಡ ಅಲ್ಪ ಕ್ಷೋಭೆನೇ ಉಪ್ಪುಜಿ ಕ್ಷೋಭೆ ಇಜ್ಜಿಂದ ಅಂಡ ಇದು ಅರ್ಥದ ಅಂದ್ಕಂಡು ಸಜ್ಜನೆರು ಸುಕ್ಕೊಟ್ಟು ಬದುಕುನ ಅವಕಾಶ ಪ್ರಾಪ್ತಿ ಆಪುಣ ಪಂಪನ ಲೆಕ್ಕ ಈ ಒಂದು ಪೂರ ಈ ಯುಗಾದಿದ ಆಚರಣೆ ಯುಗಾದಿದಾನೆ ನಮ್ಮ ಆಲೋಚನೆ ಮಲ್ಪರೀತನ ವಿಷಯಗಳು ನಾನೊಂಜಿ ಯುಗಾದಿ ಗಾಂಡು ಗೌಜಿದ ಪರ್ಬ ಅಂತ ಬಂಡೆ ದಾಯಗ ಬಂಡೆ ಕೆಂಡ ಒಂದು ಗಾಂಡು ಗೌಜಿ ದಾಯಗುಜ್ಜಿಂದ ಕೆಂಡ ಒಂಜಿ ತೇರಾಯನತ ಗೌಜಿಡು ನಮ್ಮ ಇಲ್ಲಡಿ ಇತ್ತಿನ ಪೂರ ಒಂತೆ ಖರ್ಚು ಹಾಕೊಂಡು ವರ್ಷಡು ಕಾಲಾದಿದ ನೇಮ ಮಲ್ಪೋಡು ಇಂಚಿನ ಮಾತ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಡಪುಡು ಬೇಷಗೆ ತನಗೂ ತಯಾರಾವಡು ಇಂಚಿನ ವಿಷಯಲು ಪನಗ ನರಮಾನ್ಯಡ ಕೃಷಿಯೇ ಬದುಕದ ಆಧಾರಪ್ಪನ ಕಾಲಘಟ್ಟಡು ಬಹಳ ಸರಳವಾಯಿನ ರೀತಿಯ ಯುಗಾದಿದ ಆಚರಣೆ ಪದೆಂಜಿ ಈ ಕೆಟ್ಟಸ ಪೊರ್ತುಗಾನೆ ನಮ್ಮಡ ಪೂರ ಧಾನ್ಯ ಒಳಿಪು ಈ ಪದೆಂಜಿದ ಪಾಯಸ ಐಕ್ ಗೋಕುದ ಬಿತ್ತು ಬೀಜ ಉಂಡತ್ತ ಐತ ಲತ್ತು ಬೀಜನು ಮುರಿದು ಐಕ್ ಪಾಡ್ದು ಪಾಯಸ ಒಂದು ನಿಜವಾದ ಈ ಯುಗಾದಿದ ವಿಶೇಷವಾಯಿನ ಸಂಗತಿ ಎಂಜಿನ ಅಂದ್ಕೊಂಡು ಒಂದೇ ನೆಟ್ಟು ಒಂದೇ ನೆರೆದು ಬಿತ್ತು ಭಕ್ಷ್ಯವೇತ ಇಜ್ಜಿ ಒಂದೇನೇ ಭಕ್ಷ್ಯವಾದಿಗೆ ತಂದು ನಮ್ಮ
ಈ ಯುಗಾದಿನ ಆಚರಣೆ ಮಾಡ್ಪುವ ಪಕ್ಕದಲ್ಲಿ ಕೆಲವು ಊರುಡು ಈ ಸಂಪ್ರದಾಯ ಮಾತ್ರ ಬೇತೆ ಬೇತೆ ನಮ್ಮನ್ನು ಬರ್ಕೊಂಡು ಹೆಂಚ ಅಂದ್ಕೊಂಡ ಕಣಿತೂಪನೆ ಕಣಿತೂರು ಹಿರಿಯರಿಗೆ ನಮಸ್ಕಾರ ಮಾಡ್ತಾನೆ, ದೇವಲ್ಲಿಗೆ ಹೋದ ನಮಸ್ಕಾರ ಮಾಡ್ತಾನೆ, ನಾನು ಯಾಕಡೆ ಪುಣ್ಯ ದುಂಬಿ ಹೆಂಚತ್ರ ಅಂದ್ಕೊಂಡ ಬುಳೆಪು ಕಾಣಿಕೆ ಪೊರ್ಪುನ ಸಂಪ್ರದಾಯ ಇತ್ತು. ದನಿವರಿಯನ ಬೆನ್ನಿನವ ಬೆಣೊಂದಿಲ್ಲ, ಬೆನ್ಬೆರೆ ಈ ಸರ್ತಿಗೆ ಅನುಕೂರಲಿ ಅಂತ ಪಂಡು ಬುಳೆಪು ಕಾಣಿಕೆ ಕೊಡೋದು ದೀಪನೆ ಒಂಜಿ ನಾಲ್ಕು ಸೌತೆ ಒಂಜಿ ಇಂಚಿನ ಮಾತ್ರ ಕೊಡೋದು ಪಂಡ ಯಾನು ಈ ಸರ್ತಿಲ್ಲ ಬೆನ್ರೆ ತಯಾರಾತೇನೆ ಒಂಜ ಬೆನ್ನಿ ಶುರು ಮಲ್ಪನೆ ಇಜ್ಜಡ ಬೆನ್ನಿ ಬುಡ್ಪುನ ರಡ್ಡು ನಿರ್ಧಾರಲ್ಲ ಈ ಸೌರ ಯುಗಾದಿ ತಾನಿ ಆ ಒಂದಿತ್ತನು, ಬಿಸು ತಾನಿ ಆ ಒಂದಿತ್ತನು, ವಿಶು ತಾನಿ ಆ ಒಂದಿತ್ತನು. ಒಂದೊಂಜಿ ಈ ಬೆನ್ನಿಯೇ ಪ್ರಧಾನವಾದಿತ್ತಿನ ಕಾಲಘಟ್ಟದ ಒಂದಿ ಬೆನ್ನಿದ ಒಂಜಿ ರೀತಿಯ ಅಗ್ರಿಮೆಂಟ್ ಇದೆ ಲೆಕ್ಕ. ಬೆನ್ನಿದ ಅಗ್ರಿಮೆಂಟ್ ಹಾಪನು ಯುಗಾದಿದ ಆನಿಪೋದು ಬುಳೆಪು ಕಾಣಿಕೆ ದೀದು ಉಂತಿಯಂದಾಂಡ ಈ ಸರ್ತಿ ಈ ಬೆನ್ನು ಅವು ಇಜ್ಜಿಂದಾಂಡೆ ಬೆನ್ನು ಪೂಜೆ ಎಂದರ್ಥ, ಬೆನ್ನಿ ಬುಡಿ ಎಂದರ್ಥ. ಅಬ್ಬೇ ಬೆನ್ನಿ ಪತ್ತರಲ್ಲ ಬೆನ್ನಿ ಬುಡಿಯರಲ್ಲ. ಯುಗಾದಿದ ದಿನ ಬಹಳ ಐಕ ಬುಳೆಪು ಕಾಣಿಕೆ ಅಂತ ಮಾಡ್ಕೊಂಡು ಇನಿ ಕಾಲ ಬದಲಾತನು. ಈ ಕಾಯ್ದೆಲು ಮಾತ ಬೇತೆ ಬೇತೆ ಕಾನೂನು ಮತ್ತು ಬರ್ಪಣ ಮೂಲಕವಾದ ಏರೆ ದಪ್ಪೇನ ಆಯನೆಯ ಭೂಮಿದ ಒಡೆಯಿಂದ ಆಯಿಪೋಯಿ ಅದು ಪೊಯ್ನೆಟ್ಟು ಮಾಡಾದು ಈತ ಬುಳೆಪು ಕಾಣಿಕೆ ದನಿನ ಇಲ್ಲದ ಕೊಣೋದು ಕೊರ್ಪುನ ಕ್ರಮ ಇಜ್ಜಿ ಈತ ದೇವಾಲಯಗೂ ಸಮರ್ಪಣೆ ಮಾಡ್ಕೊಡ್ತ, ದೇವಾಲಯಗೂ ಸಮರ್ಪಣೆ ಮಾಡ್ಕೊಣ ಒಂಜಿ ರೀತಿ ನಮ್ಮವಳು ನಡ್ತದೆ ಬರೋದು. ಯುಗಾದಿ ದಾನಿ ಹಿರಿಯರಿಗೆ ಪೂರ ನಮಸ್ಕಾರ ಮಾಡ್ಬಿಡು, ದೇವಲ್ಲಿಗೆ ಹೋದು ದೇವರಿಗೆ ಅಡ್ಡ ಬೂರೋಡು. ಸರಿಯಾದ ಆಲೋಚನೆ ಮಾಡ್ತೀವಿ. ಅಡ್ಡ ಬೂರ್ನೊಂದು ಪಂಡದಾದ ಅಥವಾ ಪುಡ್ಯಾಡೋನೊಂದು ಪಂಡದಾದ. ಪುಡ್ಯಾಡೋನೊಂದು ಪಂಡ ನಮ್ಮ ಬಗ್ಗುನೊಂದು ಲೆಕ್ಕ. ಹೊಸ ವರ್ಷದಾನಿ ಬಗ್ಗುನ ಮೂಲಕವಾದ ನಮ್ಮ ಭೂಮಿನ ಬಹಳ ಕೈತಳ್ದು ಬರೋಂಜ ಅವಕಾಶ. ಹಿರಿಯರಿಗೆ ಬಗ್ಗುನ ಮೂಲಕವಾದ ನಮ್ಮ ಪ್ರಪಂಚದ ಸತ್ಯನು ನಮ್ಮ ಬಗ್ಗುವ, ಸತ್ಯನು ನಮ್ಮ ಒಪ್ಪಿಯ, ಆ ಸತ್ಯಗೂ ನಮ್ಮ ಬಗ್ಗುವ, ಹಿರಿಯರೇ ನಮ್ಮ ನಂಬಿಯ. ಆ ಮೂಲಕವಾದ ನನಗೆ ಹಿರಿಯರನ್ನ ಆಶೀರ್ವಾದ ತಿಕ್ಕೊಂಡು ಮೂಲಕವಾದ ನಮ್ಮ ಪೊರ್ಲುಗ ಬೆನ್ನಿನ ನನಗೆ ಬೆನ್ನಿಯರೆ ಆಪುಂಡು ನನೊಂದಿದಾದ ಅಂದ ಕೇಂಡ ದುಂಬುದ ವರ್ಷಡು ನಡತನ ಪೂರ ಎಡ್ಡೆ ವಿಷಯಗಳೇನು ಅವನಿ ಮನವರಿಕೆ ಮಾಡ್ತನ್ನು ಕೈಪೆ ಕೊರತೆಯ ವಿಷಯಗಳೇನು ಪೂರ ಮದಪುಡು. ಚಾಂದ್ರೋಡಂಚನೆ ಚಾಂದ್ರ ಯುಗಾದಿಡು ಕಹಿಯನ್ನು ಮರೆತು ಸಿಹಿಯನ್ನು ತಿನ್ನುವ ಒಂದು ವಿಶೇಷವಾದ ಸಂಪ್ರದಾಯ ಎಲ್ಲ ಉಂಟು. ನಮ್ಮೂಲಿತೆ ಮಸ್ತ್ ದಿಕ್ಕಡ ನಮ್ಮ ರಡ್ಲ ಆಚರಣೆ ಮಲ್ಪೋ, ಚಾಂದ್ರನ ಆಚರಣೆ ಮಲ್ಪೋ, ಸೌರನ್ನ ಆಚರಣೆ ಮಲ್ಪೋ. ಅಂಡ ನಮ್ಮ ಸೌರಮಾನಿದ ಆಯ್ನಟ್ಟು ನಂಗೆ ಸೌರ ಯುಗಾದಿ ಪ್ರಧಾನವಾದ ಬರ್ಕೊಂಡು ಈ ನನಗೊಂಜಿ ಗೇಣದ ಪ್ರಕಾರ ಅಥವಾ ನಮ್ಮೊಂಜಿ ಆಲೋಚನೆದ ಪ್ರಕಾರ ಕೃಷಿಕ ಯುಗಾದಿ ದಾನಿ ಶಾಸ್ತ್ರೀಯವಾದ ನಮ್ಮ ತೊಡಗುವ ಅಂಡ ಕ್ರಮ ಪ್ರಕಾರ ನಮ್ಮ ತೊಡಗುವ ಅಂಡ ಈ ಭೂಮಿ ಅಪ್ಪೆಂದು ಪನ್ಪುನಾಲು ಕೃಷಿಕ್ಯಾನು ತಯಾರಾತ ಎಂದು ಪನ್ಪಿನೇನು ಮಕರ ಮಾಸ ಪುಯಿಂತೆಲ್ದ ಕಡೇತ ಮೂಜಿ ದಿನ ತಾನಿ ಯಾನು ಇಲ್ಲ ಗಾಪುಜಿನ ಪಂಡು ಅಪ್ಪೆ ಪಿದಾಯಿ ಕುಲ್ವಲ್ಲಿ ಏನು ಭೂಮಿ ಅಪ್ಪೆ ಭೂ ರಜಸ್ವಲ ದಿನ ನಮ್ಮ ಕೆಡ್ಡಸ ಅಂದ್ಕೊಂಡು ಒಂದು ಆಚರಣೆ ಮಾಡ್ಬೋದು. ಕೆಡ್ಡಸ ಈತ ಬಹಳ ಮದತ್ತು ಪೋಯಿನ ಒಂದು ಆಚರಣೆ. ಈ ಕೆಡ್ಡಸದಾನಿ ನಮ್ಮೊಂದು ಬತ್ತನ ಈ ನಮ್ಮನ್ನು ತುಂಬೊಂದು ಪುನಃ ಈ ಭೂಮಿ ಪುಣ್ಣು ಪೂದು ಪುಂಜವಪ್ಪಲಿಗೆ ಪಂಡ ಇಲ್ಲ ಗಾಪುಜಿ ಇಂದರ್ಥ. ಭೂ ರಜಸ್ವಲ ದಿನ ತುಂಬ ಮತ್ತು ಪಂಚಾಂಗಡವನಿ ಬರೆಯೊಂದಿತ್ತೇರು ಭೂ ರಜಸ್ವಲ ದಿನ. ಇತ್ತೀಚೆಗೆ ಪಂಚಾಂಗಡವು ತೂವರೆ ತಿಕ್ಕುಂಜಿ ಕೆಡ್ಡಸ ಅಂತ ಪಂಪಿನ ತುಳುಕು ಭಾರಿ ಮಲ್ಲ ಪರ್ಬ. ಆನಿ ಭೂಮಿ ಆನು ಕುಡೋರ ಫಲವನ್ನು ಕೊರಿಯರೆಯಾನ ತಯಾರಾತೆ ಅಂತ ಪಂಪಿನ ತೋಜವನ ಪರ್ಪ. ಪುಣ್ಣು ಪೂದು ಪುಂಜವಾಯಲು ಪಂಡ ಪುಂಜವು ದಯಗಾಪುರಂದು ಗೆಂಡ ಯಾನು ಫಲವನ್ನು ಕೊರಿಯರೆಯನ್ನು ತಯಾರಾತೆ ಅಂತ ಪನ್ಪುನ ಅರ್ಥ ಅರ್ಥ ಅಂಚಾದು ಈ ಕೆಡ್ಡಸರದು ಬೊಕ್ಕ ಬರ್ಪುನ ಈ ಯುಗಾದಿ ಆನೆಯ ಭೂಮಿ ಯಾನು ತಯಾರುಳ್ಳೆ ಅಂತ ಪಣದಾತಂಡು ಈ ಪಗ್ಗುದ ಒಂಜಿ ಗೋಪಿನ ತಾಯಿ ನಮ್ಮ ಪುಂಜಿ ಬಿತ್ತು ಮಾಡಿ ಈ ಇಡೀ ಒಂಜಿ ವರ್ಷಡು ಈ ಋತುಮಾನೋಡು ಎಂಚ ಬದಲಾವಣೆ ಒಂದು ಪೋಪುಂಡು ವರ್ಷ ಬರ್ಪುಂಡು ಚಳಿ ಬರ್ಪುಂಡು ಅಲ್ಪಡ್ದು ಒಕ್ಕ ಬೆಂಕಿ. ಈ ಬೆಂಕಿಯಡುಂಡತ ಈ ಬೆಂಕಿನೇ ಕಾರಣವಾದ ಭೂಮಿ ಪುಡಾದು ಆ ಮೂಲಕವಾದ ಆ ಭೂಮಿದ ಕಮ್ಮೆನೆ ಪೃಥ್ವಿ ಗಂಧವತಿ ಅಂತ ಪಂಡಿರು ಅದಕ್ಕೆ ಸುರೂತ ಬರ್ಸ ಬುರ್ನಗ ಆ ಭೂಮಿದೊಂದು ಎಡ್ಡೆ ಕಮ್ಮೆನೆ ಬರ್ಕೊಂಡು ಅವು ಪೃಥ್ವಿ ಗಂಧವತಿ ವರ್ಣದ ಪರಿಮಳ ಭೂಮಿದ ಮಣ್ಣದ ಪರಿಮಳದ ಬಂಡ ಆನಿ ನಮ್ಮ ಸುರೂತ ಬರ್ಸ ಬುರ್ನಗ ಕಿರ್ತಿಗೆ ಕಾಯಡು ಒಂದು ನಮ್ಮ ಒಂದು ಗಾದೆ ಉಂಟು. ಕಿರ್ತಿಗೆ ಕಾಯಡು ಕಿರ್ತಿಗೆದ ಬರ್ಸ ಬರಿಯರ ಬಲ್ಲಿ ಕಿರ್ತಿಗೆ ಭೂಮಿ ಕಾಯಡು. ಆ ಕಾಯಿನ ಪೊರ್ತುಡು ಬರ್ಸ ಬೂರ್ನಾಗ ಭೂಮಿಡೊಂದು ವಿಶೇಷ ಕಮ್ಮೆನ ಉಂಡು. ಅವು ಈ ಕೆಡ್ಡಸ ಈ ಭೂರಜಸ್ವಲ ದಿನ ಅಲ್ಪಡ್ದು ಬೊಕ್ಕ ಬರ್ಪುನ ಕಿರ್ತಿಗೆ ಕಾಯನು ಬರ್ಸ ಬರ್ಪನೆ ಪೃಥ್ವಿದ ಆ ಭೂಮಿದ ಪರಿಮಳ ನಂಗೆ ಗೆತ್ತೊಂಡ್ರೆ ತಿಕ್ಕೊಂಡು ನೆತ್ತು ನಡುಟು ಈ ಯುಗಾದಿ ಬರ್ಪುಂಡು. ಯುಗಾದಿ ಪಂಡ ಹೊಸ ವರ್ಷ ಅಂದು ಪಂಡ ಕೇವಲ ಕೃಷಿ
ಗುಳೆಭಾಗ್ಯನು ಮಾತ್ರ ನಿರೀಕ್ಷೆ ಮಲ್ಪುನತ್ತು ನರಮಾಣಿನ ಬದುಕುಡು ಮಸ್ತ್ ಆಲೋಚನೆ ಇಪ್ಪುಡು ಮಗಳಿಗೆ ಮದ್ಮೆ ಮಗ ಕೊಂಜೆಡ್ಡ ಕೆಲಸ ಒಂದು ಮಾತ್ರ ಹೊಸ ವರ್ಷದ ನಿರೀಕ್ಷೆ ಆದಿಪ್ಪು ಮತ್ತು ಎಂಕಲೆಗೆ ಎಡ್ಡೆ ಸುಖ ಸಂತೋಷನ ದೇವರ ಅನುಗ್ರಹ ಮಲ್ಪುಡು ಪನ್ಪನ ಒಂಜಿ ಭಾಷೆ ಎಲ್ಲ ಉಪ್ಪುಣ ಅಂಚಾದ ಯುಗಾದಿ ದಾನಿ ತುಲೆ ಬಹಳ ಸರಳವಾದ ರೀತಿಯ ಆಚರಣೆ. ಈ ಯುಗಾದಿನು ನಮ್ಮ ಎಂಚ ಪಣಲಿಂದ ಕೇಂಡ ವರ್ಷದ ಸುರುತ ದಿನ ಮಲ್ಲ ಸಂಭ್ರಮದಲ್ಲಜ್ಜಿ ಸಂಭ್ರಮಗಳಿಲ್ಲದ ಆಂಡ ಬಹಳ ಪ್ರಧಾನವಾಯಿನ ತುಳುನಾಡದ ಜನಪಳೆಗೂ ಪ್ರಧಾನವಾಯಿನ ಬೆನ್ನಿನ ನಮ್ಮೊಂದು ಬದುಕಿನ ಜನಪಳ ತೊಡಗುನ ಸುರುತ ದಿನ ಅವು ಯುಗಾದಿ ನಮ್ಮ ಸೌರ ಯುಗಾದಿ ಅಥವಾ ಎನಿ ಬಿಸು ಅಥವಾ ವಿಷು ಈ ಸಂಭ್ರಮಡು ರಡ್ಡು ನಿಜವಾಯಿನ ಈ ಮಣ್ಣು ಒಪ್ಪಿನ ರಡ್ಡು ಸಂಸ್ಕೃತಿ ಒಂಜಿ ಈ ಮಣ್ಣದ ಮೂಲ ಸಂಸ್ಕೃತಿ ಅವು ಜನಪದ ಸಂಸ್ಕೃತಿ ನಮಗೆ ತೊಂದ ಅವು ಮೂಲ ಸಂಸ್ಕೃತಿ ಜನಪದ ಬಣ್ಣ ಜನಪದರಿಗೆ ಸಂಬಂಧಪಟ್ಟನೆ ನಮ್ಮ ಪೂರ ಜನಪದರಿ ನಂಗೆ ಸಂಬಂಧಪಟ್ಟನವೆಂದ್ರೆ ಅವು ಜಾನಪದ ಸಂಸ್ಕೃತಿ ಒಂದೇ ಅವು ಮೂಲ ಸಂಸ್ಕೃತಿ. ಈ ಮೂಲ ಸಂಸ್ಕೃತಿಗೆ ಬೊಕ್ಕ ಈ ಕರೆನಾಡಿಗೆ ಬತ್ತಿನ ಬೇತೆ ಸಂಸ್ಕೃತಿಗಳು ಪೂರ ಒಟ್ಟಾದ ವಿಶೇಷವಾದ ವೈದಿಕ ಸಂಸ್ಕೃತಿ ಬರ್ಬೋದು. ಈ ವೈದಿಕ ಸಂಸ್ಕೃತಿ ಬೊಕ್ಕ ಮೂಲ ಇತ್ತಿನ ಈ ಜಾನಪದ ಸಂಸ್ಕೃತಿ ಅಥವಾ ಮೂಲ ಸಂಸ್ಕೃತಿ ಈ ಮೂಲ ಸಂಸ್ಕೃತಿ ಆ ರೀತಿದ ಗಲಾಟೆಡು ಒಟ್ಟಾಯಿನಂತವು ಅವು ಸುಗಮ ಸಮಾಗಮ ಆತನ ಪಂಡ ಅವು ಎಡ್ಡೆಪ್ಪುಡೆ ಐಕಲು ಒಂಜೊಂಜಿ ಸಮಾಗಮ ಆತನ ಅಂಚಾದ ನಮ್ಮ ದೇವಲ್ಯಗಳ ಪೋಪ ದೈವಗಳ ಕೈ ಮುಗಿವು. ಈ ದೈವ ದೇವರನ್ನು ಪಂಪನೆತ್ತ ಬಗ್ಗೆ ಬಹಳ ಸ್ಪಷ್ಟವಾದ ನಮ್ಮ ತೆರಿಯನಾಡಿನ ಸಂಗತಿದಾದ ಅಂದ್ಕಂಡ ತುಲೆ ದೈವ ನಂಗೆ ಈ ಮಣ್ಣದ ಮೂಲ ಸತ್ಯ ದೇವರು ಬೊಕ್ಕ ನಂಗೆ ಬರ್ತೇನೆ ಕರೆನಾಡಿಗೂ ಬೇತೆ ಪಡ್ಡ ಹಿಡಿದು ಮುಡ ಹಿಡಿದು ಗಟ್ಟು ಜತ್ತೊಂದು ಬತ್ತೇರು ಇಂಚ ತೆನ್ಕಾಯಿ ಹಿಡಿದು ಬತ್ತೇರು ಬಡಕಾಯಿ ಹಿಡಿದು ಬತ್ತೇರು ನಮ್ಮ ಸೀಮೆಗೆ ಈ ಬತ್ತಿನ ಹಾಕಲು ಬೇತೆ ಸಂಸ್ಕೃತಿ ಪತ್ತೊಂಬತ್ತು ಅಂಚನೆ ದೇವರೆಲ್ಲ ಬತ್ತನೆ ಇಡೀ ಸುರುಟು ನಮ್ಮ ಇತ್ತಿನ ದೈವ ಮಾತ್ರ ಈ ದೇವರ ಬತ್ತಿ ಬೇಕು ದೇವರ ಪ್ರಧಾನ ಆದಬೇಕು ದೈವರು ಆಯ್ತಾ ಪಾರ್ಶ್ವ ದೇವತೆಗಳು ಆದಬೇಕು ನೆಟ್ಟು ಅಪ್ಪಂಡ ದೇವರ ದೈವ ಅಂದು ದಯಗಜಿ ಇನಿಕಲ ನಮ್ಮ ಇಲ್ಲಡು ಎಡ್ಡ ಬೇಲೆ ಹಾಪಣ ಒಂದು ಅಂಡ ಇಲ್ಲದ ಯಜಮಾನರೆಡ್ಡ ತಾರಾಯಿ ಬಕ್ಕ ಪರ್ದುಲಿಂದ ಇದು ಹರಿಯಾಣ ಹೊತ್ತೊಂದು ದೈವ ದೇವರ ಗುಡಿತ ಎದುರುಡು ಉಂತುದು ಅವು ಪಂಡು ಬುಡ್ಡಾಡೊಂದು ಶಾಸ್ತ್ರ ಉಂಟು ಅದಕ್ಕೆ ಇಂಚಿನ ಪನ್ಪೆ ಗುರು ಹಿರಿಯರು ದೇವರ ದೈವ ಆತಜಿ ದೈವ ದೇವರನ್ನು ಪನ್ಪುರ ಪುರಾತನ ಸತ್ಯ ಎಂಚಿನೊಂಡ ಅವು ಅಂಚನೆ ಒರಿದಿತ್ತಿನ ಪನ್ಪಿನಡಿ ಯುಗಾದಿದ ಸಂದರ್ಭ ನಮ್ಮ ಆಲೋಚನೆ ಮಾಡ್ಕೊಡು. ಈ ಯುಗಾದಿಡು ದೇವಲ್ಯಗಳ ಪೋಪ ದೈವಸ್ಥಾನಗಳ ಪೋಪ ಹಿರಿಯರುಗಳ ಅಡ್ಡಪೂರ್ವ ನಮ್ಮ ಸಾಂಸ್ಕೃತಿಕ ಪರಂಪರೆ ಎಂಚ ಉಂಡು ಕೇಂದ್ರ ಮಣ್ಣು ಉಂಡು ಅಂಚಾದ ಮಣ್ಣನ್ನು ಆಧಾರಿತದ ಬದುಕು ನಮ್ಮ ಕೃಷಿನೇ ಪ್ರಧಾನವಾದ ಆಲೋಚನೆ ಮಾಡ್ಬೋದು. ಆಗ ಈ ಸಂದರ್ಭಡಿ ಅಂದರೆ ಕೃಷಿಗೆ ಬಹಳ ಪ್ರಾಧಾನ್ಯನ ಕೊರಿಯ ಅಂತ ಕೇಂದ್ರ ಇನ್ನು ಕೃಷಿ ನಾಶ ಒಂದು ಕೃಷ ಒಂದು ಕೃಷಿ ಜನಕ್ಕೂ ನಮ್ಮೊಂದು ಇಚ್ಛೆದು ಹೇಗೊಂದು ಕೇಂದ್ರ ಕೃಷಿ ಲಾಭದಾಯಕ ಹತ್ತದ ಮಂತ್ರ ಒಂದು ಒಡಂಬಡಿಕೆ ಉಂಟು ನಮಗೂ ಈತನ ಏತೋ ಕೃಷಿತ ಎಕರೆ ಕಟ್ಟದ ಕಂಡೋಲು ಪೂರ ಇನಿ ಕೃಷಿಯೇತರ ಚಟುವಟಿಕೆಗೂ ಬಳಕೆ ಆಗುಂಟು ಅಂಚಾದ ಕೃಷಿ ಕಡಿಮೆ ಒಂದು ಆಟ ಕೃಷಿನೇ ನಂಬುದು ಬದುಕಿನ ಒಳ್ಳೆ ಮಣ್ಣಿಡ ಪೊರ್ಮುಂಡ ನುಪ್ಪು ತಿನ್ನುವೆ ನರಮಾಣಿಡ ಪೊರ್ಮುಂಡ ಅಯ್ಯ ಮಣ್ಣು ತಿನ್ನುವೇನು ಒಂದು ಯುಗಾದಿ ಉಂಡು ಅವನು ಯುಗಾದಿದಲ್ಲಿ ನಮ್ಮ ಏನು ನೋಡಿದೆ ಯಾಕಂದರೆ ಮಣ್ಣಿಡು ಪೊರ್ಮೆರೆ ಪಿದಾಡ್ನೋ ದಿನ ಒಂದು ಅಂಚಾದ ಈ ಯುಗಾದಿ ದಾನಿ ಈ ಸಂಸ್ಕೃತಿದ ಸುಗಮ ಸಮಾಗಮವನ್ನು ಆಲೋಚನೆ ಮತ್ತೊಂದು ದೈವ ದೇವರಿನ ನಮ್ಮ ದುಂಬುದಿ ಒಂದು ಗುರು ಹಿರಿಯರನ ಆಶೀರ್ವಾದನ ಪತೊಂದು ಮಣ್ಣಿಡು ಪೊರ್ಮರೆ ಪಿದಾಡ್ನ ದಿನ ಒಕ್ಕರೆಯನ್ನು ಪಂಪೆ ನನವರ ಈ ಕೃಷಿ ಸಂಸ್ಕೃತಿ ನಮ್ಮದು ಬರುವುದು ಅಂಡ್ ಪರಿವರ್ತನೆ ಆದ ಪೋತಿನ ಭೂಮಿನ ಬೊಕ್ಕರ ಕೃಷಿಗೆ ನಮಗೆ ಸ್ವೀಕಾರ ಮಲ್ಪ ಅಂತ ಪಂಪಿನ ಆಶೆ ಖಂಡಿತ ಇದ್ದಿದೆ ಏಕಂದ್ರೆ ಇಂತಲೇ ಮಣ್ಣು ದಿಂಜಾದಾತ ಇಟ್ಟು ಮಲ್ಲ ಕಟ್ಟೋಂಡು ಮಿತ್ತು ಬರ್ತದಾತ ಅಂಡ ಕೃಷಿನ ಪ್ರಾಮಾಣಿಕವಾದ ಬದುಕಂಡ ಕೃಷಿ ನಂಬುದು ಬದುಕುರೇನು ಬಂತೆ ಕೃಷಿ ನಂಬುದು ಬದುಕು ಕೃಷಿತೋ ನಾಸ್ತಿ ದುರ್ಭಿಕ್ಷ ದಯ ಬಂತೆ ಸುಳ್ಳು ಬಂಟ್ರೆ ಸಾಧ್ಯ ಜತ್ತ ಅಂಡ್ ಇತ್ತೆ ಒಂದು ದುರ್ಭಿಕ್ಷೆ ಬರುವ ಅಂತ ಪಂಪನ ಕೃಷಿನ ನಂಬಿನಾಯ ಒಂಜಿ ಆಲೋಚನೆ ದಯಗ ಬರ್ಪುಣ ಕೆಂಡ ಕೃಷಿ ಲಾಭದಾಯಕ ಹತ್ತು ಮಂತ್ರು ಮನಸ್ಸಿಗೆ ಬತ್ತದ ಪೋಯಿನೆಟ್ಟು ಕೊಡಾದು ಈ ಕೃಷಿ ಬಹಳ ಜನಕುಲು ಅವಗಣಿಸುವ ಒಂದು ಅವಗಣಿಸವರ ಬಲ್ಲಿ ಕೃಷಿನಂಕ ಪ್ರಧಾನವಾದ ಉಪ್ಪಡು ಪನ್ಪನ ಬಯಕೆನ ಈ ಯುಗಾದಿದ ಸಂದರ್ಭಡು ದೀವೊಂದು ಈ ದೇಶದ ಅಥವಾ ಪರದೇಶದ ಓಲ್ವಾಲ ಒಲ್ಪಲ ಉಂತುಂದು ಅಥವಾ ಈ ಕಿವಿಗರ್ದು ಕೇಂದ್ರ ಮಾತ ತುಳುವಪ್ಪನ ಬಾಲ್ಯಲಿಗೆ ಅನ್ನ ಪಣಪೆ ಯುಗಾದಿದ ಈ ಶುಭಾಶಯ ನಿಖಲಿನ ಪಣೊಂದಿಲ್ಲ ಯುಗಾದಿ ಎಡ್ಡೆಪ್ಪನ ಪಣೊಂದಿಲ್ಲ ನಿಖಲು ಇತ್ತಿನಲ್ಪ ತುಳುನಾಡದ ಸಂಸ್ಕೃತಿನ ಎನ್ನೊಂಡೆ ನಮ್ಮ ಕೃಷಿ ಸಂಸ್ಕೃತಿನ ಪ್ರಚೋದನೆ ಮಲ್ಪನೆ ನಿಖಲಿಗೆ ಸಾಧ್ಯತೆಯನ್ನು ನಿಖಲ್ನ ಊರಿಗೂ ಪ್ರಚೋದನೆಯನ್ನು ಕೊರಲಿ ಕೃಷಿ ಸಂಸ್ಕೃತಿ ಬೆಳೆವಡು ಮುಂದಕ್ಕೆ ಯುಗಾದಿ ಒಂಜಿ ಪ್ರಧಾನವಾಯಿನ ಕಾರಣ ಆವಡನ್ನು ಪಣ್ಣೊಂದು ಸೊಲ್ಮೆ. ಬಿಸು ಪರ್ಬ ನಮ್ಮ ಹಿಂದೂ ಸಂಪ್ರದಾಯದ ಹೊಸ ವರ್ಷದ ಆಚರಣೆದ ಸುರುತ್ತ ದಿನ.
ಈ ದಿನ ತಾನಿ ನಮ್ಮ ಇಲ್ಲದ ಮಾತಾ ಹಿರಿಯರನ್ನ ಆಶೀರ್ವಾದಕ್ಕೆ ತಂದು ಕಂಡಗುಪ್ಪೋದು ಉಳಿಮೆ ಮಲ್ತದು ಬೀಜ ಬಿತ್ತುನ ಒಂಜಿ ಸಂಪ್ರದಾಯ ಉಂಡು. ಮುಂದೇನು ಎಲ್ಲಿ ಉಪ್ಪುನಾಗ ಎನ್ನ ಅಜ್ಜರಡಪ್ಪ ಪೋದು ಮಲ್ದಿನ ಈ ದಿನ ಇಂಕ ಭಾರಿ ನೆನಪು ಬರ್ಬೋದು. ಬಿಸು ಪರ್ಬ ಪಂಡ ನಮ್ಮ ಪ್ರಕೃತಿ ಮಾತೆಯ ಆರಾಧನೆ. ಈ ಬಿಸು ಪರ್ಬದ ಆಚರಣೆಲು ಅಂಚನೆ ಆಯ್ತ ವಿಶೇಷತೆನು ಭಾರಿ ಪೊರ್ಲುಡು ತೆರಿಪಾಯರು ಕೊಂಡ್ಯಂತಾಯಿರು. ಆಟದ ಪರವಾದ ಇರೆಗ್ ಉಡಲ್ ಜಿಂಜಿನ ಸೊಲ್ಮೇಲು ನಮ್ಮ ಇನ್ನಿತ ಲೇಸಗ್ ಮಲ್ಲ ಬಿನ್ನೇರಾದ ಬೈದೇರು ನಮ್ಮಾರೆ ಆಯ್ನ ನ್ಯೂಯಾರ್ಕ್ದ ಡಾಕ್ಟರ್ ಬೆಳ್ಳೆ ದಿನಕರ್ ರೈ ಮೆರ್ನ ಒಂಜಿ ಎಲ್ಲಿಯ ಪರಿಚಯ ಮಲ್ತು ಕೊರಡು ಬಂದು ಯಾನು ನಮ್ಮ ಆಟದ ಜಾಯಿಂಟ್ ಸೆಕ್ರೆಟರಿ ಆಯ್ನ ಬಾಸ್ಟನ್ದ ಪೂಜಾ ಶೆಟ್ರಡ ಕೇನೊನ್ವೆ. ಮಾತೆರೆಗ್ಲ ಸೋಲ್ಮೆಲು ಬಿಸು ಪರ್ಬದ ಎಡೆಪುಲು ಇನಿ ಬಿಸು ಪರ್ಬದ ಮಲ್ಲ ಬಿನ್ನೆರಾದ ಬತ್ತಿನ ಡಾಕ್ಟರ್ ದಿನಕರ್ ರೈ ಮೆರೆನ ಬಗ್ಗೆ ರಡ್ಡು ಪಾತೆರ ಪನೆರೆ ಎಂಕ್ ಭಾರಿ ಖುಷಿ ಆಪುಂಡು. A doctor by profession, an inventor, sportsman, writer, artist, and the list goes on. ತುಳುನಾಡು ಭಾರಿ ಪುದಾರು ಪೋಯಿನ ವಕೀಲೇರು ಕೆದಂಬಾಡಿ ನಾರಾಯಣ್ ರೈ ಬೊಕ್ಕ ಬೆಳ್ಳೆ ಸಂಜೀವಿ ರೈ ದಂಪತಿಲಿನ ಮಗೆಯಾದ ಪುತ್ತೂರುಡು ಪುಟ್ಟಿನ ಪುತ್ತೂರುದ ಮುತ್ತು ಡಾಕ್ಟರ್ ದಿನಕರ್ ರೈ ಕುಡ್ಲದ ಸೈಂಟ್ ಎಲೋಷಿಯಸ್ ಕಾಲೇಜ್ಡ್ ಬೊಕ್ಕ ಬ್ಯಾಂಗ್ಳೂರ್ ಮೆಡಿಕಲ್ ಕಾಲೇಜ್ಡ್ MBBS ಕಲ್ತೆರು. 1974 ನ್ಯೂಯಾರ್ಕ್ ಬತ್ತದು ಸರ್ಜಿಕಲ್ ಟ್ರೈನಿಂಗ್ ಬೊಕ್ಕ ಫೆಲೋಶಿಪ್ ಮಲ್ತೆರು. ಡಾಕ್ಟರ್ ದಿನಕರ್ ರೈ ಬೆಳ್ಳೆ is a board certified Indian American vascular surgeon who worked at the Interfaith Medical Center in Brooklyn, New York as the chairman of Department of Surgery and chief of the Department of Vascular Surgery. He devised a surgical procedure for vein valve transplantation and venous embolectomy. His invention, the Rice catheter, has been awarded with the United States patent. He is a fellow of several medical colleges and societies in the United States and Canada. He authored many articles, medical textbooks, and a book on his inventions and discoveries called Mechanical Function of the Atrial Diastole, a New Discovery. The Dr. Rai has also served as the chairman of Bharatiya Vidya Bhavan, United States. He is an avid golfer, but cricket is his passion. Dr. Rai captained the Bangalore University cricket team that won the South Zone Trophy. He was also a member of Karnataka Ranji Trophy team. He was a past president of Bunts Association of North America. Bodedi Shakila Rai bokka Muji Jokulu Seema, Arjun and Rahul Nawuttugu Suki Samsarudu currently lives in Long Island, New York. We are proud to have you as our Malla Binneru Irena Anubhavada Patira Kenere Katondula. ಅಮೇರಿಕದ ತುಳುಕೂಟದ ಅಧ್ಯಕ್ಷರು ಭಾಸ್ಕರ್ ಶೇರಿಗಾರರಿಗೆ, ಉಪಾಧ್ಯಕ್ಷರು ಶಿರೀಶ್ ಶೆಟ್ಟರಿಗೆ, ಕಾರ್ಯಸಮಿತಿಯ ಮಾತಾ ಸದಸ್ಯರಿಗೆ ಎನ್ನ ಅಭಿನಂದನೆಗಳು. ಶಿರೀಶ್ ಶೆಟ್ಟರು ಎಂಕನ ಬಂಟ್ರನ ಸಂಘದ ಅಧ್ಯಕ್ಷರು ಐಕ್ ಬಾಣ ಪಂಪ ಮುಲ್ಪ ಆರು ಒಂಜಿ 4-5 ದಿನ ದುಂಬು ಲೆತ್ತದ ಪಂಡ್ಯರು ಎಂಕಲ ತುಳುಕೂಟ ಆತನ ಮುಲ್ಪ ಅಮೇರಿಕಡು ಎಂಕಲ ಬಿಸು ಪರ್ಬನು ಆಚರಿಸೋದಿಲ್ಲ. ಐಕ್ ಕೆಲವು ಗಣ್ಯ ವ್ಯಕ್ತಿಲೇನು ಪೂರ ಮುಖ್ಯ ವ್ಯಕ್ತಿಲೇನು ಪೂರ ಭಿನ್ನರಾದಲ್ಲಿ ಎತ್ತೊಂದಿಲ್ಲ. ಐಟ್ ಹೀರೇನಲ್ಲಿ ಎತ್ತದು ಗೌರವಿಸೋಡು ಪಂಡ್ಯರು ಒಂದು ಕೇಳಿದೆ ಹೆಂಗೆ ಭಾರಿ ಸಂತೋಷ ಆಂಡು ಐತೆ ಮಿತ್ಲ ಒಂಜಿ ಭಾರಿ ಆಶ್ಚರ್ಯ ಆಂಡು ದಯಪಣ್ಣಗ ಹೆಂಗೆ ಅಮೇರಿಕಡ ತುಳುಕೂಟ ಆತನಂದು ಗೊತ್ತಿಜ್ಜಾಂಡು ಯಾನು ದುಂಬುದ ಸುದ್ದಿ ಬಾತೇನಿದ್ದಲ್ಲ 5 ವರ್ಷದ ದುಂಬು ಬತ್ತಿನ ಸಮಯಡು ತುಳುಕೂಟ ಬಿಡಲೆ ಬಿಸುತ್ತ ಸಂಗತಿ ಹೆಜ್ಜಿ ಅಂಚಂದು ಕುಡೋರಿ ಭಾರತದೇ ತಿಕ್ಕನೇ ಮಲ್ಲ ಸಂಗತಿ ಐಟ್ಲ ಹೊರವರ ತುಳುಪಾತೇರ್ ನಗಲು ತಿಕ್ಕೇರ್ದಾಂಡ ಗಂಟೆಗಟ್ಟಲೆ ಬದು ಒರಿಯನ್ ಬಿಡೋದು ಇಜ್ಜಾಂಡು ಆ ನಮ್ಮ ನಡೀತಂಗಿಲ್ಲ ಈ ಊರುಡು ಅಂಚೊಪ್ಪನಾಗ ಇನಿ ತುಳುತಾನೆ ಒಂಜಿ ಸಂಘ ಈ ಊರುಡು ಆತನ ಪಂಡ ಮಲ್ಲ ವಿಶೇಷ ಸಂಗತಿ. ನಮ್ಮ ತುಳುನಾಡದ ಜವನಿಯರು ಒಟ್ಟು ಕೂಡುದು ಒಂಜಿ ಸಂಘ ಮಲ್ತದು ನಮ್ಮ ಸಂಸ್ಕೃತಿನ ಒರಿಪಾಯರೆ, ನಮ್ಮ ಭಾಷೆನ ಒರಿಪಾಯರೆ ಸುರೂತ ಒಂಜಿ ಕಟ್ಟದೇ ಇರೋದು ಪಂಪುನ ಒಂಜಿ ವಿಶೇಷ ಸಂಗತಿ. ಅವಲ ನಮ್ಮ ದುಮ್ಮದ ಪೀಳಿಗೆಗೆ ಈ ಸಂಸ್ಕೃತಿ ಒರಿದು ಪೋಪು ಲೆಕ್ಕ ಮಲ್ತೇರು. ಒಂದಕ್ಕೆ ಜಿಂಜ ಗಣ್ಯ ವ್ಯಕ್ತಿಲೆ ನಿಗಲು ಪೂರ ಇನಿ ಲೈದರು ಇನಿ ನಮ್ಮ ಬಿಸುನು ಆಚರಿಸೋದಿಲ್ಲ. ಇಂದೆತ್ತ ಪ್ರಕಾರ ಬಿಸು ಬಣ್ಣಗ ಒಂಜಿ ಮಲ್ಲ ಪರ್ಬನಂಕ್
ತುಳುನಾಡದಾಗಲೇ ಮಾತ್ರ ಇಡೀ ಭಾರತದಾಗಲೇ ಒಂಜಿ ಮಲ್ಲ ಪರ್ಬ ಬೇತೆ ಬೇತೆ ಊರುಡು ಬೇತೆ ಬೇತೆ ಪುದ್ದರಡವೇನು ಲೆಪ್ಪುವೆರು ನಮ್ಮ ಕರ್ನಾಟಕಡವೇನು ಯುಗಾದಿ ಬಣ್ಪ ಯುಗ ಬಣ್ಣ ಆಯ್ತು ಅರ್ಥ ನಿಗ್ಲೆ ಪಣೋಡ್ದು ಇಜ್ಜಿ ಇಂಗ್ಲೀಷ್ ಡಾಯ್ಕೆ ಇರಾ ಬಣ್ಪೇರು ಯುಗ ಆದಿ ಬಣ್ಣ ಶುರುವಾಪನಿಂದ ಇನಿಗೆ ನಮ್ಮ ಶಾಸ್ತ್ರ ಪ್ರಕಾರ ಪುರಾಣ ಪ್ರಕಾರ ಬ್ರಹ್ಮೆ ಕಾಂಡಲಕ್ಕದು ಸೂರ್ಯ ಉದಯಾನಾಗ ಯುಗತ ಸುರುತ್ತ ದಿನಾನು ಶುರು ಮಲ್ತೇನು ಪಣ್ಪೇರು ಆಯ್ದಾದ್ರೆ ಒಂದು ಪ್ರತಿ ವರ್ಷ ನಮ್ಮ ಪರ್ಬದ ಲೆಕ್ಕ ಆಚರಿಸೋದಿಲ್ಲ ಎಂಚ ಒಂಜಿ ಪಕ್ಷಿಲೆಡು ನವಿಲುಂಡ ಪ್ರಾಣಿಲೆಡು ಮನುಷ್ಯಗೆ ಒಂಜಿ ದಿವ್ಯಸ್ಥಾನ ದೇವರು ಕೊಡ್ತೀರ ಅಂಚೆನೆ ಪಣ್ಪೇರು ಪರ್ಬಲೆಡು ಒಂಜಿ ಪರ್ಬ ಬಿಸು ಪರ್ಬ ಮಾತಾ ಪರ್ಬಲೆಡು ದಿವ್ಯ ಪರ್ಬ ಬಿಸು ಒಂದು ಎಂಕು ದುಮ್ಮಡಿ ಜಿಲ್ಲ ನೆನೆಪುಂಡು ಎಲ್ಲಿಯಪ್ಪನ ಎಂಚನೆ ಬಿಸುನು ಒಂಜಿ ಆಚರಿಸೋನು ಒಡೆ ಮುಟ್ಟ ಮಂಡೆ ಈ ಸಮಯ ಎಂಗ್ಲಿಗೆ ರಜೆ ಎಂಗ್ಲ ಅಜ್ಜರ್ನ ಊರಿಗೆ ಪೂರ ಹೋಯ್ತಾ ನನ್ನ ಅಜ್ಜರು ಪಿಲಿ ಮಜಾಲಂದು ಸುಬ್ರಹ್ಮಣ್ಯದಾಗ ಎತ್ತಲಿತ್ತಿರು ಅಲ್ಪ ಬೋದು ಬಿಸುದ ಸಡಗರ ಒಂಜಿ ಮುಜಿನಾದಿ ನೋಡಿದುಂಬೆ ಎಂಗ್ಲೇ ಸುರಾಪುಂಡು ಇಲ್ಲಾಡು ಆನಿ ಕಾಂಡೆ ಸಮಾನ ನೆನೆಪುಂಡು ಆನಿ ಕಾಂಡೆ ಲಕ್ಕುನಿ ಕಾಂಡೆ ಲಕ್ಕುನಿ ಬೆಚ್ಚ ನೀರು ಮೀಪುನಿ ಹೊಸ ಅಂಗಿ ಪೂರ ಪಾಡ್ನೆ ಕಟ್ಟಬಡಿ ನಾಡತದು ಇಲ್ಲಡೆ ಪೋದು ಹಿರಿಯರನ್ನ ಕಾರು ಬತ್ತದು ಅಗ್ನ ಆಶೀರ್ವಾದ ಬತ್ತನು ಪಿರ ಬತ್ತದು ಇಲ್ಲಡು ಭಾರಿ ಸಡ್ಗರದ ಒಣಸನು ಪುರ ಒಂದು ಓಡೆ ಮುಟ್ಟ ಬಣ್ಣಗ ಈ ನೆನೆಪು ಎನ್ನ ನೆನೆಪುದ ಜೀವನ ಮಾಲೆಡು ಪಣ್ಪುನಿಂದಾಂಡ ಒಂದು ಮರೆತು ಪೋವಂದಿನ ಅಂಚಿನ ಮುತ್ತುಲು ಪ್ರಯಾಣಗ ಒಂದೇನೇ ಈ ಜಪಮಾಲೆನೇ ನಮ್ಮ ಮಲ್ತೊಂದು ಬೋರ್ಡು ಮುತ್ತುಲು ನೆನಪುದ ಮುತ್ತುಲು ಬರೋದು ಉಪ್ಪುಂಡು ನೆಟ್ಟು ಒಂಜಿ ಬಿಸುತ್ತ ನೆನೆಪು ಭಾರಿ ಶ್ರೇಷ್ಠ ಅಂಚ ಈ ನಮ್ಮ ಬಿಸುನು ಆಚರಿಸೋದಿಲ್ಲ ತುಳುಕೂಟೋಡವಲ್ಲ ತುಳು ಪಂಡ ಎಂಕ್ ಬಾರಿ ಒಂಜಿ ಪ್ರೀತಿದಲ ಒಂಜಿ ಅಭಿಮಾನದಲ ಒಂಜಿ ಭಾಷೆ ದಯಪಂಡ ನಮ್ಮ ಮಾತೃಭಾಷೆ ಮಾತ್ರತ್ತು ಅವು ಒಂಜಿ ದಿವ್ಯ ಭಾಷೆ ಅಂದು ಎಂಕ್ ತೆರೆದುಕೊಂಡು ಯಾನು ಸಂಸ್ಕೃತ ವಿದ್ಯಾರ್ಥಿ ಆಯ್ಬೊಕ್ಕ ತುಳುತ ಪುರಾಣ ಗೊತ್ತಾಯ್ಬೊಕ್ಕ ಅಭಿಮಾನ ಬೊಕಲ ಜಾಸ್ತಿ ಉಂಡು ಬೊಕ್ಕ ಕೊಂಚ ಬೊಕ್ಕಂಜಿ ಕಾರಣ ಇತ್ತು ಎಂಕನ ಕುಟುಂಬಡೆ ಎನ್ನ ಹಿರಿಯರ್ನಗಲು ಜಿಂಜ ತುಳುತ ಅಭಿಮಾನ ಇತ್ತಿನಗಲು ಈಗ ಪುರ ಕೇಂದುಪ್ಪೇರು ಕೆಲ ಪುದಾರು ಎನ್ನ ಅಜ್ಜರಿತ್ತೇರು ಎನ್ನ ಅಮ್ಮೇರ್ನ ತಿದ್ಯಮ್ಮೇರು ಕವಿಭೂಷಣ ವೆಂಕಪ್ಪ ಶೆಟ್ರಂದು ಭಾರಿ ಮಲ್ಲ ಯಕ್ಷಗಾನದಾರು ಕೈಪಿಡಿ ಬರೆತಿನಾರು ಕಾವ್ಯ ಬರೆತಿನಾರು ಯಕ್ಷಗಾನೋಡು ಬಿರ್ಸೆಡೋರಿ ಬಿರ್ಸೆ ಪಣ್ಣುಲಿ 6 ಪಣೋಡು ಮಹಾಭಾರತ ಎಂಗಿತ್ತನ ನೆನಪುಂಡು ಆ ಮಹಾಭಾರತ ಪಾತೆರದು ಪಂಡದು ಆಯ್ತು ತುಳುತ ಅರ್ಥ ಕೊರೋಯ್ತೇರು ಎಂಗಿತ್ತಲ ಕಣ್ಣದ ಎದುರು ತೋಜೊಂದುಂಡು ಆರು ಪಂಪುನ ಆ ಪಾತೆರ ಒಡೆ ಮುಟ್ಟ ಪಣ್ಣಗ ಆರು ಪಣ್ಣಗ ಶಾರದೆ 41 ಬತ್ತಿಲಕ ಅವಂತು ನಿಂಕ್ಲಿಗೆ ಎಡ್ಬೊಕ್ಕ ಎನ್ನ ತಿದ್ದಮ್ಮೇರು ಅಮ್ಮೇರ್ನ ಮೇಗಿಯ 6 ಮಲ್ಲ ಕವಿ ತುಳುಟು ಜಿಂಜ ಕಾವ್ಯ ಬರೆತ್ತೇರು ಆರ್ನ ಸುರುತ ಕಾವ್ಯನೇ ಬೇಟೆಯ ನೆನಪುಗಳೊಂದು ಪಂಡಿನ ಕಾವ್ಯಗೂ ರಾಜ ಪ್ರಶಸ್ತಿ ತಿಕ್ಕಂಡು ಕೆದಮಾಡಿ ಜತ್ತಪ್ಪರೈಕಲಂದು ಮಿಗಿಲು ರಡ್ಡಜಲ್ಲ ಜಿಂಜ ಪುಣೆತ್ತೇರು ತುಳುತ ಶಬ್ದಕೋಶ ಮಲ್ಪೊಡೊಂದು ಅಂಚ ಎಂಕ್ ಈ ಅಭಿಮಾನ ದುಮ್ಮುಡ್ದಿಂಚೆ ಇತ್ತನು ಅವು ಮುಲ್ಪ ಬತ್ತು ಬೆಳೆದ್ಕೊಂಡು ಮುಲ್ಪ ಬತ್ತಿನ ಬಗ್ಗೆ ಎಂಗೆ ಭಾರಿ ಆಸೆ ಇತ್ತನು ಮಾತಾಡೋ ತುಳು ಕಲ್ಪಾಡು ನಮ್ಮ ಜೋಕಲೆಗಂದು ಐಕೆ ಜಿಂಜ ಬೆಂಬಲ ತಿಕ್ಕಿಜೆ ಎಂಕ್ ಅಂಚಂದ ಎನ್ನ ಜೋಕಲೆ ಕಲ್ಪಾಯ ಮುಲ್ಪ ಪುಟ್ಟದ ನಾಣ್ಲ ಈತ ಇಲ್ಲಡೆ ಎಂಗ್ಲ ತುಳುವೆ ಬತ್ತಿರ್ನಿ ದಯಪಂಡ ನಮ್ಮ ಸಂಸ್ಕೃತಿನ ನಮ್ಮ ಸ್ವದರ್ಭನು ಒಂಜಿ ಆಚರಿಸೋನ ನಮ್ಮ ಒಂಜಿ ಜೀವನದ ಗುರಿ ಒಂದು ಯಾನ್ ಪಣ್ಪನೆ ಅತ್ತು ಗೀತೆಡೆ ಕೃಷ್ಣೆ ಪಣ್ಪೆ ಅರ್ಜುನಕ್ಕೆ ದಾದ ಬಣ್ಣಗ ಶ್ರೇಯಾನ್ ಸ್ವಧರ್ಮೋ ವಿಗುಣ ಪರಧರ್ಮಾತ್ ಸ್ವನುಷ್ಠಿತಾತ್ ಸ್ವಧರ್ಮೋ ನಿಧನಂ ಶ್ರೇಯ ಪರಧರ್ಮೋ ಭಯಾವಹ ನಿನ್ನ ಸ್ವಧರ್ಮನು ನಿಕ್ ಪುಟ್ಟಿನಾಗ ಒಂದು ಸ್ವಧರ್ಮ ಅಂತ ಬರ್ಪುಂಡು ಐಟ್ ಇಂಚಿಂಚಿನ ಮಲ್ಪೋಡಿಯಿಂದ ಉಪ್ಪುಂಡು ಇಂಚಿಂಚಿನ ಭಾಷೆ ಪಾತ್ರೆರೋಡಿಂದ ಉಪ್ಪುಂಡು ಇಂಚಿಂಚಿನ ಜನಕ್ಲ ನಿನ್ನ ಸುತ್ತಲು ಒಪ್ಪೇರು ಅವೇನು ಒರಿಪಾದು ಅವೇನು ಸಿದ್ಧಿಗೊಳಿಸೋನ ನಿನ್ನ ಒಂಜಿ ಗುರಿ ಅವೇನು ಒಂಜಿ ವೇಳೆ ಆಯ್ದಿಂದ ಆಳು ಸಿದ್ಧಿಗೊಳಿಸಾರೆ ಬುರ್ನಾಸ ಆಡ್ದಂಡ ಅವು ಕುಡೋರೇನ ಸ್ವಧರ್ಮನು ತೂದು ಅವೇನು ಹೊಂದಾಣಿಕೆ ಮಲ್ತಂದು ಪೋಪನ ಒಂಜಿ ಸ್ವಭಾವ ನರಮನಿಗೆ ಪಲ ಆಯನ ಸ್ವಧರ್ಮ ಕುಡೋರೆ ಸ್ವಧರ್ಮ ಮಲ್ಲ ಸಂಗತಿ ವಜರು ನಂಗೆ ಅವೇನು ಹೊಂದಾಣಿಕೆ ಮಲ್ಪೊಂದು ಪೋಪ ಹೊಂದಾಣಿಕೆ ಬಂದಾಗ ಇಂಗ್ಲೀಷ್ ಇಮಿಟೇಷನ್ ಬಣ್ಪೀರು ಐತಾದ ಬುರ್ನಾಸ ಸಂಗತಿ ಜೀವನ ಕಾಲೇಜಿ ಇಮಿಟೇಷನ್ ಮಲ್ಪುನ ಹೊಂದಾಣಿಕೆ ಮಲ್ಪುನ ಐಟು ನಮ್ಮ ಸಿದ್ಧಿ ಕೊಣತ್ತು ನಾಣ್ಲಗೆ
ಐಟು ಪೋಡಿಗೆನೆ ಬರ್ಪುನಿಗೆ ಕಡೆಗೆ ಇಂದಟ್ಟು ನಮ್ಮ ಬುರ್ನಾಸಾದ ಸೋಲಾಣ್ಲ ಇಂದಟ್ಟು ನಂಗೆ ಧೈರ್ಯನೇ ಬರ್ಪುಂಡು ಪಂಪಿದ್ದೆ ಕೃಷ್ಣೆ ಅರ್ಜುನ ಒಂದೇನು ಮೂಜಿ ಸರ್ತಿ ಪಂಪೆ ಒಂದೊಂದು ಶ್ಲೋಕನು ಭಾರಿ ಆಶ್ಚರ್ಯ ಆಗ್ಬಿಟ್ಟು ನಂಗೆ ಗೀತೆ ಓದಿನಾಗ ಸುರುತ ಶ್ಲೋಕ ಒಂಜಿ ಮೂಜಿ ಸರ್ತಿ ಒಂದೇನು ಬೇತ ಬೇತ ನಮ್ಮ ನೆಟ್ಟು ಪಂಪೆ ಅದೇ ಬಂದಾಗ ಅರ್ಜುನಾಗ ಆಯನ ಸ್ವಧರ್ಮ ಮಲ್ಪೊಂಡು ಮೇ ಕಲ್ಪದ ಗೊಲ್ಪಿ ಅವೇನೇ ನಮ್ಮಲ್ಲ ಆಚರಿಸೋಡು ನಮ್ಮ ಗುರಿಯೇ ಅವು ಏನಾದ್ರೆ ಈ ಸ್ವಧರ್ಮ ಒಂಜಿ ಭಾಷೆ ಬಣ್ಣ ಮುಖ್ಯ ದಯ ಬಣ್ಣಾಗ ಇಂಗ್ಲೀಷ್ ಕಲ್ಪೋಲಿ ನಮ್ಮ ಫ್ರೆಂಚ್ ಕಲ್ಪೋಲಿ ಸ್ಪ್ಯಾನಿಷ್ ಕಲ್ಪೋಲಿ ಎಂಜಿನಲ್ಲಿ ಕಲ್ಪೋಲಿ ಅವು ಅಗತ್ಯ ಒಪ್ಪರಾರು ನಮ್ಮ ಜೀವನಕ್ಕೂ ಆಂಡ ಐಟು ನಂಗೆ ಆತ್ಮವಿಶ್ವಾಸ ಬರ್ಪುನಿ ಕಡಿಮೆ ಆತ್ಮವಿಶ್ವಾಸ ಸೆಲ್ಫ್ ಕಾನ್ಫಿಡೆನ್ಸ್ ಬರ್ಪುನಿ ನಮ್ಮ ಮಾತೃಭಾಷೆ ಗೊತ್ತಿತ್ತು ಮಾತ್ರ ನಂಗೆ ಐತು ಮತ್ತು ಸೆಲ್ಫ್ ಕಾನ್ಫಿಡೆನ್ಸ್ ನೀನು ಆತ್ಮವಿಶ್ವಾಸ ವಾ ಭಾಷೆ ಕಲ್ತಲ್ಲ ಬರ್ಪುನಿ ನಂಗೆ ಭಾಗ ನಮ್ಮ ಜೀವನೋಡು ಉನ್ನತಿ ಬರ್ರೆ ಯಾರು ಆಂಡ ಈ ಆತ್ಮವಿಶ್ವಾಸ ಬರ್ಪುನಿ ನಮ್ಮ ಮಾತೃಭಾಷೆ ಅಂಚ ಇನಿ ನಾವು ತುಳುಕೂಟದಾಗಲು ಮುಲ್ಪ ತುಳುಕೂಟ ಮಲ್ತದ್ದು ತುಳುಕೂಟದಾಗಲು ಈ ಒಂಜಿ ನಮ್ಮ ಸಂಸ್ಕೃತಿನ ಒರಿಪಾವರಿಂದ ಪಂಪುರ ಸಂಗತಿ ಎಂಕ್ ಭಾರಿ ಒಂಜಿ ಖುಷಿದ ಸಂಗತಿ ಒಂಜಿ ಹೆಮ್ಮೆದ ಸಂಗತಿ ಆಗ್ತದೆ ಒಂದೇಕ್ ನಂಗೆ ದೇವರನ ಆಶೀರ್ವಾದ ತಿಕ್ಕಡು ಒಕ್ಕ ಮಾತೇರ್ನಲ್ಲ ಬೆಂಬಲಲ್ಲ ತಿಕ್ಕಡು ಪಂಡದು ಯಾನು ಈಯನ್ನ ಪಾತ್ರ ಮುಗಿದು ಪಾವೆ ಮಾತೆರೆಗಳನ್ನ ಸೊಲ್ಮೆ ಸಂದಾವೊಂದುಲ್ಲೆ ಜಯ ಭಾರತ ಜಯ ಅಮೇರಿಕ ಜಯ ತುಳುನಾಡು. Solmelu, Dr. Dinakar Raikule. Your life itself is a big encyclopedia. Irna Tulu Bhashada Mitupuna Moke, Irna Sanskrit language the Mitupuna command, Irna inventions, and all your achievements in sports. You are in itself a big inspiration to the younger generation. Going forward, introducing you guys to another achiever from our Tulunadu in this faraway land, Santosh Udupi. Santosh Udupi mere introduce malpare barondulleru ನಮ್ಮ ಆಟದ ಟ್ರೆಷರರ್ ಆಯ್ನ ಬೇ ಏರಿಯಾ ಕ್ಯಾಲಿಫೋರ್ನಿಯಾದ ಶ್ರೀ ಸುಭಾಷ್ ಚಂದ್ರ ಶೆಟ್ಟಿ. ನಮಸ್ಕಾರ. ಸಂತೋಷ್ ಅಣ್ಣನೇ ಈ ವೇದಿಕೆಡೆ ಪರಿಚಯ ಮಂತ್ಕೊರ್ರೆಗೆ ಹಿಂಗೆ ಮಸ್ತ್ ಪೇರ್ ಮ್ಯಾಪುಂಡು ಉಡುಪುಡುಪುಡುದು ಬಲೆತಿನ ಸಂತೋಷ್ ಅಣ್ಣೆ 1992 ಇಸ್ವಿಡ್ ಮಂಗಳೂರು ವಿಶ್ವವಿದ್ಯಾಲಯ ಹಿಡಿದು ಕಂಪ್ಯೂಟರ್ ಸೈನ್ಸ್ ಇಂಜಿನಿಯರಿಂಗ್ ಮಲ್ತದು 2 ವರ್ಷ ಮುಂಬೈದ CMS ಕಂಪ್ಯೂಟರ್ಸ್ ಪನ್ಪಿನ ಸಂಸ್ಥೆಯಲ್ಲಿ ಬೇಲೆ ಮಲ್ತಾರೆ. ಉದ್ಯೋಗ ನಿಮಿತ್ತ ಮಿಶಿಗನ್ USA ಬತ್ತಿನ ಸಂತೋಷ್ ಅಣ್ಣೆ 43 ಜನ ತೊಟ್ಟು ಸೇರಂದು 1997 ಇಸ್ವಿಡ್ ವರ್ಚುವಲ್ ಸಿಸ್ಟಮ್ ಸಾಫ್ಟ್ವೇರ್ ಪನ್ಪಿನ ಆಫ್ ಶೋರ್ ಡೆವಲಪ್ಮೆಂಟ್ ಸೆಂಟರ್ನ ಶುರು ಮಾಡ್ತಾರೆ. ಅವೇನು ಆಜ್ ಹಿಡ್ದು 100 ಜಾಸ್ತಿ ಜನಮುಟ ಬುಲೆಪಾದು 2017 ಇಸ್ವಿಡ್ ತನ್ನ ಸ್ಕೂಲ್ ಸೇಫ್ಟಿ ಪ್ರಾಡಕ್ಟ್ ಡೆವಲಪ್ಮೆಂಟ್ದ ಆಸಕ್ತಿಯನ್ನು ಮುಂದುವರಿಸುವವರೆಗತ್ರ ಅದು ಮೀರ್ಕ್ಯಾ ಟೆಕ್ನಾಲಜೀಸ್ ಪಂಪಿನ ಒಂಜಿ ಕಂಪನಿನ ಶುರು ಮಾಡ್ತಾರೆ. ಸಂತೋಷಣ್ಣನ ಧರ್ಮಪತ್ನಿ ಪುದರ್ ಹೇಮಲತಾ 6 ಮಲ್ಪೆದಾರು ಅಗಲಿಗೆ 2 ಜನ ಜೋಕುಲು. ತುಳು ಭಾಷೆದ ಬಗ್ಗೆ ಅಪಾರ ಆಸಕ್ತಿ ಇತ್ತಿನ ಸಂತೋಷಣ್ಣೆ ಆಟದ ಉದ್ದೀಪನ ದಿಂಚಿಲ ಆಯ್ತ ಬೆರಿಸಾಯ ಉಂಟದು ಆಯ್ತ ಗ್ರ್ಯಾಂಡ್ ಪೇಟ್ರನ್ ಮೆಂಬರ್ ಮಾತತ್ತಂದೆ ಆಯ್ತ ಹೊಸ ವೆಬ್ಸೈಟ್ದ ಡೆವಲಪ್ಮೆಂಟ್ನೆಲ್ಲ ಸ್ಪಾನ್ಸರ್ ಮಾಡ್ತಂದಿಲ್ಲ. ಅಂಚೆನ ಸಂತೋಷಣ್ಣನ ಒಂಜಿ ಪೊರ್ಲುದ 2 ಪಾತೆರನು ಕೇನ್ಗ ಬಲ್ಲೆ. ನಮಸ್ಕಾರ. ಎನ್ನ ಪುದರ್ ಸಂತೋಷ್ ಉಡುಪಿ ಮುಲ್ಪ ಮಿಶಿಗನ್ ಡಿಟ್ರಾಯ್ಟ್ ಕೈತಲ್ಲುಲ್ಲ ನಮ್ಮ ಮುಲ್ಪ ಸೇರಿದಿನ ಮಾತ ಆಲ್ ಅಮೇರಿಕನ್ ಅಸೋಸಿಯೇಷನ್ ಮೆಂಬರ್ಸ್ಗಳ ಈ ಫಂಕ್ಷನ್ ಪೂರ ಭಾಗವಹಿಸಿನಕ್ಲೆಗೆ ಎನ್ನ ಬಿಸು ಪರ್ಪದ ಶುಭಾಶಯ ಕೊರೊಂದಿಲ್ಲ. ಅಂಚನೆ ನಮ್ಮ ಆಟ ಅಸೋಸಿಯೇಷನ್ ಶುರು ಆದ 1 ವರ್ಷ ಆಪುಂಡು ಅಧ್ಯಕ್ಷರು ಭಾಸ್ಕರಣ್ಣ ಬೊಕ ಮಾತ ಬೋರ್ಡ್ ಡೈರೆಕ್ಟರ್ಸ್ ಬ್ರ್ಯಾಂಡ್ ಅಂಬಾಸಿಡರ್ಸ್ ಆಸ್ ವೆಲ್ ಆಸ್ ಮೆಂಬರ್ಸ್ ಪೂರ ಮಸ್ತ್ ಕಂಗ್ರ್ಯಾಚುಲೇಷನ್ಸ್. We should be proud of being Tuluva and having an entity that represents us on a global stage. Yan America battad 22 ವರ್ಷ ಆಪುಂಡು ಅಂಚ ಅಂಡ ತುಳು ಭಾಷೆದಲ್ಲ ಹೆಚ್ಚ ಅಧ್ಯಯನ ಮಲ್ದಿನ ಆಯ್ತು. It's difficult to I can manage ಪಂಡ ನಮ್ಮ ಡೇ ಟು ಡೇ ಕಮ್ಯುನಿಕೇಷನ್ಸ್ ಆ್ಯಂಡ್ ಬೈ ದ ಸಾಹಿತ್ಯ ಆರ್ ಹಿಸ್ಟಾರಿಕಲ್ ಸಿಗ್ನಿಫಿಕೆನ್ಸ್ ಅದೆಲ್ಲ ನಾಲೆಜ್ ಡೀಪ್ ನಾಲೆಜ್ ಇಜ್ಜಿ. ಸೊ ಇನಿ ಏನೊಂಚೂರು ಪಂಡ ಇಂಗ್ಲೀಷಡೆ ಪಾತಿರ್ವೆ ಅಂಚಾದಂತೆ ಐ ಥಿಂಕ್ ಐ ಕ್ಯಾನ್ ಎಕ್ಸ್ಪ್ರೆಸ್ ಮೈ ಟ್ರೂ ಫೀಲಿಂಗ್ಸ್ ಮಚ್ ಮೋರ್ ಇಫೆಕ್ಟಿವ್ಲಿ ಅಂಚಾದಂತೆ ಕ್ಷಮಿಸಲ್ಲ ಏನನ್ನ
but I will try to do my best. Amma Tulu heritage, we actually come from a very rich culture and heritage that we can never forget. That yan putudini ಒಂಜಿ ಎಲ್ಲೆ ಊರು ಮಣಿಪುರ ಪಂದ್ ಉಡುಪಿ ಕಟ್ಪಾಡಿದ ಕೈತಲ್ಡ್ ಅಂಚ ಅಲ್ಪೇನ ಅಜ್ಜನೆಲ್ಲಡ್ ಪುಟ್ಟಿದಿನಾಯ್ ಏನ ಪಪ್ಪ ಬ್ಯಾಂಕ್ ಹಿಡಿತದ ಟ್ರಾನ್ಸ್ಫರ್ ಜಾಬ್ಸ್ ಅಂಚ ಅದು ಹೆಚ್ಚ ಊರುಡ್ ಮಾತ ತಿಕ್ಕೊಂದಿತ್ತಿಜ್ಜಿ ಟೈಮ್ ಅಂಡ್ ವೆಕೇಶನ್ ಟೈಮ್ ಬರ್ತದ ನಮ್ಮ ಅಜ್ಜಿನೆಲ್ಲಡ್ಬೋದು ಬೆನ್ನಿದ ಕೆಲಸ ಮಲ್ಪನ್ ಬಂಡ ಎಂಗ್ಲೆಗ್ ಬಾರಿ. ಐ ಕ್ಯಾನ್ ಪ್ರೌಡ್ಲಿ ಸೇ ದಟ್ ಐ ಆಮ್ ಒನ್ ಆಫ್ ದೋಸ್ ಫ್ಯೂ ಪೀಪಲ್ ಹಿಯರ್ ಪ್ರಾಬಬ್ಲಿ ಹೂ ಗಾಟ್ ಎಕ್ಸ್ಪೋಸ್ಡ್ and who was actively involved with a lot of farming activities. Nama as I grew up, Aitpura Panda Dappunu, Kanda Dappunu, Keitummunu, Gobbaru Tummunu, Gobar gas Ambikalatad Padno, Madal Mudeno, Baka Pulakanda Bari Kadpuno for water to get into our land. And also, you know, the favorite part Panda ದತ್ತಿ ಬಕ್ಕ ಪಲಾಯಿ ಪಾಡ್ನಾಗ ಐಟು ಕುಲ್ಲು ನನ್ನ ಅಂಕಲ್ ದಪ್ಪುನು ಎರ್ಲು ನೊಟ್ಟುಗು ಅಂಡ್ ಯಾನ್ ಅಲ್ಪ ಕುಲ್ಲುನ್. ಸೊ ಯುನೋ basically it's a process of flattening the ground after loosening the soil you flatten the ground. So our process was my favorite and I can never forget. Itte anchina kelasa pura machine day apini. So hopefully we can record these events for our future generations to give them knowledge of how we grew up around such amazing foundations that prepared us. Then comes festivities such as this BISU PARBA, Baka Chauthi, Krishna Janmashtami, Deepavali PARBA, along with summered, generally summered happening pura Kola, Darshana, Yakshagana, Baka Pilivesha, Anchinapura. It's an amazing thing to experience. One of my personal dreams is to showcase such rich cultural backgrounds that we come from, not only to our immediate friends and families, but also to the communities around us here in the US. So be it Indians or not, Inchinavanje exposure to rare cultural insight will definitely encourage people around us to seek further knowledge about Tulu Nadu as a whole. Last Reddu Varshad Pura Jagatide mast challenging times ittundu. Even with those challenges, AATA Association came to life and today engaging in activities that are possibly making us hungry for more knowledge about our roots of the land we that come from. I know AATA as a group is doing a lot to create awareness of our mother tongue and keep the traditions alive. Maybe soon we'll have a huge gathering of all Tuluvas around the country in person. I will wholeheartedly support all these initiatives to the best of my abilities. ಈ ಬಿಸು ಪರ್ಬದ ಫಂಕ್ಷನ್ ನಾನು ನೀಡಾಗ ಇನ್ವೈಟ್ ಮಾಡ್ತಿದ್ದ ರೆಡ್ ಪಾತಿರ ಪಂಡ್ರಿಗೆ ಅವಕಾಶ ಕೊರ್ನೆ ಮಾತಾ ಆಟದ ಮೆಂಬರ್ ನಗ್ಲಿಗೆ ಎನ್ನ ಮಸ್ತ್ ಥ್ಯಾಂಕ್ಸ್. ಸೋಲ್ಮೇಲು ಸಂತೋಷಣ್ಣ. ನಮ್ಮ ತುಳುನಾಡು ಮಣ್ಣ ಒಂಜಿ ಗುಣಪಂಡ ನಮ್ಮ ತುಳುವೇರು ಓಲೆ ಉಪ್ಪಾಡು ಮಾಪಿನ ಕಜ್ಜೋಡು ಶ್ರದ್ಧೆ ಪ್ರಾಮಾಣಿಕತೆ ತೋಜಾದು ಮಿತ್ತು ಬರ್ಪೇರು ಪನ್ಪಿನೆಕ್ ನಮ್ಮ ಸಂತೋಷಣ್ಣನೇ ಒಂಜಿ ಉದಾಹರಣೆ. ವಿ ಆರ್ ವೆರಿ ಪ್ರೌಡ್ ಟು ಹ್ಯಾವ್ ಎನ್ ಆಂಟರ್ಪ್ರಿನರ್ ಲೈಕ್ ಯು ಅಮಂಗ್ ಅಸ್ ಸಂತೋಷಣ್ಣ. ಥ್ಯಾಂಕ್ ಯು. ಯಾನಿತ್ತೆ ನೆಕ್ಸ್ಟ್ ಪಂಡ್ರೆ ಪೋಪಿನ ಪುದರದ ಬಗ್ಗೆ ಜಾಸ್ತಿ ಇಂಟ್ರೊಡಕ್ಷನ್ ಕೊರಡು ಬಂದೇ ಇಜ್ಜಿ. ಜೀವನೋಡು ದಾದನ್ಲ ಸಾಧಿಸಾವಡು ಜೋಕ್ಲೆಗ್ ಎಡ್ಡ ವಿದ್ಯೆ ಜೀವನ ಕೊರಡು ಪಂದು ಅಂಚೆನೆ ನಮ್ಮ ಅಮೆರಿಕಡು ಬೊಕ್ಕ ಕೆನಡಡು ಉಪ್ಪುನ ಮಾತ ತುಳುವಪ್ಪೆ ಜೋಕ್ಲಿನ ಒಂಜಿ ಸೇರಾವಡು ಪಂದಿತ್ತಿನ ಉದ್ದೇಶದೊಟ್ಟಿಗೆ ಇತ್ತಿನಾರು ಆಟದ ಪ್ರೆಸಿಡೆಂಟ್ ಭಾಸ್ಕರ್ ಶೇರಿಗಾರ್. ಭಾಸ್ಕರ್ ಶೇರಿಗಾರ್ ಮೂಲಿತ್ತ ಬಾಸ್ಟನ್ ಉಲ್ಲೆರು ಆ್ಯಂಡ್ ಅಂಚೆನೆ ಇತ್ತ ನಮ್ಮ ಈ ಲೇಸಿಗೆ ಒಂಜಿ ಪ್ರೆಸಿಡೆಂಟ್ ಸ್ಪೀಚ್ ಕೊರಡು ಪಂದು ಯಾನಕೇನೊಂದು ಸೊಲ್ಮೆಲು ನಮ್ಮನ ಆಟದ ಬಿಸು ಪರ್ಬದ ಈ ಲೇಸಿಗೆ ಮಾನಾದಿಗೆದ ಬಿನ್ನರಾದ ಬತ್ತಿತ್ತಿನಂಚಿನ ಕುಂಜೂರು ಲಕ್ಷ್ಮೀಕಾಂತ ಕುಂಡಂತಾಯರೆ ಬೊಕ್ಕ ಮಲ್ಲಬಿನ್ನರಾದ ಬತ್ತಿತ್ತಿನಂಚಿನ ಡಾಕ್ಟರ್ ದಿನಕರ್ ರೈ ಅಂಚನೆ ಸಂತೋಷ್ ಉಡುಪಿ ಮೆರೆ ಲೋಕೋರ್ಮೆ ಲೋಕದ ಕೋಡಿ ಕೋಡಿಡು ಈ ಲೇಸನು ತೂವೊಂದಿಪ್ಪುನಂಚಿನ ತುಳು ಬಂದುಲೆ ಅಂಚನೆ ಅಮೇರಿಕಾ ಬೊಕ್ಕ ಕ್ಯಾನಡಾ ದಿಪ್ಪುನಂಚಿನ ನಮ್ಮನ ಆಟದ ಪದುಕೆರೆ ಸದಸ್ಯರೇ ಈ ಲೇಸುಡು ಸೇರಿದನಂಚಿನ ಹಿರಿಯರ್ನ ಕಾರಗು ಪುಡ್ಯಾಡೊಂದು ಎನ್ನ ಉಡಲು ದಿಂಜದ ಮಲ್ಪನ ಸೊಲ್ಮೇಲು ಬಿಸು ಪರ್ಬದ ಎಡ್ಡೆಪುಲು ನಿಕುಲು ಮಲ್ಪನಂಚಿನ ಎಡ್ಡೆ ಬೇಲೆಡು ನಿಕ್ಲೆಗ್ ಯಶಸ್ಸು ತಿಕ್ಕಡು ಪಣದು ಆ ದೈವ ನಕಲ ನಟ್ಟೊನ್ವೆ ಇನಿತ ಲೇಸುಡು ಮಾನಾದಿಗದ ಪಿನ್ನೆರಾದ ಬತ್ತಿನಂಚಿನ ಶ್ರೀ ಕುಂಡಂತಾಯರು ಒಂಜಿ ಪಾತೆರ ಪಂಡೇರು
ಇನಿ ನಮ್ಮ ಕಾಲಕೊಂಡಿದ ಪ್ರಕಾರ ವರ್ಷದ ಶುರುವಿತ ದಿನ ಪಂಡದು. ಆಸ್ ಪರ್ ತುಳು ಕ್ಯಾಲೆಂಡರ್ ದಿಸ್ ಇಸ್ ದ ಫಸ್ಟ್ ಡೇ ಆಫ್ ದ ಇಯರ್. ಒಂದು ಖಾಲಿ ಸುರುತ ದಿನ ಅತ್ತು ಇನಿತ ದಿನೊಟ್ಟು ನಮ್ಮ ಎಂಚಿನ ಮಲ್ತಂಡಲ ಒಂಜಿ ಅಕೇರಿ ಎತ್ತುಂಡು ಯಶಸ್ಸು ಆಪಣ ಪನ್ಪನಂಚಿನ ನಂಬಿಕೆ ನಮ್ಮ ತುಳುನಾಡು ಉಂಡು. ಇನಿತ ದಿನ ಉವೇ ಒಂಜಿ ಎಡ್ಡೆ ಬೇಲೆ ಮಲ್ಪನೈನು ಸುರು ಮಲ್ಪನ ದಿನ. ನಮ್ಮ ಮಾತೆರ್ಲ ನಮ್ಮನ ಜೀವನಡು ಎಂಚಿನ ಎಡ್ಡೆ ಮಲ್ಪನದು ಎನ್ನೊಂದುಲ್ಲ ಅವನ್ ಪೂರ ಇನ್ನು ಶುರು ಮಲ್ಪಗ ಅಂಚನಿ ಆಟದ ಬುಲೆಚ್ಚಲಿಗೆ ನಮ್ಮ ಜಾಸ್ತಿ ಪ್ರಯತ್ನ ಮಲ್ಪನ ಒಂಜಿ ನಿರ್ಧಾರ ಅಲ್ಲ ಮಲ್ಪಗ. ನಮ್ಮನ ಆಟದ ಜಾಯಿಂಟ್ ಸೆಕ್ರೆಟರಿ ಆಯ್ನ ಪೂಜಾ ಶೆಟ್ಟಿ ಮಲ್ಲ ಬಿಂದೇರು ಡಾಕ್ಟರ್ ದಿನಕರ್ ರಾಯ್ಕಲ್ನ ಪರಿಚಯ ಮಲ್ಪನ ಪಂಡೇರು ಪುತ್ತೂರ್ದ ಮುತ್ತು ಪಂಡದು. ಡಾಕ್ಟರ್ ರೈಕಲೇನ ಮುತ್ತುದಂಚಿನ ನಾಲ್ ಪಾತೆರ ಮನಸ್ಸಿಗೆ ಭಾರಿ ಖುಷಿ ಆಂಡು. ಆರ್ನ ಈ ಪಾತೆರ ಈ ಅಡ್ವೈಸಿನ ನಮ್ಮ ಪಾಲನೆ ಮಲ್ತಂಡ ನಮ್ಮನ ಜೋಕ್ಲೆಗ್ ಅವೇನು ತೆರಿಪಾಂಡ ಅಕುಲ್ಲ ಮೆರಲಕ್ಕನೆ ಜೀವನಡು ಒಂಜಿ ಮಲ್ಲ ಸಾಧನೆ ಮಲ್ಪೇರು ಪನ್ಪನ ಒಂಜಿ ನಿರ್ಧಾರನು ನಮ್ಮ ಇನಿ ಮಲ್ತಂಡ ಅವು ಖಂಡಿತವಾದ ಯಶಸ್ಸು ಆಪುಂಡು ದಾಯಪಂಡ ಇನಿತ ದಿನ ಬಿಸು ಎಡ್ಡೆ ಬೇಲೆ ಸುರು ಮಲ್ಪನ ದಿನ. ಬಿಸು ಪರ್ಬ ಒಂಜಿ ಕೃಷಿ ಪ್ರಧಾನವಾಯಿನ ಅಂಚಿನ ಒಂಜಿ ಪರ್ಬ. ದಾಯಪಂಡ ನಮ್ಮನ ತುಳುನಾಡು ಒಂಜಿ ಕೃಷಿ ಪ್ರಧಾನವಾಯಿನ ಅಂಚಿನ ಜಾಗ. ನಮ್ಮನ ಮಲ್ಲ ಬಿನ್ನೆರಾಯನ ಸಂತೋಷನ್ನೇ ಅರೆನ ಕೃಷಿಗೆ ಸಂಬಂಧಪಟ್ಟಿನಂಚಿನ ಅನುಭವಲೇನು ಭಾರಿ ಪೊರ್ಲುಡು ಪಂಡೇರು. ಇಂದೇನು ಹೆಚ್ಚಿನಕ್ಲು ನಮ್ಮನೈಟ್ ತೂದಿಪಾಯರು ಅಂಡ್ ಕೇಂದಲೈಪಾಯರು. ಇಂಚಿನ ಸಿಂಪಲ್ ಬಿಗಿನಿಂಗ್ ದ ಹಂಬಲ್ ಸಂತೋಷನ್ನ could achieve this level by his hard work, dedication and taking the challenges and using the opportunities. ನಮ್ಮನ ಜೋಕ್ಲೆಗ್ ಈ ಎಡ್ಡೆ ದಿನೊಟ್ಟು ಇನ್ನೇನು ಪೂರ ತೆರಪಾಂಡ. I am sure we will have entrepreneurs from our kids in very near future. ನಮ್ಮನ ಆಟ ಇನಿ ಪುಟ್ಟಿನ ದಿನ ಅವು ಒಂಜಿ ವರ್ಷದ ಬಾಲ್ಯ. ಈ ಒಂಜಿ ವರ್ಷಡು ಆಟ ಬಲ್ಲೆ ತುಳು ಪಾತೆರ್ಗ ಬಲ್ಲೆ ತುಳು ಬರೆಕ ಪನ್ಪುನಂಚಿನ ತುಳು ಪಾತೆರ ಕಲ್ಪನ ಅಂಚಿನ ತುಳು ಲಿಪಿ ಕಲ್ಪನ ತುಳು ಲಿಪಿ ಕಲ್ಪನ ಅಂಚಿನ ಕಾರ್ಯಕ್ರಮ ಮತ ಮಲ್ತಂಡು ನೆಟ್ ಮಸ್ತ್ ಜೋಕುಲು ಬೊಕ್ಕ ಮಲ್ಲಕುಲು ಪಾಲ್ಪಡೆಯರು ಬೊಕ್ಕ ಕಲ್ತೇರು. ಆಟ ಇನಿ ಈ ಶುಭ ದಿನೊಟ್ಟು ನಮ್ಮ ತುಳು ಭಾಷೆ ಒರಿಪಾವನ ತುಳು ಸಂಸ್ಕೃತಿ ಒರಿಪಾವನ ಅವನು ಬುಳೆಪಾವನ ಅಂಚಿನ ನನ್ನಲ ಮಸ್ತ್ ಕಾರ್ಯಕ್ರಮ ಮಲ್ಪಡುಂದುಂಡು. ಸುರುಕಾದು ನಮ್ಮ ಜೋಗ್ಲೆಗ್ ಉಪಯೋಗ ಆಪನಂಚಿನ ಆಟ ಬಿ ಪನ್ಪನಂಚಿನ ಒಂಜಿ ಪಂತೊಂದು ಮಲ್ಪಡುಂದುಲ್ಲ. ದಿಸ್ ವಿಲ್ ಬಿ ಸಿಮಿಲರ್ ಟು ನ್ಯಾಷನಲ್ ಜಿಯೋಗ್ರಾಫಿಕ್ ಬಿ. ಐತ ಬಗ್ಗೆ ಐನಾತ್ ಬಗ್ಗೆ ಎಂಕ್ಲು ವಿವರಣೆಯನ್ನು ಕೊರ್ಪ. ಅವತ್ತಂದೆ ನಮ್ಮನ್ನ ತುಳು ಸಾಹಿತ್ಯದ ಬೆನ್ನಿಗೆ ಬೋಡಾಪನಂಚಿನ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ. ಬೊಕ್ಕೊಂಜಿ ತುಳು ಲೈಬ್ರರಿಲ ಮಲ್ಪುಂಡು ಅನ್ಪನ ಒಂಜಿ ಆಸೆ ಉಂಡು. ಅವೇ ಅತ್ತಂದೆ ನಮ್ಮ ತುಳು ಲಿಪಿನ ಒರಿಪಾವನ ಐನ್ ತೆರಿನ ವಿಚಾರೋಡು ಖಾನಾದದ ಒಟ್ಟುಗು ಎಂಕ್ಲು ಸೇರ್ದು ತುಳುತ್ತ ಪಿರಾಕದ ತಾರಿದ ಒಲಿತ ಗ್ರಂಥೋಲೆನ್ ಅಧ್ಯಯನ ಮಲ್ತದ್ದು ಅವನು ಡಿಜಿಟೈಸ್ ಮಲ್ಪನಂಚಿನ ಒಂಜಿ ಮಾಮಲ್ಲ ಯೋಜನೆಗಳ ಆಲೋಚನೆ ಮಲ್ತಂದಿಲ್ಲ. ಈ ಮಾತ ಕಜ್ಜಲು ಸುಸುದ್ರಾದ ಆಪುಣ್ ಪನ್ಪನ ಭರವಸೆಲೆ ಎಂಕೊಂಡು ನಮ್ಮನ ಪುಟ್ಟಿನ ಊರದ ಎಡ್ಡೆಪ್ಪನ ಪತೊಂದು ಇತ್ತಿನ ಊರದ ಎಡ್ಡೆಪ್ಪನ ಪಾಲಿಸವೊಂದು ನಮ್ಮನ ಆಟ ಕಟ್ಟುನ ನಮ್ಮನ ತುಳು ಭಾಷೆ ಸಂಸ್ಕೃತಿನ ಒರಿಪಾವನ ಐನ್ ಬುಳೆಪಾವನ ಐನ್ ನಮ್ಮನ ಜೋಕ್ಲೆಗ್ ತೆರಿಪಾವನ ಬೆಲೆನು ನಮ್ಮ ಮುಂದುವರಿಸಗ ನೆಕ್ ಮಾತೆಕ್ಲ ನಿಕ್ಲನ ಸಹಕಾರ ತಿಕ್ಕೊಂಡು ಪನಮ್ನ ಭರವಸೆ ಎಂಕೊಂಡು ಅಂಜನೆ ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಇನ್ನಿತ ಈ ಲೇಸಿಗೆ ಬತ್ತಿನಂಚಿನ ಮಾನಾದಿಗಿದ ಬಿಂದೇರು ಮಲ್ಲ ಬಿಂದೇರ್ ನಕಲು ಅಂಚನೆ ಮಾತು ಬಿಂದೇರ್ ನಕಲು ಬಂದುಲ್ ನಕಲು ನಿಕ್ಲೆಗ್ ಕುಡವರ ಸೊಲ್ಮೆ ಸಂದ ಒಂದು ಇನ್ನಿತ ಈ ಲೇಸಿಡು ನಮ್ಮನ ಅಮೆರಿಕಾ ಬೊಕ್ಕ ಕ್ಯಾನಡಾದ ಜೋಕುಲು ಮಲ್ಲಕುಲು ಪೂರ ಆಕ್ಲಕ್ನ ಬಿಡ್ಸಾತಿಕೆನ್ ತೋಜ ಪಾವಂದುಲ್ಲೇರು ನೆಟ್ಟದಲ ತಪ್ಪಿತ್ತನೈನು ಮನ್ನಿಸಲೆ. ಈ ಲೇಸಿಗೆ ಜೋಕುಲು ಮಲ್ಲಕುಲು ಮಸ್ತ್ ಪ್ರಯತ್ನ ಮಲ್ದೇರು ಅಕ್ಲೆನ ಅಪ್ಪ ಅಮ್ಮೆಲ್ಲ ಮಸ್ತ್ ಸಹಾಯ ಮಲ್ದೇರು. ನಿಕ್ಲನ ಪ್ರೋತ್ಸಾಹ ನೆಕ್ ಏಪಲ್ ಇಪ್ಪಡು ನನ್ನ ಮಿತ್ತಗ್ಲ ಅಕ್ಲು ಇಂಚಿನನೇ ಬಿರ್ಸಾರಿಗೆ ತುಜಪವನ್ನ ಇಂಚನ ಲೇಸ್ ಮಲ್ಪರ ಅವಕಾಶ ಮಲ್ತು ಕೊರ್ರ ಅಕ್ಲೆನ್ ಪ್ರೋತ್ಸಾಹ ಮಲ್ಪಲೆ ಪಂಡಿದು ಎನ್ನ ರಡ್ಡು ಪಾತ್ರೆಗೆ ಮುಗಿತಲ್ಲದು ಚುಕ್ಕಿದಿಪ್ಪೆ. ಜೈ ತುಳುನಾಡ್, ಜೈ ಹಿಂದ್, ಜೈ ಅಮೇರಿಕಾ, ಜೈ ಕ್ಯಾನಡಾ.
ನಮ್ಮ ತುಳು ಭಾಷೆ ಬೊಕ ಸಂಸ್ಕೃತಿನ ಒರಪಾವನ ನಮ್ಮ ಆಟದ ಉದ್ದೇಶ ಸಾರ್ಥಕ ಆವಡು ಪನ್ಪಿನ ಎನ್ನಲ ಆಶೆ. ಇರ್ನ ಗುರ್ಕರ್ಮಿದ ಪಾತೆರವು ಧನ್ಯವಾದಗಳು ಭಾಸ್ಕರಣ್ಣ. ಇಡೆಗೆ ನಮ್ಮ ಸಭಾ ಕಾರ್ಯಕ್ರಮಗಳು ಮುಗಿಯೊಂಬತ್ತಂದು ಇತ್ತೆ ನಮ್ಮ ಕಲ್ಚರಲ್ ಆಕ್ಟಿವಿಟೀಸ್ ಶುರು ಮಾಡ್ತಕ್ಕ. To begin with, let us watch a short video of the wishes from world Tulu leaders. Hold on. Are you a member of AATA All-American Tulu Association? If not, please be a member. Our memberships are grand patrons, family, and individual membership. The membership fees for grand patrons are $1,000 and above. The patrons is $500 and above. The family membership is $100 and individual memberships are $50. Please register for the AATA membership. Thank you. ನಮಗೆ ಬೆರಿಸಾಯಂ ತೊಂದು ಬತ್ತಿನ ಸಂಸ್ಥೆಲು ಆಲ್ಫಾ ಮ್ಯಾಥ್, ಎಲಿಗೆಂಟ್ ಕಿಚನ್ ಎಕ್ವಿಪ್ಮೆಂಟ್ ಟ್ರೇಡಿಂಗ್ LLC ದುಬಾಯ್, NMSS ಗ್ರೂಪ್ ಅಜ್ಮಾನ್ UAE, ಸುವಿಧಾ ಇಂಟರ್ನ್ಯಾಷನಲ್ ಮಾರ್ಕೆಟ್, RCS ಟ್ಯಾಕ್ಸ್ ಸೊಲ್ಯೂಷನ್ಸ್ ನವಕಲ್ಮಿ ವಾಷಿಂಗ್ಟನ್. ಆಟದ ಉಡಿಪನಿಗೆ ಈ ಬಿಸು ಪರ್ಬದ ಲೇಸಿಗೆ ಶುಭ ಕೋರೇನ ಮಾತಗಣ್ಯರೆಗ್ಲ ಸೊಲ್ಮೆಲು. ಪ್ರಿಸರ್ವಿಂಗ್ ದ ತುಳು ಲ್ಯಾಂಗ್ವೇಜ್ ಆ್ಯಂಡ್ ಕಲ್ಚರ್ ಆನ್ ದಿ ಅಮೆರಿಕನ್ ಕಾಂಟಿನೆಂಟ್ ಪನ್ಪಿನ ಆಟದ ಮುಖ್ಯ ಉದ್ದೇಶ. ಒಂದುವೇ ನಿಲೇಟ್ ಬಲೆ ತುಳು ಪಾತೆರ್ಗ ಪನ್ಪಿನ ಕ್ಲಾಸಸ್ ಸ್ಟಾರ್ಟ್ ಮಲ್ತೇರು ಫಾರ್ ಆಲ್ ದ ಕಿಡ್ಸ್ ಸ್ಟಡಿಂಗ್ ಆ್ಯಂಡ್ ಗ್ರೋಯಿಂಗ್ ಅಪ್ ಇನ್ ದ ಯುನೈಟೆಡ್ ಸ್ಟೇಟ್ಸ್ ಆ್ಯಂಡ್ ಕ್ಯಾನಡಾ. ನಿಕ್ಕಲು ಈ ಜೋಕುಲಿತ್ತ ಏತ್ ಶೋಕ್ ತುಳು ಪಾತೆರ ಕಲ್ದಿರಂದು ತೋರ ರೆಡಿ ಉಲ್ಲರ. ಸಾಂಗ್ಸ್ ಉಂಡು, ಡ್ಯಾನ್ಸ್ ಉಂಡು, ಅಂಚೆನೆ ಮಸ್ತ್ ಕಲ್ಚರಲ್ ಪರ್ಫಾರ್ಮೆನ್ಸಸ್ ಲೈನ್ಡ್ ಅಪ್ ಉಂಡು. ಒಂದೇನು ಪೂರ MC ಮಲ್ತೊಂದುಲ್ಲೇರು ದ ಸ್ಟೂಡೆಂಟ್ಸ್ ಹೂ ಹ್ಯಾವ್ ಅಟೆಂಡೆಡ್ ದೀಸ್ ತುಳು ಕ್ಲಾಸಸ್. ಬಲೆ ಒಟ್ಟಿಗೆ ಕುಲ್ಗ ಆ್ಯಂಡ್ ತೂದು ಎಂಜಾಯ್ ಮಲ್ಪುಗ. ಸೊಲ್ಮೆಲು ಎನ್ನ ಪುದರ್ ಸಾನ್ವಿ ಎನ್ನ ಪುದರ್ ಸುಹಾನ್. ನಮ್ಮ ಇನಿತ ಬಿಸು ಪರ್ಬದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಒಂಜಿ ಪೊರ್ಲುದ ಭರತನಾಟ್ಯ ಡ್ಯಾನ್ಸ್ ಒಟ್ಟಿಗೆ ಸುರು ಮಲ್ಪುಗ. ನ್ಯೂಯಾರ್ಕ್ ತುಳುಕೂಟದ ಶ್ರೀ ರಾಮದಾಸ್ ಕುಲಾಲ್ ಬೊಕ್ಕ ಶ್ರೀಮತಿ ಕವಿತಾ ಕುಲಾಲ್ನ ಮಗ ಕುಮಾರಿ ಈಶಾನ ಕುಲಾಲ್ ಬೇರೆ ಗಣಪತಿ ದೇವರನ ಒಂಜಿ ಪೊರ್ಲುದ ಪದಕ್ ಭರತನಾಟ್ಯ ಮಲ್ಪೆರೆ ಉಲ್ಲೇರ್. ಬೇರೆ ಕರೀನಾ 6 ವರ್ಷದಿಂಚ ಭರತನಾಟ್ಯ ಕಲ್ತೊಂದುಲ್ಲೇರ್. ಬಲೆ ತೂಕ.
ಭಾರಿ ಪೊರ್ಲಾಂಡ್ ಥ್ಯಾಂಕ್ ಯು ಸ್ಪೀಡಿನ ಮೈಲ್ದು ಲೆಕ್ಕ ಪಾಡುಂಡ ಲೈಫ್ನ ಸ್ಮೈಲ್ದು ಲೆಕ್ಕ ಪಾಡಲಿಗೆ ಅಂಚ ಏಪಲ ತೆರೆತಂದು ಒಪ್ಪುಗ ಪನುಂಡು ಇತ್ತೆ ಅಪ್ಸರ ಶೆಟ್ಟಿ ಮೇರ್ನ ಪೊರ್ಲುದ ಡಾನ್ಸ್ ತೂಕ ದಿಸ್ ಗರುಡ ಗಮುನ ರಾರ is a composition of Bhadrachala Ramadasu. The dancer describes Lord Rama, an avatar of Lord Vishnu, as the one who mounts Garuda. Seeking his blessings, the composer pleads Lord Rama to protect him. Enjoy.
ಸಚರದ ಬಾಲ ಜಲ ಜನಯನ ಬಾಲ ಕಡಲಿ ಶಯನ ಸಚರದ ಬಾಲ ಜಲ ಜನಯನ ಪಾಲ ಮುಂಚಿನರು ನೀಟ ಮುಂಚಿನರು ಪಾಲ ಪಡಿತೀನಿ ಕಜಾಲ ಮುಖೇಯಕು ಬಾಲ ಕಡಲಿ ಶಯನ ಸಚರದ ಬಾಲ ಜಲ ಜನಯನ Superb. Thank you. Yepa kushi tupara a kushi betekkanatuke ಪಟ್ಟುಲೆ ಪನ್ಪೆರ ಪತ್ತಿರದ ನಮ್ಮ ಖುಷಿ ಸಾವಿರ ಪಟ್ಟು ಜಾಸ್ತಿ ಆಪುಂಡಿಗೆ ಅಂಚ ನಮ್ಮ ಖುಷಿ ಪೂರ ತುಳುವೆರಗ ಪಟ್ಟುಂದು ಇತ್ತೆ ಯುಗಾದಿ ಥೀಮ್ ಸಾಂಗ್ ವಿತ್ ತಬ್ಲಾ ಅಂಡ್ ವಯಲಿನ್ ಭಾಗವಹಿ ಸಾವುನ ಜೋಕುಲು ವೆಂಕಟೇಶ್ ಪೊಲ್ಲಾಲಿ ಆದೇಶ್ ಪುರುಷೋತ್ತಮ ಆರುಷ್. ನನ್ನ ಹೆಸರು ಪ್ರಹ್ಲಾದ. ನನ್ನ ಹೆಸರು ಆದೇಶ್. ನಾವು ತಬಲಾವನ್ನು ನುಡಿಸುತ್ತೇವೆ.
excellent performance. Thank you. ಪನ್ಪೆರ್ ನಮ್ಮ ಜೀವನಡ್ ಸುಖ ದುಃಖ ಮಸ್ತ್ ಬರ್ಪುಂಡು. ಆಂಡ ಖುಷಿ ಉಪ್ಪುನಗ ಅಹಂಕಾರ ಮಲ್ಪೊಡ್ಚಿ, ದುಃಖ ಬನಗ ಹತಾಶೆ ರಾವಡ್ಚಿ. ಸುಖ ದುಃಖನ ಬೇವು ಬೆಲ್ಲದ ಲೆಕ್ಕ ಸರಿಯಾದ ದೆತೊಂದು ಉಂದು ಪನೊಂದು ಇತ್ತೆ ಒಂಜಿ ಕರ್ನಾಟಕ ಶಾಸ್ತ್ರೀಯ ಸಂಗೀತ ದ ಗಂಭೀರ ನಾಟೈ ರಾಗದ ವರ್ಣನ್ ಕೇನುಗ. ಪಾಲ್ ಪಡೆಪುನಕಲು ಇಶಾನ್ವಿ ಶ್ರೀನಿವಾಸ್ ಬೊಕ್ಕ ಪೂಜಾ ರಾವ್. ನಮಸ್ಕಾರ, ಏನ್ ಪೂಜಾ? ಎನ್ ಇಶಾನ್ವಿ. ಎಂಕ್ಲಿನಿ ಒಂಜಿ ವರ್ಣಂ ಪಂಡ್ರ ಪೋಪು ರಾಗಂ ಗಂಭೀರ ನಾಟೈ ತಾಲಂ ಆದಿ, ಕಂಪೋಸ್ ಬೈ ಡಾಕ್ಟರ್ ಬಾಲಮುರಳಿ ಕೃಷ್ಣ. ಶಿವೆ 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 ವೇ ವೇಲವರಾಲ ರಾಶಿವೆ ಮೊರಾಲಿಂಚು ಶಿವೆ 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 ವೇ ವೇಲವರಾಲ ರಾಶಿವೆ ಮೊರಾಲಿಂಚು ಸಗ ಮ ಪ ನಿ ಸಗ ಸ ನಿ ಪ ಮಗ ಶಿವೆ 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 ವೇ ವೇಲವರಾಲ ರಾಶಿವೆ ಮೊರಾಲಿಂಚು ಸಗ ಮ ಶಿವೆ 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 ವೇ ವೇಲವರಾಲ ಶಿವೆ ಮುರ
శివే వే వేల వరాల శివే మొరాలించు పమగ సపమగని పమగని పామ మగ సని మగ సపమగ స శివే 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 వే వేల వరాల శివే మొరాలించు సగస సగస నిసగమ పని సగసని పమని పామగ పమగ సగ సగస నిసగమ పని సగసని పమని పామగ పమగ సగ సగస నిసగమ పని స నిసగమ పని స నిసగమ పని సగస నిసగమ గమ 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 గ పమగ సని పమగ మగ సని పమగ సని పమగ సని పమగ సగ సని పమగ సగ సగ సని పమగ శివే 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 వే వేల వరాల శివే మొరాలించు సగ స నిసగమ పని సగ సని పమని పామగ పమగ సగ సగ స నిసగమ పని స నిసగమ పని స నిసగమ పని సగ స నిసగమ గమ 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 గ పమగ సని పమగ మగ సని పమగ గ సని పమగ సని పమగ సగ సని పమగ సగ సగ సని పమగ శివే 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 వే వేల వరాల శివే మొరాలించు శివే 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 వే వేల వరాల శివే మొరాలించు శివే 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 వే వేల వరాల శివే మొరాలించు శివే ಸಾಂಗ್ ಬಾರಿ ಲೈಕ್ ಅಂಡ್ ಥ್ಯಾಂಕ್ ಯು ನಮ್ಮ ಏಪಲ ಶರೀರೊಡ್ಡು ಮಾತ್ರ ಬಲ್ಲ ಪೋಡಿಗೆ ನಮ್ಮ ಉಲ್ಲಾಯ್ದ ಜೋಕುಲಟ್ಟಿಗೆ ಏಪಲ ನಮ್ಮೊಟ್ಟಿಗೆ ಒಪ್ಪೊರಿಗೆ ಆ ಜೋಕುಲಟ್ಟಿಗೆ ನಮ್ಮನ ಪುಡ್ದು ಪೋಂಡ ಇಡೀ ಲೈಫ್ ಪೋಂಡು ಇತ್ತೆ ಒಂಜಿ ಕೋಲಲು ವಾಡನ ಕೇನಕ Kolalu by Sabunara. Danya Rao from Orlando, Florida, Tulukuta. She will play flute for Bhagyada Lakshmi Barama. She has been learning flute for the last 4 years. Enjoy!
ಭಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ದಾನ್ಯ ಸೊಲ್ಮೆಲು ಇತ್ತೆ ನಮ್ಮ ಅಮೆರಿಕದ ನೆರುಟು ಉದಿಪನೆ ಆಯ್ನ ಆಟಗ ಲೋಕೊರ್ಮೆ ಇತ್ತಿನ ತುಳು ಬಂದುಲು ಎಡ್ಡೆಪ್ಪುನು ಬಯಕ್ದೇರು ಅಕುಣ ಮಾತೆರ್ನಲ ಒಂಜಿ ಎಲ್ಲಿಯ ವಿಡಿಯೋ ತೂಕ ಬಾರಿ ಪೊರ್ಲರ ಡುಯೆಟ್ ಪರ್ಫಾರ್ಮೆನ್ಸ್ ಸೊಲ್ಮೆಲು ಶ್ರೀನಿ ಆ್ಯಂಡ್ ಧ್ರುವ್ ಮಾನವತೆ ಹಿಡಿದು ಬಂದ್ಲ ಧರ್ಮ ಇಜ್ಜಿಗೆ ಬಲೆ ನಮ್ಮ ಉಲೈ ಜೈದಿನ ಮನುಷ್ಯತ್ವನ್ ಲಕ್ಕಾದ ವೈರತ್ವನ್ ದೂರ ಮಲ್ತದ ಪ್ರೀತಿದ ಬೊಲ್ಪು ಪೊತ್ತಾಗ ಮನುಷ್ಯತ್ವದ ಸಮಾಜ ಕಟ್ಟುಗ ಪನೊಂದು ಒಂಜಿ ಸ್ಯಾಕ್ಸ್ಫೋನ್ ವಾದನ ಕೇನುದು. This is a saxophone program by Siddharth Rao. He will be performing a few popular Das Kritis. Siddharth is a 10th grade student from the Chicago area. He has been playing saxophone for the last 4 years. Siddharth is accompanied by Soham Kaje on Mridangam. ಮೊದಲನೆಯ ಹಾಡು ಪಿಲ್ಲಂಗೋವಿಯ.
ಬಿಸು ಪರ್ಬ ಪನ್ನಗ ಎನ್ನ ಮನಸ್ಸು ಸೀದ ಊರುಗು ಪೋಪುಂಡು. ಇತ್ತೆಲ ಆ ಕೇಪುಲ್ದ ಪೂತ್ತ ಪೊರ್ಲು ಬಾರೆದ ಇರೆ ಅಡಿಗೆದ ಕಮ್ಮೆನ ಇಲ್ಲದೊಗಲು ಪೂರ ಒಟ್ಟುಗು ಸೇರುನ ಆ ನೆನಪಾಪು. ಇತ್ತ ಬಿಸು ಪರ್ಬದ ಸಂಭ್ರಮನು ಖುಷಿಟ್ಟು ತೆಲಿಕೆ ನಲಿಕೆಡು ಕುಟುಂಬ ಸಮೇತ ಎಂಚ ಆಚರಿಸ ಅವನು ಕಂಡದು ಆಸ್ಟಿನ್ ಟೆಕ್ಸಸ್ ತುಳುಕೂಟದಕಲು ನಮಕ್ ತೋಜಾವೆರು ತೂಕತೆ ತೂಕ ಲಿಲ್ಲಿ
ಬೆಸೆದ ಹಬ್ಬ ಕಣ್ತುಂಬ ಪ್ರೀತಿ ಹಬ್ಬ ಎಲ್ಲೆಲ್ಲೆಲ್ಲೂ ಹಬ್ಬ ಹಬ್ಬ ಬಂತು ಯುಗಾದಿ ಹಬ್ಬ ಈ ಸಂಬಂಧ ಬೆಸೆದ ಹಬ್ಬ ಕಣ್ತುಂಬ ಪ್ರೀತಿ ಹಬ್ಬ ಬೇವು ಕೂಡ ಸಿಹಿಯಾಯ್ತು ಬೆಲ್ಲ ಬೆಲ್ಲ ಜೇನಾಯ್ತು ಮನೆಯ ತುಂಬ ನಗುವಿನ ತೋರಣ ತೂಗಿತ್ತು ಚಿಂತೆ ನೋವು ಹಗುರಾಯ್ತು ಸುಗ್ಗಿ ಸಿರಿಯ ಮಳೆಯಾಯ್ತು ಮನದ ತುಂಬ ಹರುಷದ ಹೂರಣ ಆಹಾ ಮೂಡಿತು ಎಲ್ಲೆಲ್ಲೂ ಜೀವ ಕಳೆ ಜೀವಕ್ಕಿದು ಹೂವ ಕಳೆ ಎಲ್ಲೆಲ್ಲೂ ಜೀವ ಕಳೆ ಜೀವಕ್ಕಿದು ಹೂವ ಕಳೆ ಹಳೆಯ ಕೊಳೆಯ ತೊಳೆಯ ಬಂತು ರಂಗಿನ ಯುಗಾದಿ ಎಲ್ಲೆಲ್ಲೆಲ್ಲೂ ಹಬ್ಬ ಹಬ್ಬ ಬಂತು ಯುಗಾದಿ ಹಬ್ಬ ಈ ಸಂಬಂಧ ಬೆಸೆದ ಹಬ್ಬ ಕಣ್ತುಂಬ ಪ್ರೀತಿ ಹಬ್ಬ ಕಳೆದುದೆಲ್ಲ ದೊರಕಾಯ್ತು ದೊರಕಿದ್ದೆಲ್ಲ ಬರವಾಯ್ತು ಹೊಸತು ಹಾದಿ ತೋರಿ ಬಾಳ ಗೀತೆಯಾಯಿತು ಹೃದಯ ಕುಣಿವ ನವಿಲಾಯ್ತು ಮನೆಯ ತುಂಬ ನಲಿವಾಯ್ತು ಎಂದು ಹೀಗೆ ಇರಲಿ ಗಾಳಿ ಗಂಧ ಕೋರಿತು ಇನ್ನೆಲ್ಲ ಶುಭ ಶಕುನ ಅನುದಿನವು ಸನ್ಮಾನ ಇನ್ನೆಲ್ಲ ಸುಖ ಶಕುನ ಅನುದಿನವು ಸನ್ಮಾನ ಮರೆಯದಂತ ಸವಿ ಸವಿಗಳಿಗೆ ತಂದಿತು ಯುಗಾದಿ ಎಲ್ಲೆಲ್ಲೆಲ್ಲೂ ಹಬ್ಬ ಹಬ್ಬ ಬಂತು ಯುಗಾದಿ ಹಬ್ಬ ಈ ಸಂಬಂಧ ಬೆಸೆದ ಹಬ್ಬ ಕಣ್ತುಂಬ ಪ್ರೀತಿ ಹಬ್ಬ ಎಲ್ಲೆಲ್ಲೆಲ್ಲೂ ಹಬ್ಬ ಹಬ್ಬ ಬಂತು ಯುಗಾದಿ ಹಬ್ಬ ಈ ಸಂಬಂಧ ಬೆಸೆದ ಹಬ್ಬ ಕಣ್ತುಂಬ ಪ್ರೀತಿ ಹಬ್ಬ ಅಖಿಲ ಅಮೆರಿಕದ ತುಳುವರೆ ಅಂಗನದ ಉದ್ದೀಪ ನಡೆದಿಂಚಿ ಆಯ್ತ ಬೆರಿಸಾಯ ಕೊರೊಂದು ಬತ್ತಿನಗಳು ರತ್ನಾಕರ್ ಬೊಕ ರೇಷ್ಮಾ ಶೇರಿಗಾರ್ ಬೊಕ ಕುಟುಂಬ ವರ್ಜೀನಿಯಾ, ಡಾಕ್ಟರ್ ಸುಧಾಕರ್ ರಾವ್, ಡಾಕ್ಟರ್ ಉಷಾ ರಾವ್ ಬೊಕ ಕುಟುಂಬ ಬಾಸ್ಟನ್, ಭಾಸ್ಕರ್ ಶೇರಿಗಾರ್, ಶೈಲಾ ಶೇರಿಗಾರ್ ಬೊಕ ಕುಟುಂಬ ಬಾಸ್ಟನ್, ಶೇಖರ್ ನಾಯ್ಕ್ ಬೊಕ ಕುಟುಂಬ ಕನೆಕ್ಟಿಕಟ್, ರೋಷನ್ ಪಾಯ್ಸ್ ಬೊಕ ಕುಟುಂಬ ರಿಚ್ಮಂಡ್ ಕೆಂಟಕಿ, ಶ್ರೀಧರ್ ಆಳುವ ಕರಿಂಕ ಬೊಕ ಕುಟುಂಬ ಪ್ಲಜಂಟನ್ ಕ್ಯಾಲಿಫೋರ್ನಿಯಾ, ಶಿರೀಶ್ ಶೆಟ್ಟಿ ಬೊಕ ಕುಟುಂಬ ಜಾರ್ಜಿಯಾ, ಅರುಣ್ ರಾವ್ ಬೊಕ ಕುಟುಂಬ ಅಟ್ಲಾಂಟಾ ಜಾರ್ಜಿಯಾ, ಬಾಲ್ನಾಥ್ ಭಂಡಾರಿ, ಸಂಚಿತಾ ಡೈಲನ್ ಬೊಕ ಮಾನವ್ ರಾಕ್ವೆಲ್ ಮೇರಿಲ್ಯಾಂಡ್, ದಿವ್ಯಾ, ಯಶವಂತ್, ಸಿದ್ಧಾಂತ್, ಕಾರ್ತಿಕ್ ಶೆಟ್ಟಿ,
Dental Smiles, Austin. Kalpana Shetty Baka Kutumba, Massachusetts. Subhash Shetty Prajna Hegde Baka Kutumba, San Ramon. Prasanna Lakshman Baka Kutumba, Boston. Mohan Panduranga Indumati Pranati Rao from Los Angeles. Baka Lakshmi Puranik and family. Pooja Shetty, Ashwin Shetty Baka Kutumba, Andover, Massachusetts. Excellent performance, Sonmelu. Nama Samasyalena, Namane Pariharisaire Kalpuru. Daipanda, Isa Matra Nanka Salahelena, Kurpunu Matre, Atande Namatige, Barpuji Parando, Itte, Ankita Rao from Montreal, Canada, performing a dance. This Sanskrit Kriti is composed by Jayad Guru Bharati Tirtha Swamiji of Sringeri, praising Lord Mahavishnu, who is the protector of the universe and destroyer of all evils and asuras. Please get rid of all my sufferings and sins. I bow to your lotus feet. Beautiful performance, thank you. ಖುಷಿ ಖುಷಿಯಾದ ಒಪ್ಪುಡಂಡ ರಡ್ಡ ಸಂಗತಿಲೇನು ಬೊಡೋಡು ಒಂಜಿ ನಮ್ಮ ದುಃಖ ಬೊಕ್ಕ ಬೊಕ್ಕುರಿಯಾನ ಸುಖ ಪನೊಂದು ಇತ್ತೆ ಫ್ಲಾರಿಡಾ ತುಳು ಕೂಟಾರ್ದ ದಿತೇಶ ಸುವರ್ಣ ಮೇರ್ನ ಪೊರ್ಲುದ ಸ್ವರಟ ಒಂಜಿ ತುಳು ಪದ ಕೇನುಗ
తాసద పెట్టిగు ఊరుద పిలికులు నలిపున పొర్లుతుయానా ఆసద కన్నుగు ఊరుద పొన్నులు తెలిపున మర్లుతుయానా తాసద పెట్టిగు ఊరుద పిలికులు నలిపున పొర్లుతుయానా హే ఆసద కన్నుడు ఊరుద పొన్నులు తెలిపున మర్లుతుయానా అరే హో గయా మే దీవానా ಬಲ ನಲಿಪುಲಯ ಓ ಜವಾನ ನನ್ನ ಬಾರಿ ಜಾಲಿಯ ನಮ್ಮನೆ ದಿನ ತಾಸದ ಪೆಟ್ಟುಗೂರುದ ಪಿಲಿಕುಲು ನಲಿಪುನ ಬೊರ್ಲುತಿಯಾನ ಅರೆ ಆಸದ ಕನ್ನಡು ಊರುದ ಪೊನ್ನುಲು ತಿಳಿಪುನ ಮರ್ಲುತಿಯಾನ ಸಂತಸದ ಈ ಶುಭಗಳಿಗೆ ನಂಕಾದೆ ಕೊರಿಯರಿಗೆ ಉಲ್ಲಾಸದ ಈ ಮೆರವಣಿಗೆ ಊರೊರ್ಮೆ ಕಂತೆರಿಗೆ ನಮ್ಮ ಊರ ಸಿಂಗಾರಾಂಡ್ ಈ ಭೂಮಿಡ ಬಂಗಾರು ಬೊಳಂಡ್ ನನಲಾಗ ಪಾಡುದು ನಲಿಪುನ ಸಮಯ ತಾಸದ ಪೆಟ್ಟಿಗು ಊರುದ ಪಿಲಿಕುಲು ನಲಿಪುನ ಬೊರ್ಲುತಿಯಾನ అరే ఆసద కన్నుడు ఊరుద పొన్నులు తెలిపున మర్లుతియానా ಸ್ವರ ಸಂಗೀತಗೆ ನಮ್ಮೂರ್ದ ಮಣ್ಣಿಡುಗೆ ಮದ್ದಳದ ಸ್ವರ ತಂಬರದ ಚಂಡದ ಓಲಗಗೆ ನಮ್ಮ ಪೂರ ಮಂಜಾನ ಬದುಕು ಬೆದ ಭಾವ ದೂರಾದು ಬರಿಕು ನನ್ನ ಸಾರ ಜನ್ಮನ ಕಲೆವಡು ಮೂಲೆ ತಾಸದ ಪೆಟ್ಟಿಗು ಊರುದ ಪಿಲಿಕುಲು ನಲಿಪುನ ಬೊರ್ಲುತಿಯಾನ అరే ఆసద కన్నుడు ఊరుద పొన్నులు తెలిపున మర్లుతియానా తాసద పెట్టిగు ఊరుద పిలికులు నలిపున పొర్లుతియానా ఆసద కన్నుడు ఊరుద పొన్నులు తెలిపున మర్లుతియానా ಬೇತಿಕ್ಲೆಗೆ మన ಸಾರೆ ಹೆಲ್ಪ್ ಮಲ್ಪೊಡುದಿತ್ತಿಂದ ಪನ್ಪೇರು ಆಯ್ಗ ಒಂಜಿ ವನಸ್ಕೊರಿಂದ ಆಯನ ಒಂಜಿ ದಿನದ ಬಡವು ಪೋಗೆ ಆಂಡ ಆವನಸನೆ ಆಯನೆ ಸಂಪಾದನೆ ಮಲ್ಪೆರೆ ಹೆಲ್ಪ್ ಮಲ್ತಿಂದ ಆ ಇಡೀ ಜೀವನೊಡೆ ಸಂತೋಷುಡು ಉನ್ಪು ಲೆಕ್ಕ ಮಲ್ಪೊಲಿಗೆ ಇತ್ತೆ ನಿಶಾಂತ್ ಉಡುಪ ಇಮೇರು ಪೊರ್ಲುದ ಪುರಂದರದಾಸರ್ನ ಪದ್ಯನು ಪನಿರುಲ್ಲೇರು. Nishant Udupa is an undergrad student at Texas A&M University, and he has been learning Carnatic vocals since he was 6 years old. He will be accompanied on Mridanga by Aditya, who is Nishant's friend from college and has also been learning Mridanga since he was 6 years old. Let's enjoy this song. ಬಾರೋ ಕೃಷ್ಣಯ್ಯ ಬಾರೋ ಕೃಷ್ಣಯ್ಯ ನಿನ್ನ ಭಕ್ತರ ಮನೆಗೀಗ ರಂಗಯ್ಯ ಬಾರೋ ಕೃಷ್ಣಯ್ಯ ನಿನ್ನ ಭಕ್ತರ ಮನೆಗೀಗ ರಂಗಯ್ಯ ಬಾರೋ
ಕೃಷ್ಣನ ಎಲ್ಲಿ ನೋಡಿದಿರಿ ಪಿಳ್ಳಂಗೋವಿಯ ಚೆಲುವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ರಂಗನ ಎಲ್ಲಿ ನೋಡಿದಿರಿ ಎಲ್ಲಿ ನೋಡಿದರಲ್ಲಿ ತಾನಿಲ್ಲ ನಿಲ್ಲವೆಂದು ಬಲ್ಲ ಜಾಣರೆ ಪಿಳ್ಳಂಗೋವಿಯ ಚೆಲುವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ಎಲ್ಲಿ ನೋಡಿದರಲ್ಲಿ ತಾನಿಲ್ಲ ನಿಲ್ಲವೆಂದು ಬಲ್ಲ ಜಾಣರೆ ಪಿಳ್ಳಂಗೋವಿಯ ಚೆಲುವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ನಂದ ಗೋಪನ ಮಂದಿರಂಗಳ ಸಂದುಗೊಂದಿನರಿ ನಂದ ಗೋಪನ ಮಂದಿರಂಗಳ ಸಂದುಗೊಂದಿನರಿ ಚಂದ ಚಂದದ ಗೋಪ ಬಾಲರ ಬೃಂದ ಬೃಂದದಲ್ಲಿ ಸುಂದರಾಂಗದ ಸುಂದರಿಯರ ಇನ್ನು ಮುಂದಿರಲಿ ಅಂದದ ಕಡ ಕಂದ ಕರುಗಳ ಮಂದೆ ಮಂದೆಯಲಿ ಸುಂದರಾಂಗದ ಸುಂದರಿಯರ ಇನ್ನು ಮುಂದಿರಲಿ ಅಂದದ ಕಡ ಕಂದ ಕರುಗಳ ಮಂದೆ ಮಂದೆಯಲಿ ಪಿಳ್ಳಂಗೋವಿಯ ಚೆಲುವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ಎಲ್ಲಿ ನೋಡಿದರಲ್ಲಿ ತಾನಿಲ್ಲ ನಿಲ್ಲವೆಂದು ಬಲ್ಲ ಜಾಣರೆ ಪಿಳ್ಳಂಗೋವಿಯ ಚೆಲುವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ಈ ಚರಾಚರದೊಳಗೆ ಜರಂಗಳ ಆಚೆ ಈಚೆಯಲಿ ಈ ಚರಾಚರದೊಳಗೆ ಜರಂಗಳ ಆಚೆ ಈಚೆಯಲಿ ಕೇಚರೇಂದ್ರನ ಸುತನ ರಥದ ಚೌಕಪೀಠದಲ್ಲಿ ನಾಚದೆ ಮಾಧವ ಕೇಶವ ಎಂಬ ವಾಚಕಗಳಲ್ಲಿ ಬೀಚುಕೊಂಡದ ಪುರಂದರ ವಿಠಲನ ಯೋಜನಾಗದಲ್ಲಿ ನಾಚದೆ ಮಾಧವ ಕೇಶವ ಎಂಬ ವಾಚಕಗಳಲ್ಲಿ ಬೀಚುಕೊಂಡದ ಪುರಂದರ ವಿಠಲನ ಯೋಜನಾಗದಲ್ಲಿ ಪಿಳ್ಳಂಗೋವಿಯ ಚೆಲುವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ಎಲ್ಲಿ ನೋಡಿದರಲ್ಲಿ ತಾನಿಲ್ಲದಿಲ್ಲವೆಂದು ಬಲ್ಲ ಜಾಣರೆ ಪಿಳ್ಳಂಗೋವಿಯ ಚೆಲುವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ರಂಗನ ಎಲ್ಲಿ ನೋಡಿದಿರಿ ಕೃಷ್ಣನ ಎಲ್ಲಿ ನೋಡಿದಿರಿ ಆಟದ ಉದಿಪರಿಗೆ ಎಡಪ್ ಬಯಕನಗುಲು ಸಿಯಾಟಲ್ ವಾಷಿಂಗ್ಟನ್ ನಡ್ದು ಕೃಷ್ಣ ಶೇರಿಗಾರ್ ಬೊಕ್ಕ ಕುಟುಂಬ. Wow, that was awesome. Sambandha. Dai halapundu panda tagga bagada nadapere kendajanda. ಈಗೋಣ ದೂರ ಮಾತದ
ತಗದ ಬಗದ ನರತಂದ ವಾ ಸಮುದಾಯ ಪೊಲದು ಉಪ್ಪುಂದು ಇತ್ತೆನಾಕ್ ನಮನ ಆಟಕ ಬೈದನ ಉಷಸ್ಪುರ ತೂವಂದು ಬರ್ಕ ನಮ್ಮ ಊರುದ ಬಣ್ಣ ಬಣ್ಣದ ವೇಷದ ಪೊರ್ಲುದ ಆನ್ ಕಲೆ ಯಕ್ಷಗಾನ. Girls are also very good in performing this art form. So please enjoy this next piece of Bhagavatigi by our own Sanvi Asaigole from Tuluvare Chavadi from Raleigh, North Carolina. Please enjoy. कस्तूरि तिलकं ललाटफलके वक्षस्थले कौस्तुभं नासाग्रे करे कंकणं सर्वांगे हरिचन्दनं चलनितं कंठे च मुक्तावलिं गोपस्त्री परिवेष्टितो विजयते गोपाल चूडामणि श्री गुरुगणा विपतये नमः ನಂಬುದೆ ಗಣನಾಥ ಈ ಜಗದಂಬೆ ನಮಗೆ ಅರ್ಥ ಈ ಜಗದಂಬೆ ನಮಗೆ ಅರ್ಥ ಕೊಂಬುನು ಪತ್ತಿದ ತುಂಬಿ ಕೈನುವರ ಕೊಂಬುನು ಪತ್ತಿದ ತುಂಬಿ ಕೈನುವರ ದುಂಬುಗು ಕನತದ ನಂಬಿಗೆ ಕೊರುವನ ನಂಬುದೆ ಗಣನಾಥ ಈ ಜಗದಂಬೆ
ಜಗದಂಬೆನ ಮಗೆ ಅತ್ತ ಕರುಣೆನೆ ತೋ ಜಾಲ ಇಂಕುಲೆ ದೊರೆತೊನು ಪಾರಾಣ ಇಂಕುಲೆ ದುರಿತೊನು ಪಾರಾಣ ಸುರಮುನಿ ಸುಗಿ ಪುನಜರನೊನು ಈ ಮಧು ಪುರೋಡಿನಿ ಊರುಡೆ ಪೊರ್ಲುಡೆ ಕುಲ್ಲುದ ನಂಬುದೆ ಗಣನಾಥ ಜಗದಂಬೆನ ಮಗೆ ಅತ್ತ ಜಗದಂಬೆನ ಮಗೆ ಅತ್ತ ಕೊಂಬುನು ಪತ್ತದ ತುಂಬಿ ಕೈನುವರ ಕೊಂಬುನು ಪತ್ತದ ತುಂಬಿ ಕೈನುವರ ನುಂಬುಗು ಕನತದ ನಂಬಿಗೆ ಕೊರುಬಣ ನಂಬುದೆ ಗಣನಾಥ ಜಗದಂಬೆನ ಮಗೆ ಅತ್ತ ಈ ಜಗದಂಬೆನ ಮಗೆ ಅತ್ತ ಈ ಜಗದಂಬೆನ ಮಗೆ ಅತ್ತ Hold on. Are you a member of AATA All-American Tulu Association? If not, please be a member. Our memberships are grand patrons, family, and individual membership. The membership fees for grand patrons are $1,000 and above. The patrons is $500 and above. The family membership is $100 and individual memberships are $50. Please register for the AATA membership. Thank you! Every sunrise is a poem written on the earth with words of light, warmth and love. ಒಂದು ಪನೊಂದು ಇತ್ತೆ ಐಲೇಸ ಮ್ಯೂಸಿಕ್ ಚಾನಲ್ಡ್ ಮೂಡುದು ಬತ್ತಿನ ಪೊರ್ಲುದ ಉದಿತೇರು ದೇವೆರು ಮುಗಲುದ ತೇರುಡು ಪನ್ಪಿ ಬಾನುಡು ಸೂರ್ಯ ದೇವೆರು ಮೂಡೊಂದು ಬರ್ಪಿ ಪದೋನು ತನ್ನ ಪೊರ್ಲುದ ಸ್ವರಟು ಪನೆರೆ ಉಲ್ಲೇರು ಟೊರೊಂಟೊದ ಕ್ಯಾನಡಾದ ಅಮಿತಾ ಅನುಜ್ ಮೇರೆ ಸ್ಕೂಲ್ ಡೇಸ್ಡ್ ಸಂಗೀತ ಕಲ್ತದು ಮಸ್ತ್ ಸಂಗೀತದ ಪ್ರೋಗ್ರಾಮ್ಸ್ನ ಟೊರೊಂಟೊಡು ಕೊಡ್ತೇರು ಇತ್ತೆ ಪದ ಕೇನಗತೆ ನಮಸ್ಕಾರ ಯಾನ್ ಅಮಿತಾ ಅನೂಜ್ ಬಂದು ಟೊರಾಂಟೊ ಕ್ಯಾನಡಾದ ಇನಿ ನಮ್ಮ ತುಳುಕೂಟ ಕ್ಯಾನಡಾ ಅಸೋಸಿಯೇಷನ್ದ ಪರವಾದ ನಾರ್ತ್ ಅಮೆರಿಕದ ಸಮಸ್ತ ತುಳು ಬಾಂಧವರಿಗೆ ಬಿಸು ಪರ್ಬದ ಶುಭಾಶಯ ಕೋರುವುದಿಲ್ಲ ಅಂಚನೆ ಈ ಬಿಸು ಪರ್ಬದ ವಿಶೇಷ ಸಂದರ್ಭಡ್ ಆಯ್ತಾ ಸೆಲೆಬ್ರೇಷನ್ದ ಪರವಾದ ಉದಿತೇರು ದೇವೇರು ಪನ್ಪುನ ಒಂಜಿ ಬಾರಿ ಪೊರ್ಲುದ ತುಳು ಪದನ ಪ್ರಸ್ತುತಪಡಿಸೋದಿಲ್ಲ ಅವನಿಕ್ಲೆ ಮಾತೆರೆಗ್ಲ ಖುಷಿ ಆಪುಂಡು ಬಂದು ಬಯಸೋದಿಲ್ಲ ಥ್ಯಾಂಕ್ ಯು
ಪಂತೆರ ಓ ನಮ್ಮದ ಕಲ್ಲೆದ ಪೊತ್ತುಂದ ಅಯ್ಯಿನ ಯೋಚಿಸಾವರ್ಚಿ ಓ ನಂಗೆ ತಿಕ್ಕಡನ್ನ ಆಯ್ನ ಕಲವನೋರ್ಚಿ ಸಫಲತೆ ಏರಗ ತೆಕ್ಕುಂದ ಪಂದ ಅವಕಾಶ ಬೊಕ್ಕ ಸಮಯಾಗ ಕಾಪುನೆ ಕೆಳಗ ಅತ್ತ. Now group song Hosa Ugadi to celebrate the Ugadi festival. Written by Subraya Chakadi. Music composition by Upasana Mohan. ಹೊಸಯುಗಾದಿಗೆ ಹೊಸ ವಸಂತದ ಹೊಸತು ಹಾಡಿನ ತೋರಣ. ಹೊಸಯುಗಾದಿಗೆ ಹೊಸ ವಸಂತದ ಹೊಸತು ಹಾಡಿನ ತೋರಣ. ಕದಡಿ ಹೋಗಿ ಬಾಳ ಕೋಳದಲ್ಲಿ ಕದಡಿ ಹೋಗಿ ಬಾಳ ಕೋಳದಲ್ಲಿ ಹರುಷ ಗೆಳೆಗಳ ಹೊಸಯುಗಾದಿಗೆ ಹೊಸ ವಸಂತದ ಹೊಸತು ಹಾಡಿನ ತೋರಣ. ಮರದ ಮೈಯಲ್ಲಿ ಹುಕ್ಕಿ ಹರಿದಿದೆ ಚಿಗುರುಗಳ ಸಂಭ್ರಮ. ಮರದ ಮೈಯಲ್ಲಿ ಹುಕ್ಕಿ ಹರಿದಿದೆ ಚಿಗುರು ಹೂಗಳ ಸಂಭ್ರಮ. ಎಲ್ಲ ಭವಣಿಯ ಕಳೆವ ತೀರದಲ್ಲಿ ಎಲ್ಲ ಭವಣಿಯ ಕಳೆವ ತೀರದಲ್ಲಿ ಹಾಡಿನ ಸರಿಗಮ. ಹೊಸಯುಗಾದಿಗೆ ಹೊಸ ವಸಂತದ ಹೊಸತು ಹಾಡಿನ ತೋರಣ. ಹೊಸಯುಗಾದಿಗೆ ಹೊಸ ವಸಂತದ ಹೊಸತು ಹಾಡಿನ ತೋರಣ. ಚಕ್ರಗತಿಯಲ್ಲಿ ಹೊರಡಿಸರಿಗುವು ನಿನ್ನೆಗೆ. ಋತುಗಳರಳುತ್ತಾ ಚಕ್ರಗತಿಯಲ್ಲಿ ಹೊರಳಿಸರಿಗುವು ನಿನ್ನೆಗೆ. ನೋವು ನಲಿವಿನ ನಡುವೆ ಸಾದೆವು ನೋವು ನಲಿವಿನ ನಡುವೆ ಸಾದೆವು ಕರುವ ಬೆಳಕಿನ ಸಂತೆಗೆ. ಹೊಸಯುಗಾದಿಗೆ ಹೊಸ ವಸಂತದ ಹೊಸತು ಹಾಡಿನ ತೋರಣ. ಹೊಸಯುಗಾದಿಗೆ ಹೊಸ ವಸಂತದ ಹೊಸತು ಹಾಡಿನ ತೋರಣ. ಕದಡಿ ಹೋಗಿ ಬಾಳ ಕೋಳದಲ್ಲಿ ಕದಡಿ ಹೋಗಿ ಬಾಳ ಕೋಳದಲ್ಲಿ ಹರುಷ ಗಿಳಿಗಳ ಲಿಂಗನ. ಹೊಸಯುಗಾದಿಗೆ ಹೊಸ ವಸಂತದ ಹೊಸತು ಹಾಡಿನ ತೋರಣ. ಅಖಿಲ ಅಮೆರಿಕದ ತುಳುವರೆ ಅಂಗನದ ಉದ್ದೀಪ ನಡೆದಿಂಚಿ ಆಯ್ತ ಬೆರಿಸಾಯ ಕೊರೊಂದು ಬತ್ತಿನಗಳು ಅರವಿಂದ್ ಶೆಟ್ಟಿ ಪೊಕ ಕುಟುಂಬ ಮೂರ್ ಪಾರ್ಕ್ ಕ್ಯಾಲಿಫೋರ್ನಿಯಾ. ಸಾನ್ವಿ ಸುಹಾನ್ ರಜನಿ ಉಮೇಶ್ ಅಸಾಯ್ಗೋಳಿ ಬೊಕ ಕುಟುಂಬ ಮಾರಿಸ್ವೆಲ್ ನಾರ್ತ್ ಕ್ಯಾರೋಲಿನಾ. ರಮ್ಯಾ ಜೈನ್ ದೀಪಕ್ ಜೈನ್ ಬೊಕ ಅನನ್ಯ ಜೈನ್ Andover, Massachusetts. Roshini Bandari, Avinash Bandari, Anya, Ria, Andover, Massachusetts. Reshma Sherigar, Ratnakar Sherigar, Baka Kutumba. Sandesh Shetty, Baka Kutumba, Bothell, Washington. Krishna Sherigar, Baka Kutumba, Seattle, Washington. Sajini Shetty, Andover, Massachusetts. Sheila Rodriguez, Austin, Texas. Prem Shetty, Baka Kutumba, Marietta. Krish Shetty, Baka Kutumba, Atlanta. Sudarshan, Sujata, Sneha, Siddhant, Tolukuta,
Canada, John Krasta, Sharat Amin, Dr. Divya Shetty, Dental Smiles, Austin, Kishore, Dr. Seema, Raika, Rinai Shetty, Radhakrishna Restaurant, Toronto, Canada, Devendra Kulal, Leela Kulal, Kiran Kulal, Sindhu Kulal, Dave Kulal, Adi Kulal, Brampton, Canada, Chandra, Sai Shri, Ishan, Shreyan family, Clifton, Virginia. ನಮ್ಮ ಬೇತೆಗಳಿಗೆ ಖುಷಿ ಕೊರಂಡ ರಿಟರ್ನ್ ಆದ ನಂಕಲ ಖುಷಿ ವಾಪಸ್ ತಿಕ್ಕೋಣಿಗೆ ಅಂಚ ನಮ್ಮ ಖುಷಿ ಕೊರ್ಪಿನಿ ಎಂಚ ಪಂದು ಚಿಂತನೆ ಮಲ್ತೊಂದು ಇತ್ತೆ ಡಾಕ್ಟರ್ ಭಾಗ್ಯಜ್ಯೋತಿ ಅರುಣ್ ಮೆರಡ ಸುಗಿತ್ ನಲಿಪುಗ ನಮ್ಮ ನಲಿತು ಸುಗಿಪುಗ ಪನ್ಪಿನ ಒಂಜಿ ತುಳು ಸಾಂಗ್ ರಾಗ ಅಬೇರಿ ಒಂದು ಕೃಷ್ಣನ ಒಂಜಿ ಚಿತ್ರಣದ ಬಗ್ಗಿಂದ ಒಂಜಿ ಗೀತೆ ಒರಿಜಿನಲಿ ಸಂಗ್ ಬೈ ಶ್ರೀ ವಿದ್ಯಾಭೂಷಣ ಸ್ವಾಮೀಜಿ. ಕಡ
ಲೈಫ್ ಪನ್ಪಿನ ಒಂಜಿ ಬೈಸಿಕಲ್ ಬುಡ್ಲಕ್ಕಗೆ ಅವೇನು ಬ್ಯಾಲೆನ್ಸ್ ಮಲ್ತೊಂದು ದುಂಬು ಪೋಡು ಒಂಜಿ ವೇಳೆ ಬ್ಯಾಲೆನ್ಸ್ ಮಲ್ತು ದುಂಬು ಪೋತುಜಿಡ ನಮ ತೀರ್ತು ಬೂರುವ ಅಂಚನೆ ನಮ್ಮ ಜೀವನಡು ಕಷ್ಟ ಸುಖ ಒಂದು ಯಪಲ ಬರ್ಪುಂಡು ಅವೇನು ನಮ್ಮ ಬ್ಯಾಲೆನ್ಸ್ ಮಲ್ತೊಂದು ಜೀವನಡು ದುಂಬು ಪೋಯಿ ಅಂಚ ಪಣ್ಣದು ಇತ್ತೆ ಒಂಜಿ ಬಾರಿ ಶೋಕದ ತಬ್ಲೆ ಪ್ಲೇನ್ ತೂದು ಖುಷಿ ಪಡೆಕ ತಬ್ಲನು ಪ್ಲೇ ಮಲ್ಪುನಾರು ಅನಿರುದ್ಧ್ ಆಳ್ವಾ ಚಂಕಕೋಟಿ ಸನ್ ಆಫ್ ರೂಪಕ್ ಅಂಡ್ ಸರೋಜಿನಿ ಆಳ್ವಾ ಚಂಕಕೋಟಿ who is been learning tabla from the age of 3 years from his guru Dr. Narendra Verma. He has performed across US, Canada and India with the multiple Grammy nominated artists and even the Grammy winners. Since the past 10 years, Anirudh has also been learning tabla from the legend Ustad Zakir Hussain. You can find his music on Spotify, Instagram, YouTube and Apple Music as well. ಮಾತೆರೆಗ್ಲ ನಮ್ಮ ಹಿರಿಯರಕ್ಲಿಗೆ ನನ್ನ ಮನಪೂರ್ವಕ ನಮಸ್ಕಾರ. ಇನಿ ಬಿಸು ಪರ್ಬದ ಶುಭ ದಿನಾಟೆ ಯಾನ್ ಒಂಜಿ ಎಲ್ಯ ತಬ್ಲಾ ಸೋಲು ಬಾರ್ಸೌಂದುಲ್ಲೆ ಐಟ್ ಮಾತಲ ಇಂಪ್ರವೈಸೇಷನ್ ಉಪ್ಪುಂಡು. ಎನ್ನ ಗುರೂಸ್ ಡಾಕ್ಟರ್ ನರೇಂದ್ರ ವರ್ಮಾ, ಉಸ್ತಾದ್ ಜಾಕಿರ್ ಹುಸೇನ್, पंजाब घराना पंजाब शाले द स्टाइल दे यान प्रेजेंट मल्पे निखिलना आशीर्वाद ಬೋಡು.
ಚಕ್ರಧಾರ. ಕೆಲವು ಜನ ಒಂಜಿ ಕೆಲಸ ಆವಾಡಂದು ಎನ್ನುವೇರಿಗೆ, ಬೊಕ್ಕ ಕೆಲವು ಜನ ಒಂಜಿ ಕೆಲಸ ಆಂಡ ಯಾವಪ್ಪ ಅಂದು ಬಯಕೊನ್ನುವೇರಿಗೆ, ಆಂಡ ಕೆಲವೇರು ಆ ಕೆಲಸನು ಆಪಿಲಕ ಮಲ್ಪುವೇರಿಗೆ. ಅಂಚೆನೆ ನಮ್ಮ ಮಾತ ಈ ವರ್ಷಗೂ ಎನ್ನಿದಿನ ಕೆಲಸಲೇನು ಪೂರ ಮಲ್ತು ಮುಗಿಪುಗ ಪನೊಂದು ಇತ್ತೆ ಮೈನಿಲಿಕೆ ಮಲ್ಲಿಗೆದ ಅಲಂಕಾರನೇ ಪನ್ಪಿನ ಒಂಜಿ ತುಳು ಭಕ್ತಿ ಗೀತೆನು ಕೇನ್ಗ. ನಮಸ್ತೆ, ಯಾನು ಮೇಘನ. ಯಾನು ಉಪ್ಪುನಿ ಲಾಸ್ ಏಂಜಲಸ್ ಕ್ಯಾಲಿಫೋರ್ನಿಯಾಡು. ಯಾನಿ ಇನಿ ಕಟೀಲ್ದ ಅಪ್ಪೆನ ಒಂಜಿ ಪದ್ಯ ಪನೊಂದುಲ್ಲೆ, ಮೈ ನೆಲಿಕೆ ಮಲ್ಲಿಗೆದ ಅಲಂಕಾರನೆ. ಮೈ ನೆಲಿಕೆ ಮಲ್ಲಿಗೆದ ಅಲಂಕಾರುನಿ, ಕಣನೆಲಿಕೆ ಭಯ ಭಕ್ತಿ ಸನ್ನಿಧಾನೋಡಿ. ಮೈ ನೆಲಿಕೆ ಮಲ್ಲಿಗೆದ ಅಲಂಕಾರುನಿ, ಕಣನೆಲಿಕೆ ಭಯ ಭಕ್ತಿ ಸನ್ನಿಧಾನೋಡಿ. ಕಟಿಲದ ಅಪ್ಪೆ ಶ್ರೀ ಭ್ರಮರಾಂಬಿಕೆ, ಕಟಿಲದ ಅಪ್ಪೆ ಶ್ರೀ ಭ್ರಮರಾಂಬಿಕೆ. ತುಳುನಾಡ ಕಾರ್ಮಿಕದ ಜಗದಂಬಿಕೆ, ತುಳುನಾಡ ಕಾರ್ಮಿಕದ ಜಗದಂಬಿಕೆ. ಮೈ ನೆಲಿಕೆ ಮಲ್ಲಿಗೆದ ಅಲಂಕಾರನೇ, ಕಣನೆಲಿಕೆ ಭಯ ಭಕ್ತಿ ಸನ್ನಿಧಾನೋಳೆ. ಅಪ್ಪೇರನ ಕಣನೆಲಿಗೆ ಹೊರದು ಓಡು, ಭಕ್ತಿದ ಪೂಜೆನ ಸಂದಾವೋಡು. ನಂದಿನಿ ತುದಿ ನೀರ ನಮ ಮೀಯೋಡು, ನಮ ಮಲ್ತಿ ಪಾಪುಲೆನ ಮಾಜಾವೋಡು, ನಮ ಮಲ್ತಿ ಪಾಪುಲೆನ ಮಾಜಾವೋಡು. ಮೈ ನೆಲಿಕೆ ಮಲ್ಲಿಗೆದ ಅಲಂಕಾರುನಿ, ಕಣನೆಲಿಕೆ ಭಯ ಭಕ್ತಿ ಸನ್ನಿಧಾನೋಡೆ. ಸಾರ ಸಾರ ಭಕ್ತರೇನ ಉಡಲಾದುನಿ ಪೂ ಅಪ್ಪೆ ಕೂತ ಪೂಜೆ ಸಂದೈತ ಇರೆ ಪಾದೋಗು.
ತೊಲಿನ ದುರ ಮಲ್ತನ ಒಲ್ಪೂನು ಬೆಳಗಾಲೆ ಜಗದೀಶ್ವರಿ ಒಲ್ಪೂನು ಬೆಳಗಾಲೆ ಜಗದೀಶ್ವರಿ ಮೈನಲಿಕೆ ಮಲ್ಲಿಗೆದ ಅಲಕಾರುಣಿ ಕಣನಿಲಿಕೆ ಭಯ ಭಕ್ತಿ ಸನ್ನಿಧಾನೋಡಿ ದುಂಬಿದ ರೂಪೋನು ಇರುಪಾಡ್ಯಾರು ರಕ್ಕಸೆ ಅರುಣಾನು ವದೆ ಮಲ್ತಾರು ಕಷ್ಟೋದಲೆಪ್ಪುಗು ಊಕೊಂಡರು ಭಕ್ತಿದ ಉಡಲುಡು ನೆಲೆಯಾಯರು ಅಪ್ಪೆ ಭಕ್ತೇರು ಬೇನೇನು ಮಾಜಾಯರು ಮೈನಲಿಕೆ ಮಲ್ಲಿಗೆದ ಅಲಂಕಾರುಣಿ ಕಣನೆಲಿಕೆ ಭಯ ಭಕ್ತಿ ಸನ್ನಿಧಾನೋಡಿ ಮೈನಲಿಕೆ ಮಲ್ಲಿಗೆದ ಅಲಂಕಾರುಣಿ ಕಣನೆಲಿಕೆ ಭಯ ಭಕ್ತಿ ಸನ್ನಿಧಾನೋಡಿ ಕಟಿಲದ ಅಪ್ಪೆ ಶ್ರೀ ಭ್ರಮರಾಂಬಿಕೆ ಕಟಿಲದ ಅಪ್ಪೆ ಶ್ರೀ ಭ್ರಮರಾಂಬಿಕೆ ತುಳುನಾಡ ಕಾರ್ಮಿಕದ ಜಗದಂಬಿಕೆ ತುಳುನಾಡ ಕಾರ್ಮಿಕದ ಜಗದಂಬಿಕೆ ಮೈನಲಿಕೆ ಮಲ್ಲಿಗೆದ ಅಲಂಕಾರುಣಿ ಕಣನೆಲಿಕೆ ಭಯ ಭಕ್ತಿ ಸನ್ನಿಧಾನೋಡಿ ಕಣನೆಲಿಕೆ ಭಯ ಭಕ್ತಿ ಸನ್ನಿಧಾನೋಡಿ ಒಂಜಿ ಪೊಣ್ಣನ ತೆಲ್ಕೆ ಪಂಡ ಸೂರ್ಯೋದಯ ಆಯ್ಲೆಕ್ಕಗೆ ಪೊಣ್ಣನ ಉಡಲಿಡ್ದು ಬತ್ತಿನ ತೆಲ್ಕೆ ಸಮುದ್ರದ ಬರಿಟ್ ತಂಪು ಗಾಳಿ ಬತ್ತಿಲೆಕ್ಕಗೆ ಆಣ್ ಬೊಕ್ಕ ಪೊಣ್ಣು ನಮ್ಮ ಸೃಷ್ಟಿದ ರಡ್ ಕಣ್ಣು ಪಂಪೇರು ಆಂಡ ಪೊಂಡು ಒಂಜಿ ಮಹಾಶಕ್ತಿ ಮಹಾಮಾಯೆ ನಮ್ಮ ಪುರಾಣಡು ದೇವತಾನು ದೇವತೆಲು ಋಷಿ ಮುನಿಕುಲು ಪೊಣ್ಣಗೆ ಮರಲಾದು ಸೋತುದು ಪೊಣ್ಣನು ಮಾಯೇ ಪಂಪೆ ಇನಿತ್ತ ನಮ್ಮನ ಈ ಬಿಸುತ್ತ ಲೇಸಿಗ್ ಪಿಲಿಬೈಲಿ ಯಮುನಕ್ಕ ಸಿನಿಮಾದ ಮಾಯಕದೊಂಜಿ ಪೊಣ್ಣ ಗಾಳಿ ಬೀಜಿಂಗಿಗೆ ಪಂಪಿನ ಪದ್ಯಗ್ ಹೆಜ್ಜೆ ಪಾಡೊಂದುಲ್ಲೆರು ನಮ್ಮ ಬಾಸ್ಟನ್ದ ಶೈಲಶ್ರೀ ಶೇರಿಗಾರ್, ರಮ್ಯಾ ಜೈನ್, ಲಕ್ಷ್ಮೀ ಪುರಾಣಿಕ್, ಸೌಮ್ಯ ಕರುಣಾಕರ್, ಪೂಜಾ ಶೆಟ್ಟಿ ಬೊಕ್ಕ ದೇವಿ ನಾರಾಯಣ್ ಇತ್ತ ಇಂಪಾದು ತಂಪಾದು ಬೀಜಿನ ಈ ತಂಗಾಳಿನ ಮೋಕೆಡ್ ಎದ್ಕೊಂಡ್ಗ
Are you a member of AATA All-American Tulu Association? If not, please be a member. Our memberships are grand patrons, family, and individual membership. The membership fees for grand patrons are $1,000 and above. The patrons is $500 and above. The family membership is $100 and individual memberships are $50. Please register for the AATA membership. Thank you. ಆಟೋಗಿನಿ ಒಂಜಿ ವರ್ಷದಿಂಜಿಂಡು ಪುಟ್ಟಿನ ಪರ್ಬದ ಖುಷಿತ ದಿನ ಕರಿನ ವರ್ಷ ಬಿಸು ಪರ್ಬದ ಈ ದಿನ ಕೆನಡಾ ಬೊಕ್ಕ ಅಮೆರಿಕೊಳಿತ್ತಿನ ಮಾತ ತುಳು ಬಾಂಧವ್ಯರು ಅಕ್ಲಕ್ಲನ ಇಲ್ಲಡು ದೀಪ ಅರಳಿಸಾದು ಆಟದ ಉಡಿಪನೆ ಮಲ್ತೇರು. ಈ ಒಂಜಿ ವರ್ಷಡು ಆಟ ಮಲ್ತಿನ ಕಜ್ಜೊಲೆನ ಪೂರ ಒಂಜಿ ಎಲ್ಲಿಯ ಪರಿಚಯ ಇತ್ತ ತುಲೆ. ಅಮೆರಿಕಡೆ ಒಂಜಿ ತುಳುಕೂಟ ಓದಿತಿಂಡೆ ಅಮೆರಿಕಡೆ ಒಂಜಿ ತುಳುಕೂಟ ಓದಿತಿಂಡೆ ಅಖಿಲ ಅಮೇರಿಕ ಆಟ ಒಂದು ವರುಷ ಒಂಜಿ ನೋಟ 2020 ಇಸವಿದ ಮಾರ್ನಮಿದ ಪೊರ್ತುಗು ಆಟ ಕಟ್ಟುನ ಬೇಲೆ ಸುರುವಾಂಡು. ಅಮೆರಿಕ ಬೊಕ್ಕ ಕೆನಡಡ್ ಇತ್ತಿನ ಬೇತೆ ಬೇತೆ ತುಳು ಸಂಘಟನೆನ ಗುರ್ಕಾರ್ನಕಲು ಹಿರಿಯರ್ನಕಲು ಒಟ್ಟು ಸೇರಿದು ಆಟದ ರೂಪುರೇಖೆನು ಚರ್ಚೆ ಮಲ್ತೇರು. ಸುರುಕು ಸಂವಿಧಾನ ಸಮಿತಿ ಕಟ್ಟದು ಆಟದ ಸಂವಿಧಾನ ಬೊಕ್ಕ ಉಪಕಾನೂನು ತಯಾರು ಮಲ್ತಿರು. ಮಾರ್ಚ್ 22 ತಾರೀಕು 2021 ಇಸವಿದಾನಿ ಸುರೂತ್ತ ಮೀಟಿಂಗ್ ಶ್ರೀ ಭಾಸ್ಕರ ಶಿರೆಗಾರ್ ಮೇಲಿನ ಗುರ್ಕಾರ್ಮೆಡ್ ಆಟದ ಸ್ಥಾಪನೆಗೆ ಪಂಚಾಂಗ ಪಾಡುಂಡು. ತುಳು ಭಾಷೆದ ಇತಿಹಾಸಡು ಅಚ್ಚು ಮಲ್ತದು ಬರೆದು ದಿವುಡಾಯಿನ ಒಂಜಿ ದಿನ ಪಂಡ ಕರಿನ ವರ್ಷದ ಬಿಸು ಪರ್ಬದ ದಿನ. ಅವೇ ಏಪ್ರಿಲ್ 14, 2021 ಇಸವಿ. ಆ ದಿನ ತಾನಿ ಶುರೂಕ್ ಆಟದ ಕಾರ್ಯಕಾರಿ ಸಮಿತಿ ತನ್ನ ಬೇಲೆನು ಶುರು ಮಲ್ತುಂಡು. ಅವಿರೋಧವಾದ ಆಯ್ಕೆಯಾಯಿನ ಮಾತಾ ಪದುಕೆರು ಇಲ್ಲಡು ದೀಪ ಬೆಳಗದು ಆಟದ ಉದಿಪನೆಗೆ ಸಾಕ್ಷಿಯಾಯರು. ಹುಟ್ಟಿನ ಊರು ಪೆದ್ದಿನ ಅಪ್ಪೆ ಅಮ್ಮೆ ಬಂದುಲೆನು ಬುಡುದು ಜೀವನೊಡು ಸಾಧನೆ ಮಲ್ಪೊಡು ಜೋಕುಲೆಗೆ ಎಡ್ಡೆ ಬರವು ಕೊರೋಡು ಎಡ್ಡೆ ಜೀವನ ಕೊರೋಡು ಪಂಡದು ಅಮೇರಿಕನ್ ಡ್ರೀಮ್ ಕೆನೇಡಿಯನ್ ಡ್ರೀಮ್ ಪನ್ಪಿನ ಕನೋನು ಉಡಾಳ್ದು ದೀವೊಂದು ಇಡೇ ಬತ್ತಿನ ತುಳು ಅಪ್ಪೆ ಜೋಕುಲೆಗ್ ಒಟ್ಟು ಸೇರ್ರೆಗ್ ಪುಟ್ಟಿನ ಊರುದ ಇತ್ತಿನ ಊರುದ ಚೀಪೆ ಕೈಪೆದ ನೆನಪುಲೆನ್ ಪಟೋನ್ರೆಗ್ ತುಳು ಭಾಷೆನು ಉರಿಪಾವರೆಗ್ ಬುಲೆಪಾವರೆಗ್ ಇಪ್ಪುನ ಮಲ್ಲ ಕಜ್ಜುಗು ದೀನ ಎಲ್ಲೆ ಪೆಜ್ಜೆನೆ ಆಟ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್. ಈ ನಿಲೆಟ್ಟು ಸುರೂಕು ಮಲ್ತಿನ ಬೇಲೆ ಬಲೆ ತುಳು ಪಾತೆರ್ಗ ಪನ್ಪಿನ ತುಳು ಕಲ್ಪಾವುನ ಆನ್ಲೈನ್ ಕ್ಲಾಸಸ್ ರಡ್ಡು ಬ್ಯಾಚ್ಡ್ ಸುಮಾರು 100 ಜನಕ್ಕುಲು ನೆಟ್ಟು ಪಾಲು ಪಡೆಯರು. ಆಟ ಅಧಿಕೃತವಾದ ಉದಿಪನೆ ಆಂಡಲ ಕೊರೋನಾ ಮಾರಿಡ್ದಾತ್ರ ಕಾರ್ಯಕ್ರಮ ಮಲ್ಪೆರೆಗ ಆಯ್ಜಿ ಆಂಡಲ ನನ ಒಂಜಿ ಮದೆಪರಾವಂದಿನ ದಿನ ಆಟ ಉದಿಪನೆದ ವರ್ಚುವಲ್ ಇನಾಗರೇಷನ್ ಸೆಲೆಬ್ರೇಷನ್ ಡೇ ಅವೇ ಪೋಯಿ ವರ್ಷದ ಮಾರ್ನಮೆದ ಪೊರ್ತುಗು ಅಕ್ಟೋಬರ್ 10, 2021 ಇಸವಿ. ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪದ್ಮವಿಭೂಷಣ ಪೂಜ್ಯ ಶ್ರೀ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರು ದೀಪ ಬೆಳಗದು ಆಟದ ಉದಿಪನೆ ಮಲ್ತೆರು. ಪುತ್ತಿಗೆ ಮಠತ್ತ ಸ್ವಾಮೀಜಿ ಪೂಜ್ಯ ಶ್ರೀ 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 ಸುಗುಣೇಂದ್ರ ತೀರ್ಥರು ಉದಿಪನೆದ ಆಶೀರ್ವಚನ ಮಲ್ತೆರು. ಅಂಚನೆ ಇಂಡಿಯಾನದ ರೆವರೆಂಡ್ ಫಾದರ್ ಡಾಕ್ಟರ್ ಸಿರಿಲ್ ಫೆರ್ನಾಂಡಿಸ್ ಆಶೀರ್ವಚನ ಮಲ್ತೆರು. ಮಾನೆದೆಗೆದ ಬಿನ್ನೆರಾದು
ಬತ್ತಿನ ದಯಾನಂದ ಕತ್ತಲ ಸಾರ್, ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಬೊಕ್ಕ ಸರ್ವೋತ್ತಮ ಶೆಟ್ಟಿ UAE ಮಸ್ತ್ ಉತ್ತೇಜನ ಕೊರ್ಪಿನ ಸಲಹೆ ಪಾತೆರ ಪಾತೆರಿಯರು. ಈ ಲೇಸ್ಡ್ ಅಮೆರಿಕ ಬೊಕ್ಕ ಕ್ಯಾನಡಡ್ ಇತ್ತಿನ ತುಳುವಪ್ಪೆ ಜೋಕುಲು ನಲಿಕೆ ಪದ ಇಂಚಿನ ಬೇತೆ ಬೇತೆ ಬಿರ್ಸಾದಿಗೆಲೆನು ತೋಜಪಾಯರು. ನಮ್ಮ ತುಳುನಾಡು ಕನ್ನಡ ಸಿನಿಮೋಡು ಪುದರ್ ಪೋಯಿನ ಸಂಗೀತ ನಿರ್ದೇಶಕರಾಯಿನ ಗುರುಕಿರಣ್, ಡಾಕ್ಟರ್ ಶಮಿತಾ ಮಲ್ನಾಡ್ ಮೊಕಲೆನ ಸಂಗೀತ ಕಾರ್ಯಕ್ರಮ, ಯಕ್ಷ ಲೋಕೊಡು ಪುದರ್ ಪೋಯಿನ ಶ್ರೀ ಪಟ್ಲ ಸತೀಶ್ ಶೆಟ್ಟಿ, ಕಾವ್ಯಶ್ರೀ ಅಜೇರು, ರೂಪೇಶ್ ಶೆಟ್ಟಿ ತಂಡದ ಯಕ್ಷ ನೃತ್ಯ, ಅಂಚನೆ ನಮ್ಮ ಊರ್ದ ಮೂಲದ ಇತ್ತೆ ಪುನೇಟುಪ್ಪುನ ಶ್ರೀಮತಿ ನಂದಿನಿ ರಾವ್ ಗುಜಾರ್ ಮೇರೆನ ತುಳು ಶಾಸ್ತ್ರೀಯ ಸಂಗೀತ ಮಾತ ನಡತಂದು. ನಮ್ಮ ಭಾಷೆಗೆ 2000 ವರ್ಷದ ಮಿತ್ತದ ಇತಿಹಾಸ ಉಂಡು. ಮದತ್ ಪೋಯಿನ ತುಳು ಲಿಪಿನ ಒರಿಪಾವನ ಉದ್ದೇಶದ ಬಲೆ ತುಳು ಲಿಪಿ ಕಲ್ಪುಗ ಆನ್ಲೈನ್ ಕ್ಲಾಸಸ್ ಇಂಚಪ ಮುಗಿಂದೆ. 23 ಜನ ಇಂದೆಟ್ ಲಿಪಿ ಕಲ್ತಿರು. ಮಿತ್ತಗ್ ಪಿರಾಕದ ತಾರಿದ ಒಲಿತ್ತ ತುಳು ಲಿಪಿತ ಗ್ರಂಥೋಲೇನು ಅಧ್ಯಯನ ಮಲ್ಪುನ ಡಿಜಿಟೈಸೇಷನ್ ಮಲ್ಪುನ ಉದ್ದೇಶಲ ಉಂಡು. ಕಾಣಾದ ಸಂಸ್ಥೆದ ಒಟ್ಟಿಗೆ ಈ ಕಜ್ಜೋಗು ಕೈ ಸೇರ್ಪಾವೊಂದುಂಡು ಆಟ. ಕರೆನ 1 ವರ್ಷದ ಎಲ್ಯ ಬಾಲೆ ಆಟ ಮಲ್ತಿನ ಕಜ್ಜೋಲು ಈತು ಮಾತ ನನಲ ಮಸ್ತ್ ಬೇಲೆಲ ಅವರೆಗುಂಡು. ಆಟ ಬಿ ಪನ್ಪುನ ಜೋಕ್ಲೆಗಾದೆ ಇಪ್ಪುನ ಒಂಜಿ ಕಾರ್ಯಕ್ರಮ. ಅಂಚನೆ ತುಳು ಸಾಹಿತ್ಯ, ತುಳು ಲೈಬ್ರರಿ ಒಂದು ಮಾತ ಆಟದ ಉದ್ದೇಶಡು ಉಂಡು. ಇಂದು ಒಂಜಿ ಶುರು ಮಾತ್ರ. ಈತ್ ಮಾತ ಬೇಲೆ ಮಲ್ಪೆರೆಗ್ ಎಂಚ ಸಾಧ್ಯ ಅಂಡ್ ಒಂದು ನಿಸ್ವಾರ್ಥವಾದ ಬೇಲೆ ಮಲ್ತೊಂದು ಪುನಃ ಆಟದ ಮಲ್ಲ ಕಾರ್ಯಕಾರಿ ಸಮಿತಿದ ಪ್ರಯತ್ನದ ಫಲ ಬೊಕ್ಕ ನಿಕ್ಲೆನ ಮಾತೆರ್ನಲ ಆಶೀರ್ವಾದ ಸಂಪೂರ್ಣ ಸಹಕಾರದ ಫಲ. ನನ್ನ ಮಿತ್ತುಗಲ ನಿಕ್ಲೆನ ಸಹಕಾರ ಇಂಚನೆ ಇಪ್ಪಡು. ಜೈ ತುಳುನಾಡು, ಜೈ ಹಿಂದ್, ಜೈ ಅಮೆರಿಕಾ, ಜೈ ಕೆನಡಾ. ಆಟ ಒಂಜಿ ವರ್ಷೋಡು ದಾದ ಮಾತ ಕಜ್ಜ ಮಲ್ತನಂದು ತುಯ್ಯರತೆ. ಈತ ಮಾತ ಮಲ್ಪೊಡ್ಡ ಐತ ಪಿರೋಡು ಒಂಜಿ ಮಲ್ಲ ಟೀಮೇ ಉಂಡು. ಆಟ ಕಮಿಟಿ 2021-2023ದ ಒಂಜಿ ವಿಶೇಷ ಪರಿಚಯ ಇತ್ತೆ ತೋಲೆ.
ಕೈತ ಕಂಡು ಅಪ್ಪೆನೈತ ಬಲ್ಮನು ಪಚ್ಚೆ ಬಜಿರೆ ಚೈತ ಕಂಡು ಅಪ್ಪೆನೈತ ಬಲ್ಮನು ಸ್ವಚ್ಛೋ ಗಾಳಿ ನೀರುಡಲಿ ತುಳುಮಲ್ಲಿಗೆ ಕಮ್ಮೆನು ಸ್ವಚ್ಛೋ ಗಾಳಿ ನೀರುಡಲಿ ತುಳುಮಲ್ಲಿಗೆ ಕಮ್ಮೆನು ಮಡಲಂಗಿ ತಾರೆ ಬಾರೆ ಉಡಲು ತಣಿಪು ಕಲ್ಮೆನು ಮಡಲಂಗಿ ತಾರೆ ಬಾರೆ ಉಡಲು ತಣಿಪು ಕಲ್ಮೆನು ಕಡಲ ಬರಿದು ಗಟ್ಟ ಮುಟ್ಟ ಕಣ್ಣು ಕಮ್ಮನು ಈ ತುಳುವನಾಡು ಸಿರಿಮುಡಿಯೇ ಭೂಮಿ ದಪ್ಪೆನೋ ಈ ತುಳುವನಾಡು ಸಿರಿಮುಡಿಯೇ ಭೂಮಿ ದಪ್ಪೆನೋ ಭೂಮಿ ದಪ್ಪೆನೋ ಈ ಬಿಸು ಪರ್ಬದ ಸಮನಾದ ಒಣಸಡು ಕಡೆಕ್ ಪಾಯಸ ಇದ್ದಿಂದ ಒಣಸು ಮಲ್ತಿ ಲೆಕ್ಕನೆ ಆಪು ಜೊತೆ ಅಂಚೆನೆ ನಮ್ಮ ಈ ಬಿಸು ಪರ್ಬದ ವರ್ಚುವಲ್ ಲೇಸ್ ಇವೆಂಟ್ ಈತ್ ಲಾಯ್ಕ ಒಡ್ಡ ಮಸ್ತ್ ಜನ ಬೆರಿ ಸಹಾಯ ಆತೇರು ಅಕ್ಲೇನು ಒಂಜಿ ನೆನೆತುಜಿದ ಪಾಯಸ ಇಜ್ಜಂದಿನ ಒಣಸಲೆಕ್ಕ ಬಂದೆ ಇತ್ತೆ ವೋಟ್ ಆಫ್ ಥ್ಯಾಂಕ್ಸ್ ಕೊರ್ರೆ ಬರೊಂದುಲ್ಲೇರು ಆಟದ ಟ್ರೆಜರರ್ ಆಯ್ನ ಫ್ರೆಡ್ರಿಕ್ ಫರ್ನಾಂಡಿಸ್ ಮಾತೆರೆಗ್ಲ ಸೊಲ್ಮೆಲು ಬಿಸು ಪರ್ವದ ಎಡ್ಡೆಪ್ಪುಲು ಮಾತ ಕ್ರೈಸ್ತ ಬಂಧುಲೆಗ್ ಈಸ್ಟರ್ದ ಎಡ್ಡೆಪ್ಪುಲು ವಿಶಿಂಗ್ ಆಲ್ ಫೆಲೋ ಕ್ರಿಶ್ಚಿಯನ್ಸ್ ಫ್ರಮ್ ತುಳುನಾಡು ಎ ವೆರಿ ಹ್ಯಾಪಿ ಈಸ್ಟರ್ ಪ್ರಜ್ವಲ್ ಪಂಡಿಲಕ್ಕ ಪಾಯಸ ಮೂಲು ಕಣದ್ದೀತೆ ಬೆಚ್ಚ ಬೆಚ್ಚ ಉಂಡು ಮಾತೆರ್ಲ ಬಿಸು ಪರ್ವದ ಪಾಯಸದ ರುಚಿ ತೂಲೆ ಈ ಬಿಸು ಪರ್ವದ ಅಂಚಿನ ಲೇಸ್ ಮಲ್ಪರೆ ಮಸ್ತ್ ಜನ ಎದುರು ಬತ್ತದ ಸಹಾಯ ಮಲ್ತೇರು ಬೇರಿ ಸಹಾಯ ಮಲ್ತೇರು ಅಕ್ಕಲೇನು ಪೂ ಮಾತೆರೆಲ್ಲ ನೆನಪು ಮಲ್ಪುನ ಪೊರ್ತು ಧನ್ಯವಾದ ಸಮರ್ಪಣೆ ಸುರುಕು ಎಂಕಲಿನ ಕಾರ್ಯಕ್ರಮಕ್ಕೆ ಮಾನದಿಗೆದ ಬಿನ್ನೆರ್ ಆದ ಬತ್ತಿನ ಶ್ರೀ ಕೆಎಲ್ ಕುಂಡಂತ್ರೆಯರಿಗ ಮಲ್ಲ ಬಿನ್ನೆರ್ ಆದ ಬತ್ತಿನ ಡಾಕ್ಟರ್ ದಿನಕರ್ ರಾಯ್ ಬೆಳ್ಳೆ ಬೊಕ್ಕ ಶ್ರೀ ಸಂತೋಷ್ ಉಡುಪಿ ಗುರ್ಕಾರ್ಲು ಆದ ಬತ್ತಿನ ಆಟದ ಪ್ರೆಸಿಡೆಂಟ್ ಭಾಸ್ಕರ್ ಶೇರಿಗಾರ್ ನಿಗಲೆಗ್ ಆಟದ ಪರವಾದ ಧನ್ಯವಾದಲು ಸೋಲ್ಮೇಲು ಕಾರ್ಯಕ್ರಮದ ಶುಭಾರಂಭದ ಆಡಿಯೋ ವಿಡಿಯೋ ಮಲ್ತಿನ ಶ್ರೀವಲ್ಲಿ ರಾಯ್ ಮಾರ್ಟೆಲ್ ಪ್ರಸನ್ನ ಲಕ್ಷ್ಮಣ್ ರವಿರಾಜ್ ಶೆಟ್ಟಿ ಓಡಿಯೂರ್ ಕೀರ್ತಿ ಕುಮಾರ್ ಜಗನ್ನಾಥ್ ಬೊಕ್ಕ ಪ್ರಾರ್ಥನೆ ಮಲ್ತುದು ಶುಭಾರಂಭ ಮಲ್ತಿನ ಫ್ಲೋರಿಡಾದ ದಿತೇಶ್ ಸುವರ್ಣ ನಿಗಲೆ ಸೊಲ್ಮೇಲು ಧನ್ಯವಾದಲು ಸ್ವಾಗತ ಮಲ್ತಿನ ಕ್ಯಾಲಿಫೋರ್ನಿಯಾದ ಡಾಕ್ಟರ್ ಶ್ರೀಧರ್ ಆಲ್ವಾ ಚೇರ್ಮನ್ ಆಟ ಬೋರ್ಡ್ ಆಫ್ ಡೈರೆಕ್ಟರ್ಸ್ ಬಿನ್ನೆರೆನ ಪರಿಚಯ ಮಲ್ತು ಕೊರ್ತಿನ ಆಟ ಜನರಲ್ ಸೆಕ್ರೆಟರಿ ಶ್ರೀ ಪ್ರಕಾಶ್ ಉಡುಪ ಫ್ರಮ್ ಆಸ್ಟಿನ್ ಟೆಕ್ಸಸ್ ಜಾಯಿಂಟ್ ಸೆಕ್ರೆಟರಿ ಪೂಜಾ ಶೆಟ್ಟಿ ಆಫ್ ಬಾಸ್ಟನ್ ಮ್ಯಾಸಚ್ಯೂಸೆಟ್ಸ್ ಟ್ರೆಜರರ್ ಸುಭಾಷ್ ಚಂದ್ರ ಶೆಟ್ಟಿ ಫ್ರಮ್ ಬೇ ಏರಿಯಾ ಕ್ಯಾಲಿಫೋರ್ನಿಯಾ ನಿಗಲೆ ಪೂರ ಆಟದ ಪರಿವಾದ ಧನ್ಯವಾದಲು ಸೋಲ್ಮೇಲು ಕಣ್ಣುಗ್ ತಂಪು ಕೆಬಿಕ್ ಇಂಪು ಕೊರಿನ ಮನಸ್ಸು ಮಾರಿ ಮಲ್ತಿನ ಪೊರ್ಲುದ ನಲಿಕೆ ವಾದ್ಯ ಪದ ಪಂತಿನ ಆಲ್ ದ ಟ್ಯಾಲೆಂಟ್ಸ್ ಫ್ರಮ್ ಯುನೈಟೆಡ್ ಸ್ಟೇಟ್ಸ್ ಅಂಡ್ ಕೆನಡಾ ಇಶಾನ್ ಕುಲಾಯ್ ನ್ಯೂಯಾರ್ಕ್ ಅಪ್ಸರಾ ಶೆಟ್ಟಿ ಕನೆಕ್ಟಿಕಟ್ ಆದೇಶ್ ಪುಲಾಯ್ ಪ್ರಹ್ಲಾದ್ ರಾವ್ ಫ್ರಮ್ ಮಿಶಿಗನ್ ಇಶಾನ್ ಶ್ರೀನಿವಾಸ್ ಪೂಜಾ ರಾವ್ ಫ್ರಮ್ ಟೆಕ್ಸಸ್ ಧನ್ಯ ರಾವ್ ಫ್ಲಾರಿಡಾ ಸಿದ್ಧಾರ್ಥ ರಾವ್ ಸೋಹನ್ ಕಾಜೆ ಫ್ರಮ್ ಇಲಿನಾಯ್ ಶಶಿಕಾಂತ್ ಭಟ್ ವನಿತಾ ಭಟ್ ಅಮೋಘ್ ಭಟ್ ಅನಘಾ ಭಟ್ ಆಕಾಶ್ ಹೆಬ್ಬಾರ್ ರಶ್ಮಿ ಹೆಬ್ಬಾರ್ ಮಾನ್ಯತ್ ಹೆಬ್ಬಾರ್ ಸಿರೀಶ್ ಹೆಬ್ಬಾರ್ ವೆಂಕಟೇಶ್ ಆಚಾರ್ಯ ವಿನಯ ಆಚಾರ್ಯ ಪುನರ್ವಾಸು ಆಚಾರ್ಯ ಓಜಸ್ವಿ ಆಚಾರ್ಯ ಫ್ರಮ್ ಟೆಕ್ಸಸ್ ಅಂಕಿತಾ ರಾವ್ ಫ್ರಮ್ ಮಾಂಟ್ರಿಯಲ್ ಕೆನಡಾ ಧೃತಿ ಪ್ರಸನ್ನ ಫ್ರಮ್ ಮ್ಯಾಸಚ್ಯೂಸೆಟ್ಸ್ ನಿಶಾಂತ್ ಉಡುಪ ಆದಿತ್ಯ ಯೋಗಾನಂದ್ ಫ್ರಮ್ ಟೆಕ್ಸಸ್
Sanvi Asaigoli from North Carolina, Tanvi Kukkeje, Abhishtak Hebbar, Akash Goli, Ishan Hebbar, Arush Goli, Arush Hebbar from Michigan, Dr. Bhagyajyoti Arun from Massachusetts, Anirudh Alva Changakoti from Virginia, Meghana Kumar, California, Silasri Sherigar, Ramya Jain, Lakshmi Puranik, Saumya Karunakar, Pooja Shetty, Devi Narayan, Karunakar Darbe, Ashwin Shetty, choreographer Amulya Deepak from Massachusetts, Amita Anuj from Toronto, Canada. Nigaleg Maateregla Atada Parivad Solmelu Danyavadalu. ಈ ಲೇಷದ ಒಂಜಿ ವಿಶೇಷತೆ ಅಂಡ ಪಣೊಡಾಂಡ ಆಟದ ಬಲೆ ತುಲು ಪಾತೆರ್ಗ ಕ್ಲಾಸುಡು ಕಲ್ತಿನ ಜೋಕುಲು ತುಲುಟೆ ಎಂಸಿ ಮಲ್ತಿನಾವು. ಸನ್ವಿ ಅಸೈಗೋಲಿ, ಸುಹಾನ್ ಅಸೈಗೋಲಿ ಫ್ರಮ್ ನಾರ್ತ್ ಕೆರೋಲಿನಾ, ವರುಣ್ ಅಥವ್ ಶೆಟ್ಟಿ ಫ್ರಮ್ ವಾಷಿಂಗ್ಟನ್, ಸಿಯೋನಾ ಭಂಡಾರಿ ಫ್ರಮ್ ಮಿಶಿಗನ್, ತನಿಷಾ ಶೆಟ್ಟಿ ಫ್ರಮ್ ಯೂಟಾ, Ashwita Aunita from Kentucky, Nikhil Nikita from Virginia. You are the future of AATA. A big thanks, Solmelu Danyavadalu, to you and to your mom and dads who have helped you and encouraged you. ಈ ಲೇಸುನು ಆಯೋಜನೆ ಮಲ್ತಿನ ಕಲ್ಚರಲ್ ಕಮಿಟಿ ಬೊಕ್ಕ ಟೆಕ್ ಕ್ರೂ ಕಮಿಟಿ ದ ಶ್ರೀವಲ್ಲಿ ರಾಯ್ ಮಾಟೆಲ್, ಪ್ರಶಾಂತ್ ಕುಮಾರ್, ಪ್ರಸನ್ನ ಲಕ್ಷ್ಮಣ್, ಪೂಜಾ ಶೆಟ್ಟಿ, ಪ್ರಕಾಶ್ ಉಡುಪ, ಪ್ರೀತಿ ಶೆಟ್ಟಿ, ಅನಿತಾ ನಾಯಕ್, ಶಿರೀಷಾ ಶೆಟ್ಟಿ, ಅರುಣ್ ಸೋಮಯಾಜಿ, ಸುಭಾಷ್ ಚಂದ್ರ ಶೆಟ್ಟಿ, ಧೀರಜ್ ದೇವಾಡಿಗ, ಶ್ರೀವಸ್ತವ್ ಬಳ್ಳಾಲ್, ಅಂಚನೆ ಬೆರಿ ಸಹಾಯ ಮಲ್ತಿನ ಆಟ ದ ಮಾತಾ ಅಂಬಾಸಿಡರ್ಸ್, ಬೋರ್ಡ್ ಆಫ್ ಡೈರೆಕ್ಟರ್ಸ್, ವೈಸ್ ಪ್ರೆಸಿಡೆಂಟ್ ಶಿರೀಶ್ ಶೆಟ್ಟಿ, ಎಕ್ಸಿಕ್ಯೂಟಿವ್ ಕಮಿಟಿ ಮೆಂಬರ್ಸ್, ಅಂಚನೆ ಎದುರು ಉತ್ತಿನ ಬಿಸು ಪರ್ಬ ಸೆಲೆಬ್ರೇಷನ್ ದ ಸಾರಥಿ ಆಟದ ಗುರ್ಕಾರ್ಲು ಭಾಸ್ಕರ್ ಶೇರಿಗಾರ್ ನಿಗಲೆಗ್ ಮಾತೆರೆಗ್ಲ ಧನ್ಯವಾದಲು ಸೋಲ್ಮೇಲು. ಅಂಚನೆ ಒವ್ವೇ ಲೇಸ್ ಕಾರ್ಯಕ್ರಮ ಎಡ್ಡೆಡ್ ನಡಪೊಡಂಡ ನಿಖಲೆಂಚಿನ ಅಭಿಮಾನಿಲು ಆಡಿಯನ್ಸ್ ಇಜ್ಜಿಡ ಸಾಧ್ಯ ಇಜ್ಜಿ. ಎ ಬಿಗ್ ಥ್ಯಾಂಕ್ಸ್ ಟು ಯು ಆಲ್ ಆಫ್ ಯು ಫಾರ್ ಬೀಯಿಂಗ್ ಸಪೋರ್ಟಿವ್ ಫಾರ್ ದಿಸ್ and all AATA activities. Anchane, a big thanks to all the Tulu organizations, media, content providers who helped us in various capacities. In the end, this one is special one for you and you. Frederick Anna, bari like the paisa panpina, vote of thanks balasinik irege solmelu. Eetu portumuta bisu parbada porlu tuyarate ಯುಗ ಯುಗ ಕರಿಡಲ ಹೊಸ ಬಿಸು ಬರ್ಪುಂಡ್ಗೆ ಇಡೆಗೆ ನಮ್ಮ ಈ ಬಿಸು ಪರ್ಬದ ವರ್ಚುವಲ್ ಇವೆಂಟ್ಗೆ ಮುಗಿತಾಳದ ಚುಕ್ಕಿದ್ದೀವಿ ಒಂದಿಲ್ಲ. ಪ್ರತಿ ವರ್ಷ ಕೂಡ ಬಿಸು ಪರ್ಬ ಗೊತ್ತಿಕ್ಕಗ ಮಾತೆರೆಗ್ಲ ಸೊಲ್ಮೆಲು. ಸರ್ವೇ ಜನಃ ಸುಖಿನೋ ಭವಂತು. ಜೈ ಹಿಂದ್, ಜೈ ಅಮೆರಿಕಾ, ಜೈ ತುಳುನಾಡು. ಅಮೆರಿಕಡೆ ಒಂಜಿ ತುಳುಕೂಟ ಓದಿತಂಡೆ, ಅಮೆರಿಕಡೆ ಒಂಜಿ ತುಳುಕೂಟ ಓದಿತಂಡೆ, ಅಖಿಲ ಅಮೇರಿಕ ತುಳುವರೆ ಕೂಟಂದೆ, ಅಖಿಲ ಅಮೇರಿಕ ತುಳುವರೆ ಕೂಟಂದೆ, ಅಖಿಲ ಅಮೇರಿಕ ತುಳುವರೆ ಅಂಗಳ ಏಬಲ ಸೇರುನ ತುಳುವರೆ ಪ್ರಾಂಗಣ ಏಬಲ ಸೇರುನ ತುಳುವರೆ ಪ್ರಾಂಗಣ, ಅಖಿಲ ಅಮೇರಿಕ ತುಳುವರೆ ಅಂಗಣ ಏಬಲ ಸೇರುನ ತುಳುವರೆ ಪ್ರಾಂಗಣ, ಒಂದು ತುಳುವರೆ ಕೂಟ, ಒಂದು ತುಳುವರೆ ಆಟ, ಒಂದು ತುಳುವರೆ ಕೂಟ, ಒಂದು
ತುಳುವೆರೆ ಆಟ